ನಮಸ್ತೆ ವೀಕ್ಷಕರೇ, ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೆ ಚೌತಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಸೊ ಇವತ್ತು ತುಂಬಾ ಸ್ಪೆಷಲ್ ಕಾರ್ಯಕ್ರಮಗಳನ್ನು ಇವತ್ತು ನಡೆಸ್ತಾ ಇದ್ದೇವೆ. ಸೊ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನನಗಂತೂ ತುಂಬಾ ಖುಷಿ ಕೊಡುವಂಥದ್ದೇ, ಯಾಕಂದರೆ ತೆಲಿಕೆದ ಬೊಳ್ಳಿ ಅಂತಲೇ ಬಿರುದು ಪಡ್ಕೊಂಡಿದ್ದಾರೆ ಇವರು. ಆ್ಯಂಡ್ ತುಂಬಾ ಕಲಾವಿದರಿಗೆ ಗುರು ಆಗಿದ್ದಾರೆ. ಸೊ ಇವರ ಮುಖದಲ್ಲಿ 100% ನಗು ಇರುತ್ತೆ, ಕಂಟಿನ್ಯೂಸ್ ಆಗಲಿ. ಜಾಸ್ತಿಯಾಗಿ ನಿಮಗೆ ಗೊತ್ತಾಗಿರ್ಬೋದು ಯಾರು ಅಂತ. ಸೊ ಜಾಸ್ತಿ ತಡ ಮಾಡೋದಕ್ಕಿಂತ ಅವರನ್ನು ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಬೇಕಾಗುತ್ತೆ. ದೇವದಾಸ್ ಕಾಪಿಕಾಡ್ ನಮ್ಮ ಜೊತೆ ಇದ್ದಾರೆ. ಸೊ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ನಮಸ್ತೆ. ನಮಸ್ತೆ. ಎಂಚೊಲ್ಲರು ಯಾನು ತುಳು ಚಿತ್ರರಂಗ, ತುಳು ಕನ್ನಡ, ತುಳು ರಂಗಭೂಮಿಗೆ ಬರ್ತಿವಾಗ ಏನು ಮಸ್ತ್ ಹುಷಾರಾಯ ಪಂದಾಯವನ ನಮ್ಮ ತುಳು ಕಲಾಭಿಮಾನಿಲು ಆನಮ್ನದ ಮೋಕೆ ಕೊಡ್ತೀರಿ, ಆನಮ್ನದ ನುಪ್ಪು ಪಾಡ್ದೇರು ಅಂಚ ಅದು ಆರೋಗ್ಯ ದೇವರ ದಯಟು ನಿಖಲ್ ನನ್ಲ ನಟ್ಟಲೆ ದೇವರ ಆರೋಗ್ಯ ಕೊರಂಡ ನಿಖಲ ಯಾನು ತೆಲ್ಪೊಂದೆ 100%. ಸೊ ಹೆಂಗಂತೂ ಮಸ್ತ್ ಖುಷಿ ಉಂಟು ಸರ್. ದೇವನ ಒಂದು ಏನ ಮೇ ಬಿ ಭಾಗ್ಯ ಅಂತ ಏನೊಂದು ಇಂಟರ್ವ್ಯೂ ಮಾಡ್ಕೊಳ. ಸೊ ಇರೇನು ತೂರನ್ ಮಸ್ತ್ ಖುಷಿ ಆಗುಂಟು ಸರ್. ದೇವನಾಗ ತೆಲಿಕೆ 100% ಏನೊಂದು ನೋಡಿ ಎಪ್ಪಲು ಒಬ್ಬಳು ಯಾಕೆ ತೆಲಿಕೆದ ಬಳ್ಳಿಂದ ಒಂದು ಬಿರುದು ಕೊಡ್ತೀರಿ ಇದಕ್ಕೆ. ಸೊ ಎಂಚೊಂಡು ಸರ್ ಇದನ್ನ ಲೈಫ್ ಎಂಚೊಂಡಿದ್ದೆ ಸಾಧಾರಣತೆ ಈ ನಾಟಕ ಒಂಜಿ ಪರಿಪೂರ್ಣ ಜೀವನ ಬಂದ್ಬರತ್ತೆ ಮನುಷ್ಯ ಸ್ಟಾರ್ಟಿಂಗ್ ಹಿಡಿದು ಆಗ ಒಂಜಿ ಅಂಬಿಷನ್ ಉಪ್ಪು ನೆಲ್ಲಿ ಪುನಗನೆ ಒಂದು ಕಾರ್ಡ್ ಪೋನಾಗ ಎಂಕ್ಲ ಒಂಜಿ ಮಲ್ಲ ಇವಾಗ ಕಾರ್ಡ್ ಬೋರ್ಡು ಎಂಕು ಎರಡಾನ್ಲ ಒಂಜಿ ಆದರ್ಶ ಅಂದೆತನು ನಮ್ಮ ಇಂಕ ಆ ವ್ಯಕ್ತಿ ಲೆಕ್ಕ ಆವಡು ಈ ವ್ಯಕ್ತಿ ಲೆಕ್ಕ ಆವಡು ಅಂಚಿನ ಆಸೆ ಬೋಡು ಮನುಷ್ಯ. ಇದು ಯಾನು ಕಾಲೇಜ್ ಪೋನಾಗ ಎಂಕಲ್ ಆನ್ಲೈನ್ ದೋಸ್ತಿಲ್ ನಡ್ಕೊಂಡು ಪೋನಾಗ ಕೆಲವರು ಮ್ಯೂಸಿಕ್ ಅಪ್ಪಗ ಮ್ಯೂಸಿಕ್ ಪಾಡ್ದು ಓಪನ್ ಟಿಕ್ ಟಿಕ್ ಚಿಕ್ ಟಿಕ್ ಟಿಕ್ ಚಿಕ್ ಅಪ್ಪಗ ಎನ್ನ ದೋಸ್ತಿ ಪನ್ನೊಂಡು ಪೋ ಅವ ಟಿಕ್ ಟಿಕ್ ಚಿಕ್ ಯಾನ್ಲ ಒಂಜಿ ಡೈಮಂಡ್ ಯಾನ್ಲ ಪಾಡ್ವೆ ಅಂಚಿನ ಒಂಜಿ ಅಂಬಿಷನ್ಸ್ ಬರೋಪು. ಬಟ್ ನಮ್ಮ ಏತ್ ಅಂಬಿಷನ್ ದಿಯ ನಮ್ಮ ಏತ್ ನಮ್ಮ ಒಂಜಿ ಆಸೆ ಮಲ್ತ ಇಂಚ ಆವಡು ಬನ್ನಾಗ ಅವು ತನ್ನಾದಿಗೆ ಅವಂದು ಬೋಡು ಐಕ್ ನಮ್ಮ ಯಾನು ವರನೇ ಆಯ್ಲಕ್ಕೆ ಆವಡು ವರನೇ ಮೇಲಕ್ಕೆ ಆವಡು ನಮ್ಮ ಲಾಗೇರ್ಲವಲ್ಲಿ ಐಕ್ಲ ಟೈಮ್ ಬರೋಡು. ಬಟ್ ಸಾವಧಾನ ಒಂಜಿ ಪೇಷನ್ಸ್ಗೆ ತಂದು ಲೈಫ್ ಹೊಡು ಸ್ಟೆಪ್ ಬೈ ಸ್ಟೆಪ್ ಯಾನು ವರಾನಿ ಕೋಟ್ಯಾಧಿಪತಿ ಒಂದು ಆಯ್ರ ಬಲ್ಲಿ ಅವು ಆ ಕೋಟಿ ಎಂಚ ಪೋಪುಣಂದು ಗೊತ್ತಾಗ ಅಂದು ನಮ್ಮ ಬಂಗ ಬತ್ತದು ಬೆಗರ್ಸ್ ಎಂಟದು ಜನಕುಲ್ನ ಪ್ರೀತಿನ ಪಡೆ ಒಂದು ಬಂಗ ಬತ್ತು ಮಲ್ತಿನ ಇತ್ತು ಎನ್ನ ಬಂಗದ ಯಾನು ಇಂಚಿನ ಮಲ್ತಿದ್ನಲ್ಲ ಬಂಗದ 101%. ದಾಯ ಬಂದಾಗ ಆ ಬಂಗ ಹೆಂಗೆ ಗೊತ್ತುಂಡು ಮತ್ತು ಒಂಜಿ ತಂಡ ಕಟ್ಟದು ಯಾನೊಂಜಿ ಮಲ್ಲ ಕಂಪನಿ ಕೆಲಸ ಓದಿತ್ತೆ ಓಲು ಮೈಸೂರು ಒಂಜಿ ಅಡ್ಡೆ ಕೆಲಸ ಹೊಡಿತೆ. ಬಟ್ ಇನ್ನು ಉಲಾಯಿಡ್ದು ಪನೊಂದುಂಡು ನಿನ್ನ ಉಲಾಯಿಡ್ ಒಂಜಿ ದಾದನ ಉಂಡು ಮಾರ ದಾದನ ಒಂಜಿ ಕಲಾವಿದೆ ಇರಲಿ ಅವು ತಪ್ಪೊಂಡತ್ತ ಈ ಕಾಲಿ ನೆತ್ತ ನೀನೇ ಮಾರುವನ ಅದು ಇಂಚಿನ ನಿನ್ನ ಅವಸ್ಥೆ ಬಂದು ಯಾನು ಒಂಜಿ ಅಪಾರ್ ಪ್ರೈವೇಟ್ ಲಿಮಿಟೆಡ್ ಒಂಜಿ ಕಂಪನಿಗೆ ಜಾಯ್ನ್ ಆದಿತ್ತೆ. ಕಾಲೇಜ್ ಆಗಿ ಕೂಡಲೇ ಪಕ್ಕ ಓರಿಯನ್ ಗ್ರಾನೈಟ್ಸ್ ಬಂದು ಒಂಜಿ ನೆತ್ತ ಎಕ್ಸ್ಪೋರ್ಟ್ ಕಂಪನಿ ಕೆಲಸ ಹೋಗಿತ್ತೆ. ಒಂಜಿ 3 ತಿಂಗಳು ಮಲ್ದೆ ಐದು ಪಕ್ಕ ಹಿಂಗೆ ತಡೇಜ್ ಬಂಡ ಈ ರಂಗಭೂಮಿ ಹೋಯ್ತು ಅಂತನು ಬ್ಲಡ್ ಉಂಡತೆ ಅವು ಹೆಂಗಿತ್ತೇವು ಸತ್ಯ ಅಂತ ಹೋಜು ಯಾನು ಬಿನ ಅವಲಿತ್ತು ಕಂಪನಿ ಒಲೈತ ಮ್ಯಾನೇಜರ್ ಅದ ಅವು ಅದಂದು ಆತ ದಾದನ್ಲ ಕುಲೊಂದು ಆಫೀಸ್ಡ್ IAC ಐದು ಪಕ್ಕ ಶುಗರ್ ಈತು BP ಇತ್ತು ನೇನು ಪ್ರತಿ ತಂದು ಒಂಜಿ ಅವಾರ್ಡ್ ಪತ್ತೊಂದು ಕುಲ ಒಂದು ಇಂಚ ಅವಲ ಒಂಜಿ ಟೈ ಕಟ್ಟದು ಒಂಜಿ ಇತ್ತು ಮಲ್ಲ ಬಂಜಿ ಬತ್ತದು ಬಂಜಿ ಉಂಡಿತ್ತಲ್ಲ ಅಂಚಾಯ್ತು ದೊಡ್ಡ. ಬಟ್ ಒಂಚೂರು ಕಮ್ಮಿ ಮಲ್ತೀನಿ ಇತ್ತು ಕೂಡ 6 ಪ್ಯಾಕ್ ಮಲ್ತೊಂದಿಲ್ಲ ಆಂಡೆ ಇತ್ತ 7 ಬ್ಯಾಕ್ ಉಂಡು ಆಂಡೆ ಅಂಚ ಒಂಜಿ ಬ್ಲಡ್ ಹೋಯ್ತನ ಪಕ್ಕ ಎನ್ನೊಟ್ಟಿಗೆ ಇತ್ತನ ಕಲಾವಿದರು ಮಸ್ತು ಪ್ರತಿಭಾವಂತರಿರ್ತಾರೆ. ಯಾನು ಆದ ದೂರ ಪಂಡ ಮುಕ್ಕಲ್ನಲ್ಲ ಒಂಜಿ ಪ್ರತಿಭೆ ಅವಲಿವರಿ ಉಂಡು ಪಂಡೆ ರಪ್ಪ ಬರ್ತೀನಿ ಕೂಡ ಸ್ಟಾರ್ಟ್ ಮಾಡ್ತೀನಿ. 31 ವರ್ಷ ಹಣ ಅಂದ ಎಂಗ್ಲ ತಂಡೋಗೆ 25 ವರ್ಷದ ಬಳ್ಳಿ ಬರ್ಬ ಅಂದ್ ಮಲ್ತಿತ್ತ. ನಮ್ಮ ಬಾಳ ಜಗನ್ನಾಥ್ ಶೆಟ್ರು ಎನ್ನ ಒಂಜಿ ಕುಡೊಂಜಿ 6 ಪಿಲ್ಲರ್ ಎನ್ನ ಲೈಫ್ ಅರ್ನ ನೇತೃತ್ವಡು ಅವಾಂಡು ಬಕ್ಕು ಕುಡೊಂಜಿ ಅನ್ನ ಮೋಕೆದಾರ್ ಬಂದು ನವನೀತ್ ಶೆಟ್ಟಿ ಕದ್ರಿ 6 ಸೌರಭ ಕಲಾವಿದರು ಬಂದು ಹಾಕಲ ನೆಟ್ಟು ಆ ತಿಲ್ಕಿದ ಬುಳ್ಳಿದ ಮಲ್ತಿನೇ 6 ನವನೀತ್ ಶೆಟ್ರು ಒಬ್ಬರು ಎನ್ನ ಒಂಜೊಂಜಿ ಜೀವನದ ಒಂಜೊಂಜಿ ಸ್ಟೆಪ್ಗೆ ಮಸ್ತ್ ಬೋಡಿ ತಿನ್ನಕ್ಲು ಬಕ್ಕ ಎನ್ನ ತಂಡ ಎನ್ನ ತಂಡ ಬಂಡ ಅಂದ ತಂಡ ಬಂಡ ಒಂಜಿ ಎನ್ನ ಇಲ್ಲವು ಐಟ್ ಅಪ್ಪೆ ಅಮ್ಮೆ ಜೋಕುಲು ಬಾಲಿಲು ಪೂರಡ್ಲು ರೈಟ್ ಅಂದ ಒಂಜಿ ಎಂಕಲ್ನ ತಂಡೋಗಿರು ಹೊರ ಒಂಜಿ 5 ನಿಮಿಷ ಬತ್ತು ಕುಲ್ಯಾರ್ನ ಇವ್ರು ಸಾಧಾರಣ ಪೂರ ಮರಪೋರು ಅಂದು ಪಂಡ ಅಂಚ ತಂಡ ಬೆತೆ ಇಲ್ಲದ ಲೆಕ್ಕ ಇಜ್ಜ ಎಂಕಲ್ ಅಲ್ಲಿ ಒಂಜೇ ಇಲ್ಲದ ಲೆಕ್ಕ ಅಲ್ಲ ಒಂದು ಎನ್ನ ತಂಡನು ಈ ರಂಗಭೂಮಿಯನ್ನು ಬುಳೆಪಾರೆ ಅವು ಒಂಜಿ ಮಲ್ಲ ಕಾರಣ
ಬೊಕ್ಕ ಒಂಜಿ ಕುಟುಂಬ ಪಂಡಿ ಕೂಡಲೇ ಒಳ ಜಗಳ ಅವು ಒಂದು ಕೆಬಿ ಬಿತ್ತಲೆ ಎಂದು ಪೂರ ಆಪುಂಡು ಕೆಲವು ಸರ್ತಿ ದಾದಾಪುಡು ನನಗೆ ಕೆಬಿ ಬಿತ್ತಲೆ ಹೋಗ್ಪೇರು ಐಕ್ ಬಂದ್ಬಿನಿ ಕಲಾವಿದರಿಗೆ ಆಪಲ ಎಜುಕೇಷನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ఆయన ಒಂಜಿ ಸಂಸ್ಕಾರದಂಚಿ ಕೊನೋಡುಂದಾಂಡ ಅವು ಬೋಡು ಆಗ ಎಜುಕೇಷನ್ ಇಜ್ಜಿಂದಾಂಡ ದಾನೆ ಆಪುಂಡು ಬನ್ನಗ ಕುಡೋರಿ ಇತ್ತೆ ಇರ್ಪತ್ತು ಪನ್ನೇನು ಸತ್ಯ ನಂಬಿ ವಿಮರ್ಶೆ ಮಲ್ಪು ಜಯ ಆದುಪ್ಪುವ ಮೇರೆಂಕಿಂಚ ಪಂದುಪ್ಪೇರ ವಿಮರ್ಶೆ ಮಲ್ಪು ಟಪ್ಪಲ್ಲ ಆಗಿದಲಾಂಡು ಎಲ್ಲೆಡು ಬೊಕ್ಕ ಯಾನಿಜ್ಜ ಪಂಡದಲಾಂಡು ಒಂದು ಎಜುಕೇಷನ್ ಪ್ರಾಬ್ಲಮ್ ಆ ಪರ್ಸನ್ನ ಪ್ರಾಬ್ಲಮ್ ಆಗ್ತದೆ ಬೊಕ್ಕ ಕೆಲವು ನಮ್ಮ ಫ್ರೆಂಡ್ಶಿಪ್ ಮಲ್ಪನಾಗಲ್ಲ ಯಾನು ಕಲಾವಿದರಿಗೆ ಪನ್ಪಿನಿ ನಾಡ್ದು ಫ್ರೆಂಡ್ಶಿಪ್ ಮಲ್ಪಡಕ್ಲು ಎಡ್ಡೆ ಅಂತಿನಕ್ಲೆ ನಾಡ್ದು ಅಪ್ಪ ನಮ್ಮಲ್ಲ ಎಡ್ಡೆ ಅಪ್ಪ ಅಕಲ್ಲ ಎಡ್ಡೆ ಬೇರೆ ಒಂದು ರಡ್ ಮೈಂಡ್ದೇನು ಫ್ರೆಂಡ್ಶಿಪ್ ಮಲ್ತಿ ಕೊಡ್ಲೆ ದಾನೆ ಹಾಕೊಂಡು ಆಯನ ಸ್ವಾರ್ಥಕ್ಕೆ ಬೋಡೋದು ಮಲ್ತೊಂದು ಬೇ ಎಡ್ಡೆ ಹಬ್ಬನ ಹೇಗೆ ತುಯರ್ಲ ಒಂಜಿ ಉಲಾಯ್ದು ಆಪಿಚ್ಚಿ ಇಂಚ ಫ್ರೆಂಡ್ ಇತ್ತನಲ್ಲ ಉಲಾಯ್ದು ಮೇಲೆ ಇಂಚ ನಾನು ಪೊಲಿಪನು ಭಾರಿ ರಾವಂದಿಲ್ಲ ಎನ್ನ ಓವರ್ಟೇಕ್ ಮಲ್ಪೆ ನಮ್ಮಿ ಕಾರ್ದೆತ್ತಿ ಯಾವುದೆತ್ತಿ ಇಂಚಿನ ಮಾತ ಮನಸ್ಸು ಬರ್ಬೋದು ಅವಾಗ ಫ್ರೆಂಡ್ಶಿಪ್ ಮಲ್ಪನಾಗಲ್ಲ ಕಲಾವಿದರು ತೂದು ಮಲ್ಪಡು ಎಡ್ಡೆ ಕೂಟವನ್ನು ಕಟ್ಟಂಡ ಅವಳು ಎಡ್ಡೆ ವಿಷಯನೇ ಬರ್ಕೊಂಡು ಅವು ರಂಗಭೂಮಿ ಬೆಳವಣಿಗೆಗಿಲ್ಲ ಎಡ್ಡೆ ಸಿನಿಮಾ ಬೆಳವಣಿಗೆಗಿಲ್ಲ ಎಡ್ಡೆ ಅಂಚಿನ ಕೂಟ ಬೋರ್ಡು ಸೊ 10 ವರ್ಷದ ದುಂಬು ಸರ್ ಇತೊರ್ತು ಇರೇನು ನಮ್ಮ ನಾಟಕ ಸ್ಟೇಜ್ ಇಡೆ ತೋಂದಿತ್ತ ಬಟ್ ಇತ್ತೆ ಬಾರಿ ಫಿಲ್ಮ್ಸ್ ಆವಡು ಮಸ್ತ್ ಫಿಲ್ಮ್ ಹಿಟ್ ಬರ ಕೊರೊಂದಿದ್ದಾರೆ ಸೊ ನೆತ್ತ ಬಗ್ಗೆ ಪಾತ್ರನಾಗ ಇರ್ನ ಒಂಜಿ ಯೋಚನೆ ಸಿನಿಮಾ ಸಿನಿಮಾ ಯಾನು ಯಾಪ ಮಲ್ದೆ ಬಂಡ ಒಂಜಿ 28 ವರ್ಷದ ದುಮ್ಮೆ ಮಲ್ದೆ ಅನ್ನು ಸತ್ಯ ಓಲುಂಡು ನಮ್ಮ ಬಲೆ ಚಾಪರ್ಕ ಸಿನಿಮಾ ಸದಾಶಿವ ಶಾಲೆಯನ್ನು ಸಿನಿಮಾ ದೂದು ಬಂಡೇರು ನೇನು ಒಂದು ಡ್ರಾಮಾ ದೂದು ಬಂಡೇರು ಸಿನಿಮಾ ಮಲ್ಪಗ ಭಾರಿ ಖುಷಿ ಅಣ್ಣಪ್ಪಗೆ ಎಂಕ್ 22-23 ವರ್ಷ ಇಟ್ಟು ನಾನು ಬಂದ್ಬಿನ ಪಾತ್ರ ಯಾನೆ ಮಲ್ದಿನಿ ಒಂಜಿ ಪೆದ್ದ ಬಾಲೆ ಉಂಡಾಯ್ತು ಬಲೆ ಚಾವರ್ಕೊಂಡು ಅವು ಯಾನೆ ಮಲ್ದಿನಿ ಅಪ್ಪಗ ಮಲ್ದೇರಿ ಎಂಕ್ ಭಾರಿ ಖುಷಿ ಎನ್ನ ನಾಟಕ ಸಿನಿಮಾ ಆಪುಂಡತ್ತ ಅಂದ ಐದು ಬೊಕ್ಕ ಸಿನಿಮಾದ ಉಲಾಯಿ ಪೋಯಿ ಬೊಕ್ಕ ಎಂಕ ಐತ ಪುರ ಕೆಲವು ಮನಸ್ಸಿಗೆ ಬೇನೆ ಆಪಿನ ಪುರ ವಸ್ತುಲಾಂಡು ನೆಟ್ಟು ಬೇನೆ ತಿಕ್ಕೊಂಡು ಒಂದು ಅಂಚಿನ ಉಪ್ಪಡು ನಮ್ಮ ರಂಗಭೂಮಿಡೆ ಉಪ್ಪಗ ಅಂದು ಅಪ್ಪಗ ಮನಸ್ಸು ಮಲ್ದೆ ಅಂತ ಲೇಟ್ ಪೋಯಿ ಟೈಮ್ ಉಂಡತ್ತೆ ಎಂಕ ನಾನಲ್ಲ ಅವು ಲೇಟ್ ಅನ್ ಬೊಕ್ಕ ಸಿನಿಮಾ ಡ್ರಾಮಾ ಪಂಡ ಬ್ಯುಸಿ ಆದ ಬಯನ್ ಎಂಕಲ್ನ ತಂಡ ಸಾಧಾರಣ ಬಲೆಚಾಪ ಕೊಡ್ದು ಬಕ್ಕ ಅವರ ಬ್ರೇಕ್ ಆಂಡಲ್ಲ ಐದು ಬಕ್ಕ ಲಕ್ಕಿನ ತಂಡ ಇವ್ರಿಗೆ ನಾನ್ ಸ್ಟಾಪ್ ಮೊನ್ನೊತ್ತು 25 ನಿಲ್ಲ ನಾಟಕ ರಾತ್ರಿಯಲ್ಲಿ ನಾಟಕ ಪಗೆಲ್ಲ ನಾಟಕ ಕಾಂಡೆಲ್ಲ ನಾಟಕ ಒಯ್ಕಲ ಆಲೋಚನೆ ಮಲ್ಪರ ಪುಡ್ಸೋದು ಇಜ್ಜಿ ಮಸ್ತ್ ಜನ ಬೇಜಾರಾಗ್ಬಿಡು ಯಾಕಂದ್ರೆ ನಾಟಕ ಹೆಂಗಿಲ್ಲ ಮಲ್ಪರ ತಿಕ್ಕಿಜತ್ತ ಮಾರ ಈ ವರ್ಷ ಒಂಜಿ ಡೇಟ್ ನಿಕಲ್ಲ ಒಂಜಿ ನಾಟಕ ಡೇಟ್ ತಿಕ್ಕರಲ್ಲ ಅದೇ ಬಂಗ ಉಂಟು ಇವನ್ ಈ ನಿಕ್ಕಲ ಇಂಕ್ಲಿತ ಜನವರಿದ ಶೋ ಜನವರಿ ಫೆಬ್ರವರಿ ಇತ್ತೇನೆ ಇಂಕ್ ಜನವರಿ ಒಂಜಿ 18-13 ಶೋ ಬುಕ್ ಆದ ಇತ್ತೇನೆ ಇತ್ತೇನೆ ಬುಕ್ ಆದ ದಯಾಬರ್ನಾಗ ಅವು ತಿಕ್ಕುಜಿ ಬಕ್ಕ ಅಂಚ ಅವು ದಾದ ಶುದ್ಧ ಮನರಂಜನೆ ಒಂಜಿ ಬಕ್ಕ ಒಂಜಿ ಫ್ಯಾಮಿಲಿ ಡ್ರಾಮಾಸ್ ಇರೆಗ್ ಫುಲ್ ಜೋಕುಲು ಬಾಲೆಲು ಆರಾಮಡು ಕುಲ್ದು ತೂಪಿನ ಡ್ರಾಮಾ ನೋ ವಲ್ಗ್ಯಾರಿಟೀಸ್ ಬಕ್ಕ ಇರೆಗ್ ಒಂಜಿ ಕಂಕ್ಲೂಷನ್ ಐಕ್ ಬಕ್ಕ ಒಂಜಿ ಡ್ರಾಮಾ ಬಿಡ್ದು ಬನ ಖಾಲಿ ತೆಲಿಪುನತ್ ಒಂಜಿ ಚಿಂತನೆ ಮಂಡೇಡು ಒಂದು ಓಲ ಆತನ ಈ ಘಟನೆ ಅಂತ ಬರ್ಬೋದು ಅಂಚಿನ ಅಂಚಾದ ಧೈರ್ಯಡು ಎನ್ನ ಡ್ರಾಮಾ ಎನ್ನ ಬರೆದ ಆತಿನಾತ್ರೆ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಔಟ್ ನನ್ನ ಆಯ್ತಾ ನಮಸ್ಕಾರ ಮಾಸ್ಟ್ರೆ ಅಂದ್ ನಮಸ್ಕಾರ ಮಾಸ್ಟ್ರೆ ಹಾಂ ಅವನಿಗೆ ಗುರುನ ಬಗ್ಗೆ ಅತ್ತ ಗುರುದೇವೋ ಭವನ್ ಪೆನ್ನಮ್ಮ ಇತ್ತೆ ಅಪ್ಪೆಮ್ಮರ್ದು ಬಕ್ಕ ತಿಕ್ಕು ನಮ್ಮನ್ನು ತಿದ್ದು ನೀರು ಗುರುಕುಲು ಶಾಲೆದ ನಮ್ಮ ಇಂಚಿನ ತಪ್ಪು ಮಲ್ತನದ ತಪ್ಪಾದ ನೀನು ಮಾಡೋದು ಏನು ರೌಡಿ ಆಗ್ತೇನೆ ನೀನು ಎಷ್ಟೋ ಜನ ಕೇಂದಿನುಂಡು ಒರೆಯಾಗ ಹಾಕಿ ಕೊಡ್ಲಿ ಮಾಡ್ಬಿಡಮ್ಮ ಸಾರಿ ಕೇಳಮ್ಮ ಇಂದು ಈ ಬುದ್ಧಿನ ಕಲ್ಪವನ್ನು ಗುರುಕುಲ್ನಾಗ್ಲಿ ಇತ್ತ ಶಾಲೆ ನಮ್ಮ ಪಕ್ಕಿರಾಗ ಪಿಕಿರು ಪುಚ್ಚು ನಂಗೆ ಶಾಲೆಗೆ ಪೋಯಿ ಬಕ್ಕ ಶಾಲೆ ಬಿನ್ನು ಸ್ಟ್ರಿಕ್ಟ್ ಇಜ್ಜಿಂಡ ಬರೆಯಲೆಲ್ಲ ಆಗುವ ಅವಲದ್ದು ನೀಂದರೆ ಭಯ ಚಾಪುಂತಲೆ ಅವು ಪೂರ ಆ ಸರಿಯಾಯಿನ ಒಂಜಿ ಎಂಕದ ಆದ ತಿಕ್ಕೊಂಡು ಬಂದಾಗ ಎನ್ನ ಕಲಾ ಜೀವನಕ್ಕೂ ಎನ್ನ ಪ್ರೈಮರಿ ಹಿಡಿದು ಪತ್ತಿನ ಎನ್ನ ಡಿಗ್ರಿ ಕಾಲೇಜ್ ಮುಟ್ಟಲು ಎಂಕ ತೆಗೆದಿನ ಗುರುಕುಲ ಕಾರಣ ಪ್ರತಿ ಊರಿಲ್ಲ ಎಂಡ ಪ್ರತಿಭೆ ಉಂಡೊಂದು ಪಂಡಿ ಕೂಡಲೇ ಇತ್ತೆ ಕೆನರಾ ಹೈಸ್ಕೂಲ್ ಪೋಯ ಕೆನರಾ ಹೈಸ್ಕೂಲ್ ಎನ್ನ ವಾಯ್ಸ್ ಕೇಂದ್ರ ಪದ್ಯ ಎನ್ ಸಿಂಗರ್ ಆರು ಹೆಡ್ ಮಾಸ್ಟರ್ ಲೆತ್ತೊಂದು ಪೋಯರು ಅರ್ನ ಒಂಜಿ ಅರ್ನ ಚೇಂಬರ್ ಒಂಜಿ ಮೈಕ್ ಉಂಡು ಇಡೀ ಇವತ್ತು ರಜೆ ಸಾರಲಾಗಿದೆ ಅಂತ ಮನ್ಬಿನ ಮೈಕ್ ಐಟು ಕುಲ್ಲಾಯರು ಒಂದು ಹಾಡಮ್ಮ ಒಂದು ಒಳ್ಳೆ ಒಂದು ಹಾಡು ನಾನು ಅವಳು ಪದ್ಯವನ್ನು ಅರ್ನ ಚೇಂಬರ್ ಎಲ್ಲಿ ಪುನಃ 8th ಸ್ಟ್ಯಾಂಡರ್ಡ್ ಇಡೀ ಶಾಲೆ ಕೇಳು ಇಡೀ ಶಾಲೆ ಮೌನ ಅವಾಗ ಒಂದು ಕೆನರಾ ಹೈಸ್ಕೂಲ್ ಊರುವಾಡು ಪುಂಡ್ಲಿಕ್ ಶಣೈ ಎನ್ನ ಹೆಡ್ ಮಾಸ್ಟರ್ ಆರು ಡೈ ಸರಾಗ ಪದ್ಯ ಬಂಡದು ಒಂಜಿ ಇಡೀ
వెరాండోడి పోపు నానే ಒಂಜಿ మళ్ళీ ఆయన 48 ಫ್ರೇಮ್ ಹಿಡಿದು ತೋಚ್ಪಾವಲಿ ಬಂಡ ಒಂಜಿ ಸ್ಲೋ ಯಾನ್ ಪೋಪುನು ಮಾತ ಕ್ಲಾಸ್ಲೇನು ಮಾತ ತೂ ಪಂಡ ಪದ್ಯವನ್ನ ಯಾನೇಂದು ಆವಡತ್ತ ಅಪ್ಪಕನ್ನಿ ಫೇಮಸ್ ಅಯ್ಯಾನು ಅಲ್ಪ ಸೆಕೆಂಡ್ ಕೊಡೋದು ಇನ್ನು ವಾಯ್ಸ್ ಒಳ್ಳೇದುಂಟ ಅಂತೆ ಅಲ್ತಿರ್ದೆ ಪ್ರೋತ್ಸಾಹಿಕಡೆ ಎನ್ನ ಎನ್ನ ಒಂಜಿ ಸಿಂಗರ್ ಉಲ್ಲೆ ಎನ್ನ ಉಲ್ಲ ಐಡು ಐಡು ಬೊಕ್ಕ 8th ಸ್ಟ್ಯಾಂಡರ್ಡ್ ಅನ್ನಾಗ ಯಾನೊಂಜಿ ಒಂಜಿ ಸ್ಕಿಟ್ ಮಲ್ಪನೆ ಅಂತ ಹೋದು ಎನ್ನ ಸೋಷಲ್ ಮಾಸ್ಟರ್ ಪಂಡೇರು ಒಳ್ಳೆ ಮಾಡಿದೆ ಅದು ಯಾರು ಬರೆದು ಕೊಟ್ಟದ ಇಲ್ಲ ಸರ್ ನಾನೇ ಮಾಡಿದ್ದು ಬಂಡೆ ಎಂತ ನಗಿಸಿದಿ ಮಾರ ನೀನು ನಿನಗೆ ಒಂದು ದೈವದತ್ತವಾಗಿ ಏನೋ ಒಂದು ಬಂದಿದೆ ನಿನಗೆ ಒಂದು ಅಂಚನಾಗ ಹೂವು ಒಂಜಿ ನೆಕ್ ಒಂದು ಗಂಟೆ ನಾಟಕ ಬರೆಯ ತೊಲೆ ಎನ್ನ ರಡ್ ನೆಕ್ ಪ್ರೋತ್ಸಾಹಿಕೊಂಡು ಕೆನರಾ ಹೈಸ್ಕೂಲ್ ಬರುವ ಆನಂದ ಬಾಷ್ಪ ಅಂದು ಒಂಜಿ ಗಂಟೆದ ನಾಟಕ ಬರೆಯ ఆయన ಪ್ಲೇ ಮಲ್ತಾವಲ್ಲ ಮಾತರಿಗಳ ಖುಷಿ ಆಡು ಆನಂದ ಬಾಷ್ಪ 8th ಸ್ಟ್ಯಾಂಡರ್ಡ್ ಯಾನು ಅವಾಗ ಎಂದೈತಿನ ರಡ್ ಆರ್ಟ್ ಒಂಜಿ ಬರವಣಿಗೆಗೆ ಒಂಜಿ ಕಲೆಗೆ ಬೊಕ್ಕ ನೋಟಿಸ್ ಬೋರ್ಡು ಎಲ್ಲೆಲ್ಲ ಕತೆ ಬರೆಯೋದು ಸಶೇಷ ಪಾಡುವಂತೆ ಮುಂದಿನ ಭಾಗದ ನೋಡಿ ಗುರುವಾರ ಅಂಚಿನೊಬ್ಬರ ಕತೆ ಬರೆಯುವಂತೆ ಒಂದು ಸರ್ತಿ ಒಂಜಿ ಕತೆ ಬರೆಯೋದು ಸಶೇಷ ಪಾಡ್ದು ಪಾಡಿ ಐಕ್ ಎಂಡೆ ಎಂಚ ಮಲ್ಪನಿಂದ ಬರ್ತೀನಿ ಸಶೇಷ ನೀವು ಇನಿ ಮುಟ್ಟಲ್ಲ ಎಂಡೆ ಕೊಡ್ತಿದ್ದೆ ಹೆಂಗೋ ಆ ಮಕ್ಕಳು ಮಲ್ಪುಂಡು ಎಂತ ಅದು ಆಮೇಲೆ ಬಣ್ಣ ಹೆಂಗೆ ಅವು ಬೋಡಿದ್ಕೇನು ನಾವು ನಿಕ್ ಇಂಟ್ರೆಸ್ಟ್ ಉಂಡ ಆತು ದಾದಾ ಅದೇ ನಿಕ್ ಇಂಟ್ರೆಸ್ಟ್ ಉಂಡ ಅವು ಟೆಸ್ಟಿಂಗ್ ಮಾತ ಐಕೆ ಎನ್ನ ಕಲಾ ಜೀವನ ಅವು ಭಾರಿ ಹೆಲ್ಪ್ ಮಾಡು ಇವನ್ ಎನ್ನ ಕಾಲೇಜ್ ಲೈಫ್ ಉಡ್ಲ ಅಂಚಿನಿ ಕೇಶವರಾವ್ ಎನ್ನ ಪ್ರಿನ್ಸಿಪಲ್ ಎನ್ನ ಲೆಕ್ಚರರ್ ಬೊಕ್ಕ ಫೈನ್ ಆರ್ಟ್ಸ್ದ ಎನ್ನ ಫ್ರೆಂಡ್ಸ್ ಪೂರ ಫೈನ್ ಆರ್ಟ್ಸ್ ಮುರಳೀಧರ ಕಾಮತ್ ಗುರುಕಿರಣ್ ಅಂದ್ರೆ ಎಂಕುಲು ಒಟ್ಟಿಗೆ ಒಂಜಿ ಗ್ರೂಪ್ ಅವು ಒಂಜಿ ಫೈನ್ ಆರ್ಟ್ಸ್ ಅವು ಎನ್ನ ಸಂಗೀತ ಐಕನಿಕ ಮತ್ತು ಮಸ್ತ್ ಹೆಲ್ಪ್ ಮಾಡು ಸೊ ಇತ್ತೆ ಈ ಒಂದು ಸ್ಟೇಜ್ ಒಂಜಿ ಲೆವೆಲ್ ಬೈದಾರೆ ಒಂಜಿ ನಾಟಕ ಆವಡ್ ಫಿಲ್ಮ್ ಆಡು ಸೊ ಮಸ್ತ್ ಬುದರ್ ಮಾಡ್ತಾರೆ ಸೊ ಕೆಲವೊಂದು ಸತಿ ನಮ್ಮ ಸೈಲೆಂಟ್ ಆದ ಫಿಲ್ಮ್ನಾಗ ಬಾಲ್ಯದ ಜೀವನನೇ ಎಡ್ಡೆ ಬಂದ್ಬಿಡಂಜಿ ಯೋಚನೆ ಬರ್ತಾರೆ ಎನ್ನ ಜೀವನ ಏನ್ ಚೇತನ್ ಬಾಲ್ಯದ ಎನ್ನ ಹಳ್ಳಿ ಜೀವನ ಯಾನ್ ಪುಟ್ಟದಿನಿ ಒಂಜಿ ಹಳ್ಳಿ ಬಂಡ ಸಜೀಪ ಬಂಟ್ವಾಳ ತಾಲೂಕು ಸಜೀಪ ಒಂಜಿ ಕುಗ್ರಾಮ ಪಗವು ರೋಡ್ ಇಜ್ಜಿ ಯಾನು ಪನೋಲಿ ಬತ್ತೊಂದು ಶಾಲೆ ಹೋತೀನಿ ಇಲ್ಲಿ ಎನ್ನ ಇತ್ತೆಲ್ಲ ಶಾಲೆ ಉಂಡು ಮುರಾಣಿ ಪೋದು ಒಂಜಿ ಗಂಟೆ ಅವ್ಲು ಇಂಚ ಉಂತದ್ದು ಲೊಕೇಶನ್ ತೇರ ಬೈನಿ ಫಿಲ್ಮುದ ಆ ಶಾಲೆನ ಫುಲ್ ಯಾನು ಬಲ್ತ್ ದಿನ ಬೂರ್ ದಿನ ಬೊಕ್ಕ ಯಾನು ಮರಕ್ಕೆ ಹೋತಿನ ಜಾಗೆ ಬೊಕ್ಕ ಈ ಪೂತ ತೋಟ ಅವು ಇತ್ತೆಲ್ಲ ಕಂಟಿನ್ಯೂ ಒಂದುಂಡು 8 ವರ್ಷ ಅವು ಉಂಡು ಗುಲಾಬಿದ ಒಂದು ತೋಟ ತೂನಗವರ ಎಂಕ್ ಫುಲ್ ನೆನಪಾಂಡು ಐದು ಬೊಕ್ಕ ಯಾನು ಆ ಪ್ರೈಮರಿ ಆ ಶಾಲೆ ಹಿಡ್ದು ನಡತೊಂದು ಹೋದು ಕೋಟೆದ ಗಣಿಯಿಂದ ಅವಳು ಕೋಟೆದ ಗಣಿ ಇಟ್ಟು ಒಂದು ಸಾಹೇಬರ್ನ ಅಂಗಡಿ ಉಂಡು ಅವಳು ನೆಲಗಡಲೆ ಎನ್ನ ಅಜ್ಜಿ ಕಾಸ್ಕೊರಂತೇರು ನೆಲಗಡಲೆ ಎದ್ದೊಂದು ಐನು ಕಿಸೈಡ್ ಪಾಡ್ದು ಪುಂಚುನು ದಯವನ್ಲೆಗೆ ಅವು ಪಾಲಾಪುಂಡು ರಡ್ಡು ಅಂತೆ ಜಾಸ್ತಿ ಅವನು ಅವು ದಯ ಪಂಡು ಆತು ದೂರ ಎನ್ನ ಇಲ್ಲಡಿ ಮುಟ್ಟ ಬರೋಡವು ಇಂಥ ಮೂಲ ರಡ್ಡು ಅವಳು ಕಲ್ಲದ ಪಾಂಪು ಬರ್ಬುಂಡು ಅವಳನ್ನ ಕೂಡ ರಡ್ಡು ತಿನ್ನರೆ ಅಂಚ ತಿನ್ನೋದು ಇಲ್ಲಡೆ ಬಂದಾಗ ಮುಗಿಯುಂಡು ಪ್ಲಾನ್ ಏನ್ ಬತ್ತೀನಿ ಪಂಡ ಕಿಚಡ್ ಅವು ಎಂಚೇರೆ ಪ್ಲಾನ್ ಬತ್ತೀನಿ ಪಾಲಾಡದೆ ಕಡ್ಲೆ ಓ ನೆಟ್ ರಡ್ಡುಂಡ ಗಮ್ಮತ್ ಅಯ್ಯೋ ದೇವ ಅವೊಂಜಿ ಆ ಲೈಫ್ ಎನ್ನ ಪನೋಲಿ ಬಾರಿ ಶೋಕಿ ಎನ್ನ ಪನೋಲಿ ದೇವಣ್ಣ ಎನ್ನ ಅಜ್ಜಿ ಡಬಲ್ ಇಂಚ ಪೊಲ್ಲುದು ಐನು ನೋಡ್ದು ದಾಲ ಚಂಡಿ ಆಪಿಸಿ ವಾನಮ್ನ ಗಾಳಿ ಹೊತ್ನಲ್ಲಿ ಕಂಪ್ಲೀಟ್ ಎನ್ನ ಐತೋಲೈ ಈ ಮೈ ಬೀಜನಾಗ ಇಂಚಿ ತಿರ್ಗವನು ಕೊಡೆರ್ದು ಬೆಸ್ಟ್ ಅವು ಅಂದ್ ಅವೆಲ್ಲ ಶಾಲೆ ಇಂಚು ಈತಿ ಹತ್ತಿರದು ಒಂಜಿ ಪನೋಲಿದ ಅಂದು ಐನು ಅಟ್ಟಿ ದೀಪಿನಿ ಬಾಕಿದ ಜೋಕ್ಲು ಬರೋಲ್ಲ ಇಲ್ಲದೆ ಎಂಕ್ ಒಂಜಿ ನೆಡ್ದು 4ನೇ ಕ್ಲಾಸ್ ಮುಟ್ಟ ಒಂಜೇ ಕ್ಲಾಸ್ ಇಂಚ ಓದ್ದೋಗ ಅಪಗ ಶಾಲೆ ಒಂದು ಇಚ್ಚು ಪಾರ್ಟಿಷನ್ 4ನೇ ಕ್ಲಾಸ್ ಮೊಲ್ತಿನ ಪಾಠ ಎಂಕ್ ಒಂಜನೇ ಕ್ಲಾಸ್ ಕೇನಂತ ಅವಲ ಕಲ್ತದ ಕಲ್ಪೊಲಿ ಮೂಜನೇ ಕ್ಲಾಸ್ ರಡ್ನೆ ಹಿಂಗ್ ಒಂಜನೇ ಡುಪ್ನಾಗ ಹಿಂಗ್ ರಡ್ನೆ ಅಂತ ಪೂರ ಗೊತ್ತಿತ್ತು ಪಂಡ ಆತು ಜೋರ್ ಬಬ್ಬೇಡ ಅಂತೀರಾರು ಲಾಸ್ಟ್ಗೆ ಅಪ್ಪಗನೇ ಸಾಧಾರಣ ಒಂಜಿ ಎನ್ನ ಕ್ಲಾಸ್ ಹೆಂಗೆ ಎನ್ನ ಪ್ರಕಾರ ಒಂಜಿ 35 ಜೋಕ್ಲಿತ್ತ ಎನ್ನ ಫಸ್ಟ್ ಸ್ಟ್ಯಾಂಡರ್ಡ್ ಅವ ಎಲ್ಲಿ ಪ್ರೈಮರಿ ಅಂದ್ ಒಂಚೂರು ಮೀಸೆಪುರ ಬಂದಾಗ ಮಾಮೂಲಿ ಅಂದಂದ ಒಂದು ನಿಮಿಷ ನಾವು ಮಸ್ತ್ ಪಾತಿರಿಯಾ ನೀರೇ ಗೊತ್ತಿಜ್ಜಿ ಒಂಜಿ ಬ್ರೇಕ್ ದೇ ನಮ್ಗೆ ಓಕೆ ಬ್ರೇಕ್
ಸ್ವಾಗತ ಸರ್ ಕೂಡ ಸ್ವಾಗತ ಸರ್ ಇದೆ ಬಾಲ್ಯದ ಜೀವನ ಮಸ್ತ್ ನೆನಪ ಅಪ್ಪ ಫ್ರೆಂಡ್ಸ್ ಅಂತ 100% ಒಳ್ಳೆ 100% ಅದ್ರ ಬಗ್ಗೆ ಅಂತ ಪನೋಡ ಒಂದು ಇನ್ಸಿಡೆಂಟ್ ದಲ್ಲ ನಡತಂಡ ಎಂಚಿನಾಡಲು ಎಂಚಿ ಇನ್ಸಿಡೆಂಟ್ ಶಾಲೆ ಪುನಃ ಪಾಕ ಆತನ ಒಂಜಿ ಯಾನು ಪದ್ಯ ಪಂಡು ಇಂಕ್ ಒಂದು ಶಾಲೆ ಬೇರೆ ಬಿಡು ನಿಂಚಾನು ಯಾನು ಎಲ್ಲಿ ಪುನಗನೆ ಜಯತು ಜಯ ವಿಠಲ ಜಯತು ಜಯ ವಿಠಲ ಆ ಪದ್ಯವನ್ನು ಪಂಡದು ಯಾನ ಬಕ್ಕ ಇಲ್ಲಡೆ ಕಡಬಿಡ್ನಿ ಯಾನ್ ಪನ್ ಪೂಜಿ ಪಂಡು ಇಂಕ್ ಬಡ ಇಂಕ್ ಪೋಡಿಲ್ಲ ಅದನ್ನ ಇನ್ನು ಹೇಳದೆ ಹೋಗ್ಬಾರ್ದು ಶಾಲೆಡು ಶಂಕರ ಮಾಸ್ಟರ್ನ ಭಟ್ರು ಇತ್ತಲೊಲ್ಲಿರ ಸ್ಟಿಲ್ ಯಾನೊಂಜಿ ಅವಳೊಂಜಿ ಸಜ್ಪಾಡೊಂಜಿ ಭಾಷಣ ಮಲ್ಪನ ಎನ್ನ ಮಾಸ್ಟರ್ ಎನ್ನೆ ಅವಳು ಎನ್ನ ಶಂಕರ ಮಾಸ್ಟರ್ ಇತ್ತಿರ್ಮಲ್ಲು ಸಜ್ಪ ಶಾಲೆಡು ಅವರಿಗೆ ಏರ ಪಂಡೇರು ಅರ್ತುನಗ ಕದ್ರಿಡು ಅರ್ನ ಅವಲ್ಲ ಮಗನೆಲ್ಲ ಮಗನೆಲ್ಲ ಉಳ್ಳೇರಿತ್ತಲ್ಲ ಶಂಕರ್ ಮಾಸ್ಟರ್ ಆರು ಪದ್ಯ ಪನೋಡೆ ಇದು ಬೊಕ್ಕ ಪದ್ಯ ಪನ್ಪ ಒಂದಿತ್ತೇರು ಬೊಕ್ಕ ಎನ್ನ ಫ್ರೆಂಡ್ಸ್ ಎಂಗು ಜಾಸ್ತಿ ಫ್ರೆಂಡ್ಸ್ ಎಲ್ಲಿಡೆ ಇವನು ಕಾಲೇಜ್ ಲೈಫ್ ಉಂಟಲ್ಲ ಯಾನ್ ತಿಳಿಪಾವೆ ಮುಖ್ಯ ಕಾರಣನೇ ಯಾನೊಂಜಿ ದಾದಾಲ ಅಪ್ಪಗನೆ ದಾದಾಲೊಂಜಿ ಮಕ್ಕರ್ ಮಲ್ತಂತೆ ಕಾಮಿಡಿ ಮಲ್ತಂತೆ ತಿಳಿಪವಂತೆ ಅಂಚೆ ಅದು ಪೂರ ಹೋಲಿತ್ತನಲ್ಲ ಏನಾಗೈತಲ್ಲ ಬರ್ತಿಂಚ ಕುಲ್ಲು ಅಂತ ದಾದಾಲ ಮಲ್ಪೆ ದಾದಾಲ ಮಲ್ಪೆ ಅಂಚ ಫ್ರೆಂಡ್ಸ್ ಇತ್ತು ರವಿ ಬಂದಿತ್ತೇರು ರವಿ ಬಂದ ಒಂಜಿ ತಾಪತ್ರೆ ಸೀನಣ್ಣೆ ಬಂದಿತ್ತೇರು ಅವರು ಅರ್ನ ಒಂಜಿ ಮಗೆಯನ್ನ ಎಡ್ಡೆ ಫ್ರೆಂಡ್ ಪ್ರೈಮರಿ ಉಪನಾಗ ತಾಪತ್ರೆ ಸೀನಣ್ಣೆ ಬಂದ ಅರ್ನ ಬಾಯಿಡು ಒಟ್ಟಾರೆ ತಾಪತ್ರೆ ಮಾರೆ ತಾಪತ್ರೆ ಸೀನಣ್ಣೆ ಎಂದು ಹೋದರು ಎಡ್ಡೆ ಜನಾರು ಅರ್ನ ಮಗೆಯನ್ನ ಕ್ಲಾಸ್ ಅಪಗನೆ ರವಿ ಬಂದಿತ್ತು ಭಾರಿ ಮಲ್ಲ ಜನ ಬಾಂಬೆ ಮಲ್ಲ ಉದ್ಯಮಿ ಎಂಕ್ಲು ತಿಕ್ವ ಬಾಂಬೆ ಬಂಡ ತಿಕ್ವ ಮೂಲು ಊರು ಬತ್ನಲ್ಲಿ ತಿಕ್ವೆ ಬೈದಿಲ್ಲ ಬೈದೆ ಎನ್ನ ಎಡ್ಡೆ ಫ್ರೆಂಡ್ ಒಂಜಿ ದಿನ ಬಾಂಬೆ ನಾಟಕ ಅಂಡು ಆಯ್ತು ತಾಪತ್ರೆ ಸೀನೆನೇ ಯಾನು ಪಂಡನಮ್ಮಯ್ಯರ ನಾಟಕ ತಾಪತ್ರೆ ಸೀನೆ ಯಾನು ನಾಟಕ ಅದು ಎನ್ನು ಒಟ್ಟಾರೆ ತಾಪತ್ರೆ ಮಾರೆ ಅವು ಎನ್ನ ಪಾತ್ರೆ ಗವಿ ಒಟ್ಟಾರೆ ತಾಪತ್ರೆ ಪಂಡ ತಾನೇ ಕೋಡೆ ದಾನೆ ಬಣ್ಣಗ ಲೇಟ್ ಸೀನೈ ದನಿಕುಲ್ಗೆ ಎಣ್ಣರು ಕೋಡದ ತಾಪತ್ರೆ ಬೆನ್ನಿಗೆ ಎಣ್ಣ ಯಾನು ಯಾಪಲ ಪರ್ಪಿಚ್ ಅವು ಏತೋ ಮಾಡಿರುವಾಗ ಒಂಜಿ ಪರ್ಪಾಯಿನಿ ಪಾರ್ದು ಬಂದಾಗ ಇಲ್ಲಾಡಿ ಬಂದಾಗ ಕೇಟದಲ್ಲ ಬಂದಾಗ ಒಂಜಿ ತಾಪತ್ರೆ ದಾದ ಬಂದಾಗ ಯಾನು ಉಲಾಯಿ ಬತ್ತೆ ಒಂಜಿ ತಾರದ ಈ ಸೀನನ ಜಾಲ್ಟಿಜ್ಜಿ ಯಾನ್ ದಿಯರ್ ಬೋತಿಜ್ಜಿ ಅಪ್ಪ ಮಾಡಲ್ ಬರ್ನು ಸೀನೆ ತಾರದ ಓದಿತ್ತಿಜ್ಜಿ ಮಾಡಲ್ ಹೊಲ್ತು ತೂನಾಗ ಮಾಡಲತ್ತವ್ರು ಯಾನು ಈ ಪರ್ದು ಬರ್ಪ ನಿಂದು ಬಡಿದು ಇತ್ತು ಭಜೆ ಹಾಕಿದ್ದೀನಿ ನನ್ನ ಉಲಾಯಿ ಮಾಡ ತಾಪತ್ರೆ ಹಾಬಿಡ್ ಬಂಡೆ ಅಲ್ಪನೇ ತುಳಸಿ ಕಟ್ಟದ ಅಲ್ಪ ಭಜೆ ಬಿಡ್ಬಾರ್ದು ಜೆತ್ತೆ ಕಾಣಲಕ್ಕ ಕೂಡ ತಾಪತ್ರೆ ನಮಗೆ ಆಯಲ್ ಒಂಚೂರು ಪರ್ದು ಬತ್ತ ಭಜೆ ಇಡ್ಜಿ ಇದ್ದು ಅಂಚೆ ಬತ್ತ ತಾಪತ್ರೆ ಅಂತ ಬಂದಾಗ ಲೇಟ್ ಹಣ್ಣು ಅವು ತಾಪತ್ರೆ ಸೀನ್ ಅಂಡ್ ಕ್ಯಾರೆಕ್ಟ್ರು ಆಯ್ ರವಿ ಬತ್ತೆ ಉಲೈ ಎನ್ನ ಮೇರೆಲ್ಲ ಬಿಡ್ಜತ್ತ ಮಾರ ಎನ್ನ ಬಾಲ್ಯದ ಸ್ನೇಹಿತನ ಗಡ್ಡನೆ ಅಂಡ್ ಆಗ ಭಾರಿ ಖುಷಿ ನಮ್ಮೇಲೆ ನೆನಪು ಮಾಡ್ತಾ ಇನ್ನು ಆಯ್ತಲ್ಲ ಮಕ್ಕಳು ವೆರಿ ನ್ಯಾಚುರಲ್ ಪ್ಲೇ ವೆರಿ ನ್ಯಾಚುರಲ್ ಕ್ಯಾರೆಕ್ಟರ್ ತಾಪತ್ರೆ ಸೀನ್ ಭಾರಿ ಫೇಮಸ್ ಆತ ನಾವೆನ್ನ ರೋಲ್ ಅವು ಎನ್ನಲ್ಲ ನವೀನ ಕಾಂಬಿನೇಷನ್ ಅವೆನ್ನ ಬಾಲ್ಯದ ಸ್ನೇಹಿತೆ ಸೊ ಕಾಲೇಜ್ ಮಾಡ್ತಾರೆ ಸರ್ ಕಾಲೇಜ್ ಯಾನು ಹೈಸ್ಕೂಲ್ ಇಡೀ 4th ಸ್ಟ್ಯಾಂಡರ್ಡ್ ಬಕ್ಕ ಕಾಪಿಕಾಡ್ ಜಾಯ್ನ್ ಅಂಚೆ ಕಾಪಿಕಾಡ್ ಬತ್ತೀನಿ ಅಂಚೆ ಕಾಪಿಕಾಡ್ ಜಾಯ್ನ್ ಆಯ್ 4ನೇದು ಬಕ್ಕ ಅವಳು 7th ಸ್ಟ್ಯಾಂಡರ್ಡ್ ಬಿಟ್ಟು ಅವಳು ಮಲ್ತೆ 5 ಬಕ್ಕ ಕೆನರಾ ಹೈಸ್ಕೂಲ್ ಬರುವ 8th SLC 5 ಬಕ್ಕ ಕಂಡ ಬಟ್ಟೆ ಮಾರ್ಕ್ ಬತ್ತ ನಂಗೆ SLC ಅಂದು ಅಂಚಾದವು ಕೆನರಾ ಕಾಲೇಜ್ ಬುರ್ಚಿ ಬಂಡೆ ಇನ್ನು ಜಾಸ್ತಿ ಹಣ್ಣು ಮಾರ್ಕ್ಸ್ ಒಂದು ಲೆಕ್ಕದ ಚಾಣಂದು ಈತ್ ಮಾರ್ಕದ ಕ್ಲಿಯರ್ ಲೆಜ್ಜಿ ಮೂಲು ಅಲ್ಲ ಸರ್ ನಾನು ಕೆನರಾ ಸಂಸ್ಥೆಯಲ್ಲಿ ಬಂದದ್ದು ಆ ಸಂಸ್ಥೆ ಅದ್ರ ಓವರ್ಲೋಡ್ ಆಗಿದೆ ಇದು ಇಷ್ಟು ಮಾರ್ಕು ಕಷ್ಟ ನಮಗೆ 236 ಬರ್ತಿ SLC ಪಂಡ ನಾನು ಓದಿದ್ದಿ ಐಕ್ಲ ಕಾರಣದಾದ ಬಂದಾಗ ಮಾರಿ ಬಂಗಾಯ್ತು ನಮಗ ಇಲ್ಲಲ್ಲಿ ಒಂಜಿ ನಮ್ಮನೆ ಎನ್ನ ಪಪ್ಪಗ ಐಚಾಪ ಪಪ್ಪ ಹುಷಾರಿತ್ತೇರು ಬಟ್ ಎಂಕ್ ಓದರ ಬಿಡ್ಸೋದು ಇಚ್ಚಾಪಗ ಎಂಕ್ಲಿಗೆ ಒಂಜಿ ಮಲ್ಲ ಒಂಜಿ 14 ಲಕ್ಷ ಬೀಡಿ ಆಪಿನ ಒಂಜಿ ಎಂಕ್ಲನ ಬ್ರಾಂಚ್ ಇತ್ತು ಯಾನ್ ಮುಲ್ತು ಶಾಲೆ ಬಿಡ್ದು ಬೂಕುನು ದಕ್ಕುನು ಸೀದಾ ಪೋಪುನು ಬೀಡಿ ಪ್ಯಾಕ್ ಹಾಕುನು ಅಕ್ಲಿಗೆ ಗಿರಬ ಕೊರ್ಪುನು ಎನ್ನ ಅವು ಯಾನು 1.5 ಗಂಟೆ ಉಂಟಲ್ಲ ಅವಲ್ಲಿ 5 ಬುಕ್ ಇಲ್ಲ ಅಲ್ಬೋದು ಮೀದು ಓದರ ಚಾನ್ಸ್ ಇಜ್ಜೆ ಆಡಲ್ಲ ಪಾಸ್ ಆಪಿನ ಧೈರ್ಯ ಅಂದ ಅವು ಶಾಲೆ ಒಂದು ಆ ಟೈಮ್ ಬೂಕ್ ಮುಟ್ಟ ಅಂದೆ ಅಂದ ಐಟಲ್ಲ ಒಂಜಿ ಟೀಚರ್ ಒಂಜಿ ಹೆಲ್ಪ್ ಮಾಡ್ತಾರೆ ಒಂಜಿ ಸಮ್ಮ ಗೊತ್ತಿಜ್ಜಿ ಯಾನು ಪೂರ ಎಟ್ಲ ಪಾಸ್ ಆಪಿ ಅಂತ ಧೈರ್ಯ ಇತ್ತು ನಂಗೆ ಈ ಮ್ಯಾಥ್ಸ್ ಯಾನು ಭಾರಿ ಪಿರ ಮ್ಯಾಥ್ಸ್ಗೆ ಬೋರ್ಡಿಂದ ಚಂಡಿ ಆದ ಬೋಪಿ ನಾನು
ಶಾಲೆ ಕೆನರಾ ಸ್ಕೂಲ್ ಬಂದಾಗ ಅವ್ರು ರಾಮಚಂದ್ರ ಭಟ್ರು ಎಂಕಲ್ನ ಮ್ಯಾಥ್ಸ್ದ ಮಾಸ್ಟರ್ ಬೋರ್ಡ್ ಚಂಡೆ ಅನ್ಬೋಪಿಲ್ಲ ನೀರು ಅರಿಲಿಕ್ಕಿಂಚ ಉಂಟು ಮಾತ್ರ ಅಪ್ಪ ಇಲ್ಲಡಿಗೆ ಹೋಗನ್ ಬೇರೆ ಪಂಡ ಮ್ಯಾಥ್ಸ್ ಬಿಡ್ಚಿ ఒక మ్యాథ్స్ దాని ಆರು ಬೋರ್ಡ್ ಮಲ್ಪೇರು ಇದು ಕೆಂಡ ಜೋಗುಳಕ್ಕೆ ಬೇರು ಇದು ಅರ್ಥ ಆಯ್ತಾ ನಿಮಗೆ ಅರ್ಥ ಆದವರು ಕೈ ಎತ್ತಿ ಸೂರ್ಯ ಅಂದೆಪ್ಪು ಅದು ಏನನ್ನಿಲ್ಲೆಪ್ಪನು ಅದು ಮಾಡು ಐತಾತ್ಮಲ್ಲ ಶೂಟ್ ಹೋಗ್ಲಜ್ ಬಟ್ ಇರೋ ಕೈ ಇದ್ದಿರ್ತದೆ ಲೆಪ್ಪಂದಿ ಲೆಕ್ಕ ಬಟ್ ಹಣ ಬೇರೆ ಲೆಪ್ಪಂದಿದ್ದಾರ ನೀನೆ ಎದುರುಗಡೆ ಸಮ್ ಮಾಡು ಅಂಚೆ ಅವೇನೇ ಪ್ರಾಬ್ಲಮ್ ಆಯ್ನಿ ಒಂದು ಯಾರಿಗೆಲ್ಲ ಇದು ಅರ್ಥ ಆಯ್ತು ಬಂದಾಗ ಪೂರ ಜೋಗಲ್ದಿರ್ತ ಕೆಲವು ಅರ್ಥ ಆದ ಜಿಂದು ಕುಲ್ಯ ಎಂಕಲ ಕುಂಡಲ್ ನಾ ಇದಲ್ಲ ಇಂಕ ಅರ್ಥ ಆದ ಜಿಂದು ಯಾರು ನಾನು ಏನನ್ನ ಲೆಪ್ಪು ಅರ್ಥ ಆಯ್ತು ಬಂಡ ಯಾಕೆ ಅರ್ಥ ಆಗಲಿಲ್ಲ ಬಾ ಇಲ್ಲಿ ಮಾಡು ಒಂದು ಪನ್ಪೇರ್ ಅಂದ ಅರ್ಥ ಆಯ್ತು ಆಯ್ತು ವಿಷಯನೇ ಗೊತ್ತು ಅಲ್ಜಿಬ್ರತಿ ಅವು ಮೈನಸ್ ಪ್ಲಸ್ ಮೈನಸ್ ಅವು ಏರಿಗೆ ಬರ್ಪುಣು ಅವು ಹೊಟ್ಟೆ ಮಲ್ತು ದಿಂಜಾನ್ಲ ಪೋ ಅಂದವು ಮ್ಯಾಥ್ಸ್ दा थिंक देतबाड नोल यान शुरू मैथ्स एग्जाम दानी शुरू साइड डी इरतु पिन आई कल्पना है ना और ई तुद्द कुजल दे आपगनी अव कल्पना ने अत्तंदांडी ಈ ಸತಿ ಪೋಯ ಮ್ಯಾಥ್ಸ್ ಸೈತ್ಯ ಪೋಯ ಇದನ್ನ ಆಡ ಕೇನಲ್ಲ ಒಂಚೂರು ಇಂಚಿದಿಲ್ಲ ಅಂತ ಆಯ್ ಎನ್ನರ್ದ ಕಡೆ ಆಯ್ ಎಂಡಗೇನು ದಾದಾ ಮಾರೆ ಅವಂಡೆ ಲಾಸ್ಟ್ಗೆ ಟೀಚರ್ ಹೆಂಗೆ ಎಂಡ ಬಾರಿ ಜೋ ಟೀಚರಿಗೆ ಒಂದು ಎನ್ನ ಗುರುಕುಲ್ ನಾಕ್ಲಿಗೆ ಏನು ಅಭಿಮಾನ ಅದೇ ಭಾರಿ ಮೋಕೆ ಬಂಡ ಭಾರಿ ಮೋಕೆ ಲಕ್ಷ್ಮೀ ಟೀಚರ್ ಹೇಗಾಯ್ತಾ ಬಾಕಿದೆಲ್ಲ ಪಾಸ್ ಆಗ್ಬೋದು ಟೀಚರ್ ಇದು ಸಾಧ್ಯವೇ ಇಲ್ಲ ಒಂಡೆ ಓಲು ಪರೀಕ್ಷೆ ಹಾಲ್ಡ್ ಇತ್ತೆ ಅರೆಗೆ ಪಂಡ ಇತ್ತೆ ಪಬ್ಲಿಕ್ ಪಂಡ ಅರಿಜ್ಜೆ ಇರ್ತದೆ ದೇವ್ರ ರೇಟು ಅದಕ್ಕೆ ಹೆಂಗೆ ಒಂದು ಅರ್ಧಾಟ ಮಲ್ತೇರು ಅಂಚಿಂಚಿ ತೀಯರು ಎನ್ನ ಪೇಪರ್ ಓದ್ತೇರು ಒಂದು ಸಮ್ ಟಕ್ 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 ಮಲ್ತೇರು పోయారు 15 మార్కుదావు 15 మార్కుదా ఆయన భారీ షోక్ ಒಂಜರ ಪೇಜ್ ಮಲ್ತಾಯಿನ್ ಪಂಡ ಮಸ್ತ್ ಅವಡ್ಚಾ ಪೇಪರ್ ಮಾತೆಲ್ಲ ಪೇಪರ್ ದೇತನೊಂದು ನಮ್ಮದೇ ಕಮ್ಮಿ ವಾ ಪೇಪರ್ ದೇತೊಂಡ ಮರ್ಲು ದೂರ ಬರೆದು ಪೇಪರ್ ಭಾರಿ ಗತ್ತುಡು ಹೋಗಿನಿ ಪೇಪರ್ ದೇತಂದ್ರೆ ಆಯ್ತಾನ ಅದು ಮುಗೀತು ಕೊಡಿ ಒಂಚ ಮಸ್ತ್ ಪೇಪರ್ ರಡ್ ಸಮ್ ಇಂಚ ಮಲ್ತು ಕೊರಿಯರು ಐದು ಬೊಕ್ಕ ಜಾಮೆಂಟ್ರಿ ಉಂಡತೆ ಖಾಲಿ ಇಂಚ ಬುಡ್ಪದ ಆಯ್ತು ಸೈಜ್ ದೂತ್ ಮಲ್ದಿನಿ ಅನಿ ಪೆದೆನ ಸೈಜ್ ಏತ್ ಮಲ್ಲ ಏರೇ ಗೊತ್ತು ಇಂಜಿನ ಖಾಲಿ ಒಂಜ ಅರ್ಧ ಮಾರ್ಕಲ್ಲ ದಿಕ್ಕುಜ ಇಂಚ ತೂಪಿನಿ ಅವು ಏಜ್ಜನ ಇಂಚ ಮಲ್ತದ ಇಂಚ ಐನು ಬಿಡ್ಪದ ಬೈದನು ಶೇಪ್ ಅವೇ ಬೈದನು ದಯಪಂಡ ಏನು ಆರ್ಟಿಸ್ಟ್ ಲತ ಶೇಪ್ ಅವೇ ಸೇಮ್ ಅಂಚ ಒಂಜಿ ರಡ್ಡು ಮಾರ್ಕ್ ಪೂರ ತೊಂದರೆ ಇಜ್ಜತ್ತ ಅಂಚ ಒಂಜಿ 30 ಮಾರ್ಕ್ ಅಂಚ ತೆಗಿದೀನಿ ಈಜನ ಸಾಧ್ಯನೇ ಏನು ಆಸೆ ಬಿಡ್ತೆ ನಾ ಪಪ್ಪನ್ಲ ಎನ್ನದೆ ಅವರು ಆ ಸೀನ್ ಫೈಲ್ ಪನ್ನಾಗ ಫೇಲಿಂದು ಇಲ್ಲಲ್ಲಿ ಬತ್ತು ಪನ್ನಗಾರನ ಸೀನ್ ವೆರಿ ಸ್ಟ್ರಿಕ್ಟ್ ಪರ್ಸನ್ ಭಯಂಕರ ಜೋರು ಬಂಡ ಆರು ಮೂಲು ಕುರ್ಸುಡ್ಗುಲ್ದಿತ್ತನ ಎಂಕ್ ಕುರುಬಾಕಿಲ್ಡೆ ಹೋಗಿನಿ ಜೋಕ್ಲು 3 ಜನ ಜೋಕ್ಲು ಎಂಕ್ಲ ಯಾನ ಅಣ್ಣೆ ಮೆಕ್ಕಿ ಎದುರು ಬರ್ಪಿನ ಪ್ರಸಂಗ ನಿಜ್ಜಿ ಪ್ರಸಂಗ ಬತ್ತನಲ್ಲ ದಾದಾನ್ಲಕ್ಕೇನು ಹೊರ ಎನ್ನ ಕಿಬಿಟ್ ಅಪಗನಿ ಟಿಕ್ಕಿ ಉಂಡು ಕೆನರಾ ಸ್ಕೂಲ್ ಬನಾಗ ಎಂಕ್ ದಿಯರ್ ಮನಸ್ಸು ಇಚ್ಚಿ ಮಕ್ಕಳು ಮಲ್ಪೇರು ಅವಾಗ ಟಿಕ್ಕಿ ಬರ ಇಜ್ಜಾತೆ ಎಂಕ್ ಹೊರಿಯಾಗ ಮಲ್ಲ ಗುಂಡು ಅವು ಭಾರಿ ಬೇಜಾರ ಅಂದ್ರೆ ಹೆಂಗೆ ಶಾ ಪೂರ ಇಂಚಿನ ಬೆಂದು ಕೇಂದ್ರ ಬರ ಎನ್ನ ದೋಸ್ತ ಬರತ್ತೆ ಮಕ್ಕಳು ಮಲ್ಪ ಸಜಿಪ ಅಂದು ಸಜಿಪ ಬಂಡಪಗ ಬಜಿಂದು ಈ ತಜ್ಪದ ಎಲ್ಲ ಕದಾದ ಮಲ್ಪ ಮಾರ ಆಡೆ ಮುಟ್ಟಾದಿತ್ತು ತಜ್ಪದ ಇಂಪ್ರೂವ್ ಆತಿನ ಊರಿಗೆ ಚಿತ್ತೆ ಆವೊಂದಿನ ಅಂಚು ದಾದ ಮಲ್ಪನು ಪಂಡೆ ಎಂಡೊಂದು ಪೆಟ್ಟಿಗೆ ಹಾಪ ಕುಚಿದ ಪೆರೆ ಹೋಗಿನ ಪೆಟ್ಟಿಗೆ ಸಲಕ ಗೊತ್ತಾಂಡು ಶಾಲೆಗೆ ಪೆಟ್ಟಿಗೆ ಹಾಪಾಗ ಬಾಟಲ್ ಅಡೆ ಮಲ್ತ ಕನಿದ್ದೀನಿ ನನ್ನ ಅಜ್ಜಿಡ ಐನು ಹೊತ್ತೊಂದು ಹೋಗಿನಿ ಪೆಟ್ಟಿಗೆ ಹೋದು ಅವಳು ಸಂಕಡು ಕುಲ್ಲದು ಒಂದು ಅಡ್ಡೆಲ್ಲ ತೆತ್ತದು ಇನ್ನೊಂದು ತೊಟ್ಟೆ ಇಟ್ಟು ಪಾಡ್ದು ಐದು ಪಾಕೆಟ್ ಇಟ್ಟು ತೀಪಿ ಅಂಚಿನ ಡೈಲಿ ದೆಪ್ಪನ ಬೇರೆ ಮಕ್ಕಳು ಬೇರೆ ಒಂದು ದಿನ ದೆತ್ತು ದೀತ ಏನು ಪಾಠ ನೆನಪಿದ್ದ ಇಲ್ಲ ಅಲ್ಲಿ ಖಾಲಿ ಕೆಬಿ ತಜ್ಜು ಅಪ್ಪ ಪೆಟ್ಟಿಗೆ ಇಟ್ಲಚ್ಚಿ ತೈತೆ ಬಾಯ ಅನ್ನ ಹಣ್ಣು ಛಾ ವಾಸೋಲಿ ಅನ್ನ ದಾದಣ್ಣು ತಾವು ಹೆಂಗೆ ಮಂಡೆ ಹಾಳಾದು ರಜೆದಿಗೆ ಮಂದಿ ಬಗ್ಗೆ ರಜೆ ಯಾನು ಇಲ್ಲಡೆ ಪಡತ್ತ ಯಾನು ವಾಮಿಗೆ ಮಣ್ಣಗೆಲ್ಲ ಕೆಬಿ ತೊಗೊಂಡ್ಬೇಕೇನು ಜರ ದಾದ ಮಲ್ತ ಇಡೀ ಇಲ್ಲಾಗ ಪೇಂಟ್ ಹಾಕದೆ ಸುಣ್ಣ ತರ್ಪದು ಏಲ್ಲ ನಮ್ಮ ಇಡೀ ಇಲ್ಲಾಗ ಲೆಂಚಿದಿದ್ದು ಸುಣ್ಣ
ಕಲರ್ ಬಾರ್ದು ಇಡೀ ಇಲ್ಲು ಮಾತ್ರ ತೂಪಿನಿ ನಾನು ತಾನೆಂದು ವೈರಾಜೆ ಆಯ್ತು ಅಂಚ ಫ್ರೀ ಇರ್ಲೈತದ ಅಂಚ ಮಲ್ದು ಇಂದು ಇನ್ನೆತ್ತ ಹಾಕದ ವೈರ ಇಡಿಲ್ಲ ಪೇಂಟ್ ಬಂದಿದ್ದು ನಾನು ನೆನಪಿನ ಬಿಡ್ಸಿ ಇಂಕಂದು ಓ ಶಾ ಭಾರಿ ಶೋ ಕಾಣ್ ಇಲ್ಲ ಪೂರ ಪೇಂಟ್ ಪೂರ ಆದು ಕುಲೊಂದೆ నేను ಕೇಂಜರು ಅಮ್ಮಗೆ ಎಂಡರು ನಿನ್ನ ಕೆಬಿ ತೊಗೊಂಡೆ ಸತ್ಯ ಬಂಡೆ ಅಂತ ಪೇಂಟ್ ಹಾಕಿ ನೈಕಿ ನನ್ನ ನೆರಂದಿ ಲೆಕ್ಕ ಅದಕ್ಕೆ ತಿಳ್ಕೆ ಹೋಗ್ತಾನು ಆರ್ಯನ್ನ ದೆತ್ತೀನಿ ಇದು ಪೇಂಟ್ ವೇಸ್ಟ್ ನಾನು ಪೇಂಟ್ ವೇಸ್ಟ್ ಯಾಕಂದ್ರೆ ಮೆಗ್ದಿನವರ ಕುಲ್ಲ ಒಂದು ಸೈಕಲ್ ಬೋತೀನಿ ನಾನು ಅವು ಅಧಿಕ ಹೊಸಂಗ ಅದಕ್ಕೆ ಅದನ್ನು ಜ್ವರ ಉಂಡು ಮೆಗ್ದಿನ ಕುಲ್ಲ ಒಂದು ಬಾಡಿಗೆದ ಸೈಕಲ್ ತೆತ್ತದು ಹಾಲು ಕಾರ್ ಬಾರ್ದು ಕಾರ್ ಕಡ್ಡಿದಲ್ಲೇ ಬಿಟ್ಟು ಕಟ್ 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 ಇತ್ತು ಕೆತ್ತೆಜ್ಜಿ ಮರ್ದಗಂತೆ ದಾದಾಂಡು ಕಾರ್ಗದಾನಿ ಅವಾಲು ಬೂರ್ನಿ ಅಂಚೆ ಲಾಟ್ ಬಿಡಿಯ ತುನ ಕೆತ್ತೆ ಹೋತನು ಅದಕ್ಕೆ ಬ್ಯಾಂಡೇಜ್ ಮಾಡಿದೆ ಡಾಕ್ಟ್ರು ಇಲ್ಲ ಮನ್ಪನೆ ಗುಲ್ಲೆ ಜ್ವರನೇ ಅಲ್ಲಿಗೆ ಜ್ವರ ಜೋರ ಈ ಬೇನೇಡು ಕೂಡ ದುಪ್ಪು ಓಡಿದು ಸೋಯಂಡ ಮೇರು ಬತ್ತಿರು ಪಪ್ಪ ಬತ್ತದು ಎಂಚುಂಡು ಜ್ವರ ಬಾಲ್ಯದ ಜ್ವರ ಕಮ್ಮಿಣ್ಣಿ ಅದು ಬರ್ತೀರಿ ಇಂಚ ತುಯ್ಯರು ನಿಂಜಿನ ಕಾರು ಅವು ಹಾಲು ಇಂಚ ಬೂರ್ನಿಗೆ ಅವು ಒಯ್ತ ಹಿಡಿಯಕ್ಕೆ ತಿಕ್ಕೊಂಡು ಚೋಲಿಕೊಂಡು ಮೇಜ್ಜನ ಎಂಕು ಮೂಲು ದಬ್ಬ ಹಂಗಿಲ್ಲಾಗ್ಯಲ್ಲ ನಿಂಚ ಗುಡ್ಕು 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 ಮನಿಪ್ಪನೆ ಕುಲ್ಲೆ ಜಾಗ್ರತೆ ಹೆಚ್ಚು ಅಂಚು ಹೆಚ್ಚು ನೆರಿಯರು ಒಣಸಾನಾಗ ಅಲ್ಪನೆ ಒಂಜಿ ಮೀನು ಮಾರ್ನಾರು ಇಲ್ಲ ಪಂಜು ಆರು ಇಲ್ಲ ಮೀನು ಮಾರೋದು ಹೋಗ್ತೀನಿ ಎಮ್ಮಣಕ್ಕ ಒಲ್ಲೆ ಬಾಲೆ ಬಾಲೆ ಒಳ್ಳಲು ಬಾಲೆ ಜೈದಳು ఆడ పండాను సైకిల్ పోచింది ఆయ్ బాగాలేదా కార్ దేడి సైకిల్ దేడికి టొంದು ఇడి అర్థమతిపోతుంది అన్న అర్థమతిపోతుంది చేతున్నా ఉంటుంది రించ పిరవై కాడు పెట్టు పో ಪೂರ ಇನ್ಸಿಡೆಂಟ್ ಮರಪೇರು ಸಾಧ್ಯ ನಿಜ ಅವ್ರು ಒಲ್ತು ಬೈದರ್ ನಿಜ ಸಿನಿಮಾ ಡೈಲಾಗ ದಾದ ಕಾರ್ ಬಾಲದ ಕಾರ್ ಯಾನ್ ಫೋನ್ ಒಂದೇನು ಇಂಚ ಮಾತ ಬ್ರೇಕ್ ಮಾಡ್ದು ಜಪ್ಪ ಅಯ್ಯೇ ಬಾಲದ ಕಾರ್ ಹಿಡಕ್ಕೆ ಹೊಡ್ದೆ ಒಂದು ದಿನ ಸೈಕಲ್ ಒಂದು ಪೂರ ಮರಪೇರ ಒಂದಿನ ಘಟನೆ ಕೆಲವು ತುಲಿ ನಮ್ಮ ತೆಗೆದು ಸುಳ್ಳು ಬಂಡ ಪೇಂಟ್ ವೇಸ್ಟ್ ಒಂಜಿ ಮೇಟ್ ಇಂದು ಸುಳ್ಳು ಸತ್ಯ ಐಕ್ಯವನ್ನು ಸುಳ್ಳು ಬಂದ್ರವಲ್ಲ ಸತ್ಯ ಬಂದ್ರ ದಾಲ ಆತಂದು ಅವು ಪೂರ ಪಾಠ ಕೆಲವು ಈ ಪಿಲಿ ಇತ್ತ ಬೇರೆ ಬೋಪನ ಬಾರಿ ಮಾಡ್ಲು ಟಕ್ ದಂಡ್ ಡಟ್ ದಂಡ್ ಆ ಪಿಲಿ ಪೋನಾಗ ಎಂಕ್ ಇಸ್ತ್ರಿದ ಅಂಗಡಿಗೆ ಕಾವೂರು ಕ್ರಾಸ್ ಬರೋಡು ಎನ್ನು ಪಪ್ಪನ ಬಾರಿ ಕಡಕ್ ಇಸ್ತ್ರಿ ಅವ್ರಿಗೆ ಇಸ್ತ್ರಿ ಬಂಡ ಒಂಜಿ ಚೂರು ಪೊಡಿ ಅಂಡಲ್ಲ ಪಿದೈ ಬೋಜಾರ ಅವು ಇಂಚ ಉಂತೋಡು ಕರೆಕ್ಟ್ ಮುಳ್ಳಂಚಿನ ಕರೆಕ್ಟ್ ಉಂತೋಡು ಅವು ಸೈಡ್ ಇಯರೆಲ್ಲ ತಾಗಣಂಡ ಕೊಯ್ಯು ಅಂಚಿನ ಇಸ್ತ್ರಿ ಅದು ಅದು ಶಾರ್ಪ್ ಮುಖ ಡ್ರೆಸ್ ಅಂಚಿನ ಬಾರಿ ನೀಟ್ ವೈಟ್ ಆ್ಯಂಡ್ ವೈಟ್ ಒಂಜಿ ಬೇತೆನೆ ಒಂಜಿ ಲುಕ್ಕೆ ಬೇತೆ ಎನ್ಲಕನಿ ಪೂರ ಕುಜಾಲ್ ಸೈನ್ ಎಟ್ಲ ಇಂಚಿನ ಇತ್ತನು ಕುಜಾಲ್ ನನ್ನ ಗಿಫ್ಟ್ ಅವು ಗಿಫ್ಟ್ ಬಂಡ ಅವ್ರನ್ನ ಕಪ್ಪಲಾತಜ್ಜಿ ಎನ್ನೆಲ್ಲ ಕಪ್ಪಾದ ನಿಖಿಲ್ ಕಲರ್ ಬಡ್ದು ಎನ್ನು ಹಚ್ಚಿ ಇಂಪಾಸಿಬಲ್ ತಾಲೇಜ್ ಎನ್ನ ಒರಿಜಿನಲ್ ಕುಜಾಲ್ ಹಾಂ ಓಲ ಮೀಸೆ ಗೀಸೆ ಓಲ ಕಪ್ಪ ಮೂಲ ಒಂಜಿತ್ತೆ ಒಂಜಿ ಬರೊಂದುಂಡು ಮಕ್ಳಿಗೆ ಗೊತ್ತಾಂಡು ಮಕ್ಳಿಗೆ ಇತ್ತೆ ಗೊತ್ತಾಂಡು ಅವಲ ಗೊತ್ತಿಜ ಅಂಚೆ ಇಸ್ತಿರಿಂಚ ಪದ ಹೋಗ್ತೀನಿ ಪಿಲ್ಲಿನಲ್ಲಿ ತಂದು ಹೋಗ್ಬಿಡದೆ ಆಯ್ತು ಬೆರಿಗೆ ಹೋಗ್ತೀನಿ ಈ ತಟ್ಟಿ ಹಂಗಿನ ಬತ್ತೊಂದು ನಾನು ಎಲ್ಲರೂ ಬೋತ್ಕೊಂಡು ಬಿಡ್ಬೋಜಾರ ತಾನು ಅಂಚೆ ಪಿಲ್ಲಿ ರಡ್ ನಾಳೆ ನಿಲ್ಲ ಬೋದು ಸೀದಿಲ್ಲ ಪಯ ಐನ ಹಂಗಿ ಬೂರ್ಜಿನ ಗೊತ್ತಿಜ್ಜಿ ಮೆರ್ನ ಐನ ಕೊರೊಂದು ಇಲ್ಲ ಅಲ್ಲಿ ದಿಯೆ ತನಕ ಪತ್ರ ಆಡ ಹಂಗೆ ಆವಡು ನೆಟ್ಟುಪ್ಪು ಏಳು ಐನ ಹಂಗಿ ಹೆಚ್ಚಿ ವೀರು ನಾಡಿ ರನ್ನೊಂದು ಫೇವ್ರೇಟ್ ಪೂರ ಅಂಗಿ ಶರ್ಟ್ ಉಂಟು ಅವಂಡ ಬೂದಿ ಕಲರ್ದ ಬೂದಿ ಬಣ್ಣಗನ್ನ ಹೆಂಗೆ ಗೊತ್ತಾಂಡು ಕಟ್ಟಾಗಿದ್ರತು ನಾವಿನಿ ಬರ್ತಿರಲ್ಲ ಏತು ಕೊಡ್ತೀನಿ ಏತು ಗೊತ್ತಿಜ್ಜಿ ಮಾತ ಕೊಡ್ತಿಜ್ಜ ಹೋಗನ ಬೋಜಾಡ ಬನ್ ಅವ ಬೂದಿ ಹೆಂಗೆ ಬೋಡವ ಅಂಗಿ ಅವು ಭಜನೆ ಬಾರೇನಿ ಅರೆ ಭಜನೆ ಬಂತೇವೆ ಅವು ಮತ್ತೆ ಕಾವಿ ಟೈಪ್ ಒಂದು ಭಜನೆಗೆ ಅವು ನೀನು ಭಜನೆ ಉಂಡು ಹೋ ಕಣ ಮಾರ್ಗದ ಬರೀಟ್ ನಾಡೊಂದೇ ಹೋಗ್ತೀನಿ ನಾನು ಒಯ್ಟೆ ಮತ್ತು ಪಿಲಿ ಹೋತು ನೈಟಿ ನಾಡೊಂದು ಹೋನಾಗ ಅವ್ಳು ಚಿನ್ನ ಎಣ್ಣೆ ಎಂದಿಲ್ಲೇರು ಬಾಳ್ಗೇಶ್ವರಡು ಅರ್ನೊಂದು ಅಂಗಡಿ ಇತ್ತು ಚಿನ್ನ ಎಣ್ಣೆ ಓ ಇಡಲ್ಲ ಬಿರ್ಕೊಂಡು పోతినమ్మా ఎండొక్కిన్నారు చిన్న ఉండి యాన్ తెత్తి నిమ్మలు తూనగ బూదిదనే కురెట్టు మురుకుదు పోతుంది అవి అడిగి పుడితే అವು ಮಣ್ಣದ
ಆ ರವೆನೇ ಪಾಡ್ರಿ ಆತ ಬೇತೆ ಹೋಗ್ಲಾದ ನಂಡು ಯಾನು ರಡ್ಡು ಕೊಡ್ತು ಜರಿಗೆ ಅಂದು ಕೊಡ್ತಲ್ಲಿ ಬೂದಿನ ಒಂಜಿ ಕನ ಇದು ಆತ ಚಾಯ್ನು ಕುಲೋ ಒಂದು ಕುಡ್ತೆ ಪೊರ್ಲುಡು ಕೊಡ್ತದು ಅಂಚಿನ ಮಾಡ್ತೆ ಒಂಜಿ ಮರ ತಟ್ಟು ಕುಲ್ದು ಮಾಡ್ತದ್ದು ಭಾರಿ ಕ್ಲೀನ್ ಆಂಡಲು ಸಮಾಧಾನ ಅಜ್ಜಿ ಕೂಡ ಭೋಜನ ಗಡಿಬಾಯ ಇಸ್ತ್ರಿದಂಗೆ ಗಡಿಬೋದು ನಿಕ್ಕೊಂಜಿ ಇಸ್ತ್ರಿ ಬಾಡ್ದು ಬರಲಿ ಪೊಡಿ ಆಂಡು ಅವ್ರು ರಪ ರಪ ಬಾಡ್ದು ಖಡಕ್ ಬಂದೆ ಅವೇ ಮಣ್ಣದು ಏನು ಪಾಡೋದು ಗೊತ್ತಿರಾರು ಗೊತ್ತೇಜ್ ಅವು ಯಾರು ಕೊಡ್ತಿದ್ದೀರಂದೆ ಅಂಡು ಪಣ ಹೆಂಗೆ ಗೊತ್ತು ಬುಡ್ದಿನ ಅವು ಅಟ್ಟಿ ಅತ್ತೆ ಅವು ಜಾರ್ದು ಬುಡ್ದಿನಿ ಒಂಜೊಂಜಿ ಮೇಲ್ಪೇಜ್ ಒಂದು ಒಯ್ದಿನಿ ಚಿನ್ನ ಎಣ್ಣೆ ಹಣಲ್ ಬಂತಿದ್ದೀರಂಡ ಸಸ್ಪೆನ್ಸ್ ಹೆಂಗೆ ಮಾತ್ರ ಗೊತ್ತಿತ್ತೆ ಅವು ಇಂಚ ಆತರ ನೇರಳ ಪಂತಿಲ್ಲ ಅವೇ ಮಣ್ಣು ದಿನ ಪಾಡ ಒಂದು ಗೊತ್ತೀನಿ ಓಕೆ ಓಕೆ ಸರ್ ಇತ್ತೆ ಬಾಲ್ಯದ ಜೀವನ ಇರ್ಪಂಡರು ಮಸ್ತ್ ಗಮ್ಮತ್ ಓಕೆ ಸೊ ಪಪ್ಪ ಎದ್ ಸ್ಟ್ರಿಕ್ಟ್ ಇತ್ತಿರಲ್ಲ ಪಂಡರು ಓಕೆ ಸೊ ಅದ್ರ ಬಗ್ಗೆ ಕೆಲಸ ಸೇರಿಯರು ಅದ್ರ ಬಗ್ಗೆ ಮದ್ಮೆ ಏಪ ಎಂಜಾಯ್ ಎತ್ನೇ ಏಜಿಗೆ ಮದ್ಮೆ 23 ಎಂಕಪ್ಪಗ ಕಾಲೇಜ್ 24 ಕಾಲೇಜ್ ಆದ್ರೆ 2 ವರ್ಷ 24 ಬೇಗ ಅನ್ಪಂಡ ಅವು ಪೊಸಿಷನ್ ಕೆಲವು ಸರ್ತಿ ಈ ಕಂಕಣ ಬಲ ಅನ್ಪುಂಡದೆ ಅವು ಕೂಡು ಬರ್ಪಿನ ಮಲ್ಲ ವಿಷಯ ಅವು ಕಾಲೇಜ್ ಆಗಿ ಕೂಡಲೇ ಎಂಕ್ಲನ ಯಾನು ಫಸ್ಟ್ ಡಿಗ್ರಿ ಆಲು ಫಸ್ಟ್ PUC ಎಂಕ್ಲೆ ಅಪ್ಪಕ್ಕ ಕನೆಕ್ಷನ್ ಕಾಲೇಜ್ದ ಅಂದ ಲವ್ ಮ್ಯಾರೇಜ್ ಲವ್ ಅದು ಲಾಸ್ಟಿಗೆ ಕಾಲೇಜ್ ಆದ ಒಂದು ವರ್ಷ ಅನ್ನಗ ನೆಲೆಗೆ ಪೊದು ಬರ ಸ್ಟಾರ್ಟ್ ಆಡು ಪೊದು ಬಂದಾಗನೇ ಆಲು ಪಂಡಾಲು ಇಂಚ ಬೊಕ್ಕ ಒಂಜಿ ಟ್ರೂ ಲವ್ ಆಯ್ನ ಹಿಡ್ದವರ ಒಂಜಿ ಎಂಕ್ಲೊಂಜಿ ಸಂಗಾತಿ ಆವಡೊಂದೇ ಪಿದಾಡ್ದಿನ ಲವ್ ಖಾಲಿ ಮೋಜು ಮಸ್ತಿಗೆ ಮಲ್ಪುನ ಲವ್ ಆತ ಅಂಚಾದ ಉದಾಹರಣೆ ಬಂದಾಗ ಕಡ್ಡಾಯವಾದಿತ್ತು ಮನಸ್ಸು ಅಲ್ಲಲ್ಲ ಇತ್ತನು ಎನ್ನಲ್ಲ ಇತ್ತನು ದಾದ ಮಲ್ಪು ಇಲ್ಲಲ್ಲಿ ಅಗೇನ್ಸ್ಟ್ ಎನ್ನ ಇಲ್ಲಲ್ಲಿ ಇಚ್ಚು ಎನ್ನ ಇಲ್ಲಲ್ಲಿ ಅಗೇನ್ಸ್ಟ್ ಇಚ್ಚು 6 ಅವನು ಭಯಂಕರ ಅಗೇನ್ಸ್ಟ್ ಇತ್ತು ಐದು ಬೊಕ್ಕ ಎಂಕಲು ಜಬರ್ದಸ್ತ್ ಶಂಕರ ಲೆಕ್ಕ ಸುದ್ದಿ ಜಂದೆ ಸೀದಾ ಕಟೀಲ್ಗೆ ಪೋಯ್ನಿ ಮದ್ಮೆ ಆಯ್ನಿ ಎನ್ನ ಫ್ರೆಂಡ್ಸ್ ಮಾತ್ರ ಇರ್ತಾರೆ ಎನ್ನೊಟ್ಟಿಗೂ ಅಲ್ಲಿನ ಫ್ರೆಂಡ್ಸ್ ಮಾತ್ರ ಇರ್ತಾರೆ ಅಲ್ಲಿನೊಟ್ಟಿಗೂ ಅವರು ಮದ್ಮೆ ಆಗ ಆಗ್ಲೇ ಗೊತ್ತಾಣ ಮಾತ ಫುಲ್ ಫ್ಯಾಮಿಲಿ ಹ್ಯಾಪಿ ಫ್ಯಾಮಿಲಿ ಮಾತಿರಲ್ಲ ಜೋಕ್ಲು ಬರ ಭಾರಿ ಮೋಕೆ ಬಾವುಜಿ ಬಂಡ ಒಂಜಿ ಭಾರಿ ಮೋಕೆ ಮಾತಿರಲಿಲ್ಲ ಅಂಚೆಲ್ಲ ಹೋದ ಅಂಚ ಮದ್ಮೆ ಆಂಡು ನಾನು ಹ್ಯಾಪಿ ಫ್ಯಾಮಿಲಿ ಮದ್ಮೆ ಆಯ್ ಬೊಕ್ಕ ಅಂತ ಲೈಫ್ ಸ್ಟ್ರಗಲ್ ಬರ್ತನು ಬಂದಾಗ ಅರ್ಜುನ್ಗೂ ಪುಟ್ಟಿನ ಟೈಮ್ ಆಯನ ಪುಟ್ಟಿದಿನ ಟೈಮ್ ಅಡ್ಡೇಜ್ ಭಾರಿ ಎಫೆಕ್ಟ್ ಆಂಡು ಎಂಚ ಪಂತೆರ ಅಂಚಿನಾಂಡು ಪರಿಸ್ಥಿತಿ ಅಪಗಂಡ ಪೆನ್ನಲುಂಡು ಬುಕ್ಲುಂಡು ಹೆಂಗೆ ಬರೆಯರಾಪಜ್ಜಿ ಹೆಂಗೆ ಕಾನ್ಸೆಪ್ಟ್ ಎಲ್ಲ ಮಂಡೆ ಬರ್ಪುಜ್ಜಿ ಎಂಚಿನ ಬರ್ಪುಜ್ಜಿ ಬರೀ ಬ್ಲ್ಯಾಂಕ್ ಅಪಂಡ ಅವು ಜಾತಕದ ದೋಷ ಇತ್ತು ನಾವು ಆಗ ಒಂದು 7 ವರ್ಷ ಮುಟ್ಟ ಭಾರಿ ಬಂಗ ಹಿಂಗೆ ಮಸ್ತ್ ಸ್ಟ್ರಗಲ್ ಮಾಡ್ತಾ ಇರುವೆಲ್ಲ ಐಕ ಬಂಗೋಡ್ಲಾಲು ಮಲ್ದಾಲು ಸ್ಫೂರ್ತಿ ಕೊಡ್ತಾಲು ಬೊಕ್ಕ ಅರ್ಜುನ್ ಎಂಚಿನ ಮೆಚೂರ್ಡ್ ಬಾಲೆ ಪಂಡ ದೇನಿ ಎಂಕ್ಲಿಗೆ ರಾತ್ರಿ ಒಣಸಿಜ್ಜಿ ಪಂಡ ಆಯ್ ಬೈಯಾಗೆ ಸುರು ಮಲ್ಪ ಹಿಂಗೆ ಬಡ ಇಜ್ಜಿನ್ ಹಿಂಗಿನ ಬಡ ಇಜ್ಜಿ ಹಿಂಗೆ ಬಡ ಅಪ್ಪಿಜಿನ್ ಹಿಂಗೆ ರಾತ್ರಿ ದಲ್ ಬಿಡ್ಸಿನ್ ಪಂಡ ಆಗ ಗೊತ್ತಾಪ ಇಲ್ಲಲ್ಲಿ ಇಜ್ಜಿದಲ್ಲ ಬೊಕ್ಕ ಬರ್ತಿದಾನಿ ಹೊಸ ಡ್ರೆಸ್ ಕನ್ನಡತ ಅವು ನಮ್ಮ ಇಜ್ಜಿಂದ ಗೊತ್ತುಂಡು ಹೇಗೆ ಆಯ್ಯಾನು ಅವು ಎಂಕು ಹೊಸತು ಬರ್ಚು ಎಂಕು ಅವು ಮುರಾನಿ ಪಾಡ್ದೇನು ಅವು ಪಂಡ ಮುಕ್ಕಳ ಇಜ್ಜಿ ಆತೊಂಜಿ ಅಡ್ಜಸ್ಟ್ಮೆಂಟ್ದ ಬಾಲೆ ಬೊಕ್ಕ ಹಿಂಗೆ ಬಡ ಇಜ್ಜಿ ಆಡಿಗೆ ದೆಪ್ಪು ಇಂಚಬ್ರ ಆಗ ಸುಖ ಕಷ್ಟ ಪ್ರತಿ ಒಂಜಿಲ ಆ ಟೈಮ್ ಎಲ್ಲಿ ಗೊತ್ತಾದನೆ ಹೇಗೆ ಎಲ್ಲಿ ಗೊತ್ತಾದನು ಆಯ್ತು ಬೊಕ್ಕ ಅಂತ 7 ವರ್ಷದ ಬೊಕ್ಕ ಆಗ ಬಂಗನೆ ತೆರಿಪಡಿಸಿ ಆಗ ಆ ಬಂಗ ಪ್ರತಿಯೊಂದು ಜೋಕ್ಲೆಲ್ಲ ಗೊತ್ತುಕೊಡು ಸ್ಟ್ರಗಲ್ ಒಂಜಿ ಅಪ್ಪೆಮ್ಮನ ಬಂಗ ಅವು ನನದ ಪೂರ ಇತ್ತಿತ್ತದ ಜೋಕ್ಲಿಗೆ ಏರಿಗಳು ಗೊತ್ತಿಜ್ಜಿ ಅರ್ಥ ಆಪಿಚ್ಚಿ ಬಟ್ ಆಯ್ ಎಲ್ಲಿಡೆ ಅರ್ಥ ಹೊಂತಂದೆ ನನ್ನ ಡ್ಯಾಡಿ ಇಚ್ಚಿತ್ತೆ ಯಾನ್ ಕೇನರ ಬಲ್ಲಿ ಒಂದು ಸರ್ತಿ ಯಾನು ಶಾಲೆಗೆ ಲೆತ್ತೊಂದು ಬೇರೆ ಯಾನ್ ಬೈದೀನಿ ಅಪ್ಪಗಾಯ್ ಫಸ್ಟ್ ಸ್ಟ್ಯಾಂಡರ್ಡ್ದನ್ನ ಇತ್ತೆ ಪನ್ನಾಗ ಐ ಹೋಲಿ ಫ್ಯಾಮಿಲಿ ವಾಡೆ ಶಾಲೆ ಬಂದಿನಿ ಅಪ್ಪ ಈಗ ಕಾಪಿಗಡ್ಡಲ್ಲ ಬರ್ತದೆ ಯಾನು ಸೀದಾ ಬೈದೀನಿ ಮಂಡೆ ನನ್ನ ಪರ್ಸ್ ಉಂಡೆ ಕಾಸು ಉಂಡೆ ಇಜ್ಜ ಅಂತ ಗೊತ್ತಿಜ್ಜಿ
ಬರ್ತದು ఆయన ಲೆತ್ತೊಂದಿಂಚ ಓ ಚಾ ನಮ್ಮ ನಡಪ ಒಂದಿಂಚ ಪೋಪಿನಿ ಪಂಡೆ ಆಯ್ ಗೊತ್ತಾಂಡು ಡ್ಯಾಡಿ ನಡ್ತೊಂದು పోయినమ్మా ఇంక నడుతుంది పోయారు భారీ ఆశ వచ్చామ్మా రిక్షాడు పోయి పక్క ఇళ్ళ కాసు కొరకు ముచ్చి నడుతుంది పోయి డాడీ నడుతుంది ಹೋಗ್ತೀನಿ ಇಂಕಲ್ ಯಾನ್ಲ ಎಲ್ಲ ಪಾತಿರೊಂದು ಕಾಪಿ ಆಡು ಉಂಟು ಬಂದ ಆತ್ ಸೆನ್ಸ್ ಅಪ್ಪಗನೆ ರಾಪ್ಪ ಗೊತ್ತಾಪುಂಡು ಬರ್ತಡೆಗೆ ಮಲ್ಪುಂಡ ಬೊಡ್ಚಿ ಬೆನ್ನು ఆయన ಒಂಜಿನ ವರ್ಷದ ಬರ್ತಡೆ ಮಲ್ತಿನಿಜ್ಜಿ ಕಾಸಿಜ್ಜಿ ಮಲ್ತಿನಿಜ್ಜಿ ಬೊಡ್ಚಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಾಡ್ತೀನಿ ಆಶ್ರಮ ಅವು ಐದು ಪಕ್ಕ ಮಲ್ಲ ಐದು ತುಂಬ ಇಂಕ್ಲೀಡ್ ಬೈಜ ಅವಲಿತ್ತ ಐದು ಪಕ್ಕ ఆయన ಪ್ರತಿ ಒಂಜಿ ಬರ್ತ್ಡೇ ಎಲ್ಲ ಮೂಲು ವೃದ್ಧಾಶ್ರಮ ಮಾಡ್ಬಾರ್ದು ಅವಳು ಭಾರಿ ಖುಷಿ ಹಾಗೆ ಭಾರಿ ಆಂಡ ಹಾಗೆ ಅಲ್ತ ಬೇನೇನು ತುಯರ ಒಂದಿಚ್ಚಾನು ಪಂಡ ಹಿರಿಯರ ನಕಲ್ನ ಅವು ಇಂಕ ಆಪುಜಿ ಡ್ಯಾಡಿ ಇಂಕು ಕಣ್ಣು ನೀರು ಬರ್ಪುಂಡ ಹಾಗೆ ಅಕ್ಕಲು ಮಲ್ಪುನ ಇಂಕ ಆಪುಜಿ ಕುನೇರ ಆಪುಜಿ ಮುಳ್ಳು ಪನಂತೆ ಇವನು ಬೇನೆ ಆಪುಂಡು ಮನಸ್ಸು ಮಸ್ತ್ ಬೇನೆ ಆಪುಂಡು ಯಾನ ಅಕ್ಕಲ್ನ ಒರಿಯರನೆ ಕತೆ ಕೇನೊಂದು ಇತ್ತಾನು ಬಟ್ ಆ ಪರಿಸ್ಥಿತಿ ಏರೆಗ್ಲ ಬರೀರ ಬಲ್ಲಿ ದೇವರ ನಟ್ಟುನು ಆ ಬೇನೇನ ಅಕ್ಕಲು ಎರಡು ಪನ್ಪುಣಿಂದ ಗೊತ್ತಾಪುಜಿ ನಮ್ಮ ಕೇಂದ್ರ ಜಿಲ್ಲೆ ಮತ್ತು ಪನ್ಪೇರು ನಾನು ಇಂಥ ನನಗೆ ಎಲ್ಲ ಮಕ್ಕಳಿದ್ದಾರೆ 4-5 ಜನ ಇದ್ದಾರೆ ನಾನು ಅಂದರೆ ಎಂತ ಮಾಡೋದಲ್ಲ ಚಾಕ್ಲೇಟ್ ಅಕ್ಕಲು ಸಮಾಧಾನ ಮಲ್ತಾನು ಹಣೆ ಬರ ಅಲ್ಲ ಅದು ಯೋಗ ಬೇಕಲ್ಲ ಅಲ್ಲ ಹಾಂ ಎಂತ ಮಾಡೋದು ಅಲ್ಲ ಇಂದು ಅವು ಭಾರಿ ಫೀಲ್ ಆವಂದಿತ್ತು ಐದು ಪಕ್ಕ ಎಂಕ್ಲು ನಾನು ಸತ್ಯನ ವ್ಯಕ್ತಿ ಎಂಕ್ಲು ಕೊರ್ಪಿನಿ ಐದು ಪಕ್ಕ ಮಲ್ತಂದಿತ್ತ ಬಟ್ ಅವು ಆ ಲೈಫ್ ಒಂಜಿ ಬಾರಿ ಬಕ್ಕೊಂಜಿ ಏನು ಬಾರಿ ನೆನಪುಡು ಒರಿಯುನು ಬಂದಾಗ ಯಾನು ಈರು ದೂರ ನಾಟಕ ಯಾನು ಮೂಲಪೋಪಿನಿ ಸೋಮೇಶ್ವರಡು ನಾಟಕ ಏನ ಪಪ್ಪ ಸೀರಿಯಸ್ ಆತ್ನೆಟಾರು ಪಾತಿರ್ದಿನಿಚ್ ಒಂಜಿ 1 ಮಂತ್ ತೂಪಿನಿ ಪಾತಿರ್ದಿನಿಚ್ಚ ಆನಿ ನಾನು ಈ ಬ್ಯಾಕ್ವಾರ್ಡ್ ಒಂಚ ಪಿದಾಡೊಂದು ಪೋನಾಗ ಇಂಚ ಜೈದಿನಾರು ಇಂಚಾಯರು ಏನು ಪಿದಾಡ್ನಾಗ ನಾಟಕ ಹೋದ್ ಬರ್ಪಾಯ ಬಂಡ್ಯಾನು ಜೊತೆಯರು ಅವ್ರು ಪಾತಿರ್ತೀನಿ ಅವ್ರು ಫಸ್ಟ್ ಟೈಮ್ ಪಾತಿರ್ ನೀವು ಬೇಗಲ್ಲ ಯಾನ್ ನಾಟಕ ಅವಳು ಮಲ್ತೊಂದು ಲ್ಯಾಂಡಲ್ಲ ಮನಸ್ಸು ಮೂಲ ಪರಂದು మీరు ಬೇಗವಲ್ಲ ದಯವಂತೀನಿ ಯಾನ್ ಅವಳು ಓಣಿಡ್ ಜಪ್ಪುನು ಗಾಡಿಡ್ ಓಣಿಡ್ ಜದ್ದಾನಾಗ ಅಣ್ಣೆ ಬೇಗ ಬಲ ಬೇಗವಲ್ಲ ಅಂದೆ ಅರಿಗೆ ಏನನ್ನು ಕೇನೊಂದಿಲ್ಲ ಅದು ಪಕ್ಕ ಬತ್ತ ನೀರು ಹೊಡಿಯ ತುಯ್ಯರು ಅಡಿಗೆ ಕಣ್ಣು ಮುಂಚೆ ಒಂದು ಘಟನೆ ಹಂಚಿ ಬೇಗ ಬಲ ಬಂತೀನಿ ಯಾನು ಇದು ಪೋಪೆ ಇಜ್ಜಿ ಬನ್ನಾಗ ಉಪ್ಪುಜಿ ಆ ದಿನ ಪಾತಿರ್ದೆ ಎಕ್ಸ್ಪ್ರೆಸ್ ಮಾಡ್ತಾರೆ ಎರಡು ಆರು ಸ್ಟ್ರಿಕ್ಟ್ ಆಡ ತೂತೇರು ಎಂಕ್ಲೇನು ಪೊರ್ಲು ತೂತೇರು ಬಂಗಾವೈದೇರು ತೂತೇರು ನಮ್ಮ ಅಂತೂ ಅವು ಪಂಡ್ ಪ್ರಯೋಜನಿಚಾರು ಆರೊಂಜಿ ಗೃಹಿಣಿ ಒಂಜಿ ದೇವರನ ರೂಪಾರ್ನ ಏರ್ನ ಮನಸ್ಸುಗಳು ಬೇನೆ ಮಲ್ಪೇರು ಇದು ಮೂಲೆ ಎತ್ತೇರು ರಡ್ಡಿನ ಅನ್ಬೋದು ಇದು ಕೂಡ ಬರ್ಬೋದು ಅವೇ ಈ ಪರ್ಬ ಬಂದಾಗ ಬಾರಿ ಗಮ್ಮತ್ತು ಒಂದು ನಿಮಿಷ ಮೊದಲ ಒಂಜಿ ಜವಾಬ್ದಾರಿ ಕೊಡ್ದು ಪೋತಲ್ಲ ಎಂಡ ಸರ್ ಒಂದು ನಿಮಿಷ ಏನೊಂಜಿ ಮೂಡೆ ಬೇಯ್ತು ನಾನು ತೂದು ಬರ್ಪೆ ಮೂಡೆ ಬೇಯ್ತು ತೂದು ಬರ್ಬಾರಾ ಬರೇ ಒಂಚೂರು ಲೇಟ್ ಆಗ್ಬಿಡುಂದ ಮೂಡೇ పోతు ಮೂಡೇ పోతు ಅದೇ ಓಕೆ ಈ ಒಂದು ಸ್ಟೇಜ್ ಇಡು ಇನ್ನು ವೈಫ್ ಮಸ್ತ್ ಗ್ರೇಟ್ ಅಂತ ತೋಜಿ 100% ಇಂಥ ಒಂದು ನಾಟಕ ಬಂದಾಗ ನಮ್ಮ ಮಸ್ತ್ ಬಿಸಿ ಉಪ್ಪ ಸೊ ಒಂದು ಟೈಮ್ಲ ಕೊರ್ರೆಗೆ ಆಪುಜಿ ಹಾಲು ನಿಜವಾದ ಬಂಗಾವದಲ್ಲಿ ಬಂದಾಗ ಅರ್ಜುನ್ ಎಲ್ಲಿಯ ಹಣ ಎನ್ನೊಟ್ಟಿಗೆ ಬರೋಡೆ ಅಲ್ಲಿಗೆ ಆ ಮ್ಯಾನೇಜ್ಮೆಂಟ್ ಒಂದು ಪೇಮೆಂಟ್ ಅವು ಒಂದು ತೂಪಿನ ಪೂರ ಪಕ್ಕ ಈ ಡ್ರಾಮಾ ಒಂತಿನ ಟೈಮ್ ಇಡು ಯಾರು ಬುಡ್ಚಿ ನಮ್ಮ ದಾದನ್ಲ ಬೇತೆ ಮಲ್ಪ ಈ ಪೊಲಿಟಿಕ್ಸ್ ಕಿರಿಕಿರಿ ಅವಾಗ ಹಾಲು ಪವರ್ ಫುಲ್ ಆಯ್ತು ಇಂಕ ಛೇ ಈ ನೆಕ್ ಮತ್ತು ಪೋಡಿ ಮನ್ಪರ್ಗಳು ಇರು ದಾಲೆಜ್ಜಿ ನಾವು ಮಲ್ಪನೆ ಕೂಡ ಆಲೆ ಬುಕ್ ಮಲ್ತಾಲ ಆಲೆನ್ ಮಲ್ತಾಲ
ಐದು ಬೊಕ್ಕ ಈರು ದೂರ ಕೂಡ ರಿಪೀಟ್ ರಿಪೀಟ್ ಆಯ್ನ ಬೊಕ್ಕ ಪಿರದೂತೀನಿ ಐದು ಬೊಕ್ಕ ಒನ್ ಬೈ ಒನ್ ಹಿಟ್ ಪುದರ್ದಿತ್ತಿಜಿ ರೆಕಾರ್ಡ್ ಅವು ಒಂದು ಪೂರ ಒಂದು ಕೊಂಡು ಸೆಟ್ಲ್ ವೆಲ್ ಸೆಟಲ್ಡ್ ಸ್ವಂತ ಇಲ್ಲಾಂಡು ಜಾಗ ಆಂಡು ಅವು ಒಂದು ಆಂಡು ನರಮಾನಿ ಅವೇ ರಂಗಭೂಮಿಗೆ ಒಂಜಿ ಮಲ್ಲ ವಿಷಯ ಬಂದಾಗ ರಂಗಭೂಮಿಡು ಬಣ್ಣೋಡು ದಾಲ ಮಲ್ಪರೆ ಆ ಪೂಜೆ ಮಲ್ಪನಕ್ಲೆ ತೋಚ್ಪೋಲಿ ಆ ಪುಂಡು ಒಂದು ನಂಬಿಕೆ ಬಿಟ್ಟು ಕಲಾವಿದರಿಗೆ ಮೇನ್ಲಿ ನಂಬಿಕೆ ಬಿಟ್ಟು ಬೇತೆ ವಹಿವಾಟು ಅವು ಬೇತೆ ವಹಿವಾಟು ಬೇತೆ ಬಟ್ ರಂಗಭೂಮಿ ಕೊರ್ನಿ ಮಾತ ಅವೇನು ಮರಪೆರೆ ಸಾಧ್ಯಜಿ ఒక ఆయన ಕಟ್ನಗ ಲಂಚನೆ ಹಿರಿಯಕ್ಕಲು ಮತ್ತು ಭಯಂಕರ ಸಾಥ್ ಕೊಡ್ತಿರು ಆನಂದ್ ಬೋಳರಾವಡ್ ಐದು ಪಕ್ಕ DS ಬೋಳೂರು ಯಾರು ಇರ್ತಲ್ಲ ಇತ್ತಲ್ಲ ಬುಡ್ ಪೂಜಾನು ಪ್ರತಿ ಫಿಲ್ಮ್ ಉಡ್ಲು ಒಪ್ಪೇರು ಜಬರ್ದಸ್ತ್ ಶಂಕರ್ ಒಡ್ಲು ಅವ್ರು ಲಕ್ಕಿ ಅಮ್ಮೇರು ಅರ್ಜುನ ಸರೋಜಿನಿ ಶೆಟ್ಟಿ ಅದ್ಭುತ ಕಲಾವಿದೆ ಎಡ್ಡೆ ಮನಸ್ಸುದಾರರು ನಮ್ಮ ರಂಗಭೂಮಿದ ಸಿನಿಮಾದ ಐದು ಪಕ್ಕ VG ಪಾಲುಲ್ಲೇರು ಹಿರಿಯಾರು ಮತ್ತು ಎನ್ನೊಟ್ಟಿಗೂ ತುಂಬ ಹಿರಿಯಾಕ್ಲು ಮತ್ತು ಎಡ್ಡೆ ಸಪೋರ್ಟ್ ಮಾಡಿದ್ರು ಪಕ್ಕ ಎನ್ನ ತಂಡ ಮಾತೆಲ್ಲ ಫುಲ್ ಸಪೋರ್ಟ್ ಮಾಡ್ತಾರೆ ಸರ್ ಇದಕ್ಕೆ ಕೆಲವೊಂದು ಜನಕ್ಕೆ ಮಸ್ತ್ ಡೌಟ್ ಬಂಡ ಕಾಪಿಕಾಡ್ ಸರ್ ಸ್ಕ್ರಿಪ್ಟ್ ಎಂಚ ಬರೀಪೇರು ವಾವ ಟೈಪ್ ಬರೀಪೇರು ಸ್ಕ್ರಿಪ್ಟ್ ಬರೆಯರೆ ಇದಕ್ಕೆ ಒಂಜಿ ಲೈನ್ ಯಾವು ಇದು ಒಂಜಿ ಘಟನೆ ಯಾವು ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಘಟನೆ ಒಂಜಿ ಗೀಟ್ ಇತ್ತೆ ಪುಷ್ಪಕನ ವಿಮಾನ ಅಂದ್ ಬರೆಯ ಪುಷ್ಪಕನ ವಿಮಾನ ಅಂದ್ ಪಂಡಿಗುಡ್ಲಿ ಒಂಜಿ ಎಲ್ಲಿ ಒಂಜಿ ಲೈನ್ ತಿಕ್ಕೊಂಡು ಆ ಲೈನೇ ನ್ಯಾಚುರಲ್ ಲೈನ್ ತಿಕ್ಕೊಡು ಅವೇ ಸಿನಿಮಾ ಡ್ರಾಮಾ ಅನ್ಬೋದು ಕ್ಯಾರೆಕ್ಟರ್ ಬೊಕ್ಕ ಆಟೋಮೆಟಿಕ್ ಬರ್ಬೋದು ಮಾತ ಬಟ್ ಯಾನ್ ತೂತಿನ ಕೆಲವು ಕ್ಯಾರೆಕ್ಟರ್ ಮನೆ ಪಾತಿರಿಯರ್ ಮಾರೆ ಅವೇ ರೋಲ್ ನಂಗೆ ಸ್ಟೇಜ್ ಇಡ್ ಮಲ್ದೇರಿ ಅಂಚಿನ ಪಾತ್ರ ದಯಾಬಣ್ಣಗೆ ಬಾರಿ ಕೈತಲ ಜನಕ್ಲೆ ನಿಕ್ಲೆ ತೂನಗ ಗೊಜ್ಜಿನಲ್ಲಿ ಉಂಡು ಉಂದ ಓ ಅಂಚಿನ ಒಂದು ಜನ ಉಂಡು ಮಾರೆ ಭೂಬಂಡೆ ಬಂಡಿ ಗುಡ್ಲಿ ಒಂಜಿ ಭೂಬಂಡೆ ಎಂಗ್ಲಲ್ಲಿ ಪೊಳ್ಳಿರು ಮಾರೆ ಅಂತ ಅಂದ ಅವು ನೈಜತೆ ಕೈತಲ ನಾಗ ಇದಕ್ಕೆ ಡ್ರಾಮಾ ಹಿಟ್ ಅವು ನೈಜತೆಗೆ ಜೀವಂತ ಪಾತ್ರೋಲ್ ಪೂರ ಕೆಲವು ಬೊಕ ಸ್ಟೋರಿ ಇರೇಗೆ ತುಳುನಾಡು ಏತ್ತುಲ ಉಂಡು ಇತ್ತ ನನ್ನ ಇತ್ತ ನಡಪುನ ಏತೋ ಘಟನೆಲು ಮಾತ ಪೂರ ಮಲ್ಪುಂಡು ದಾಂಡ ಎಡ್ಡೆ ಕತೆ ಮಲ್ಪೊಲಿ ಮಂಚಿನ ಘಟನೆಲು ಆತನು ಯಂಗ್ ಜನ್ರೇಷನ್ದ ಇತ್ತೆ ಗುರು ಇತ್ತೆ ಮಾಸ್ಟರ್ ಬಗ್ಗೆ ನಮಸ್ಕಾರ ಮಾಸ್ಟರ್ ಗುರುದೇವೋ ಭವ ನಂಗೆ ಅಪ್ಪೆ ಮಾಡ್ಬೇಕು ತಿಕ್ಕೊಂಡು ಗುರು ಆ ಗುರುನ ವ್ಯಾಲ್ಯೂ ಅವು ಶಿಷ್ಯನಕ್ಲಿಗೆ ಮಾತ್ರ ಗೊತ್ತು ಅರೆದು ಎಡ್ಡೆ ಆಯ್ತಿನ ಶಿಷ್ಯನಕ್ಲಿಗೆ ಬಟ್ ಅವ್ರನ್ನ ಜೋಕ್ಲಿಗೆ ಆ ವ್ಯಾಲ್ಯೂ ಗೊತ್ತು ಅರೆಗೆ ಒಂಜಿ ಅಮ್ಮಿ ಹಾಗೆ ಆ ಜನ ಎತ್ಮಲ್ಲ ಜನ ಒಂದು ಅವು ಆಗಿ ಗೋಚರ ಗೊತ್ತೇ ಆ ವ್ಯಾಲ್ಯೂನ ತೋರಿಸ್ಬೋದು ನಮ್ಮ ನೆಟ್ ವ್ಯಾಲ್ಯೂ ಅವು ಎಡ್ಡೆ ಬರ್ಕೊಂಡು ಎಡ್ಡೆ ವೈದ್ಯ ಸೊ ಸರ್ ಈತೆ ಮಸ್ತ್ ಜನ ಕಲಾವಿದರನ್ನ ಇರ್ನ ಕುದ್ದಾರ ಪನ್ಪೇರು ದಯಬನ್ನಾಗ ಇರ್ನ ಬರ್ತ್ಡೇ ಬನ್ನಾಗಲ್ಲ ಅಕ್ಲು ತೋಜನ ಒಂಜಿ ಪ್ರೀತಿ ಮಸ್ತ್ ಓಕೆ ಆ್ಯಂಡ್ ಅಕ್ಲು ಪನ್ಪೇರು ಕಲಾವಿದ ದೇವದಾಸ್ ಕಾಪಿಕಾಡ್ ಸರ್ ಎಂಕಲ್ ಗುರು ಏಪಲ ಮಸ್ತ್ ಒಂಜಿ ಹೆಮ್ಮೆಡ್ ಪನ್ಪೇರು ಯಾನ್ ಅರ್ನ ಒಂಜಿ ಟೀಮ್ ಹಿಡಿತ ಅರ್ನ ಒಂಜಿ ಆಕ್ಟಿಂಗ್ ಸ್ಟೈಲ್ ಎಂಕಲೆಗ್ ದಾದ ಸ್ಫೂರ್ತಿ ತಿಕ್ಕೊಂಡು ಅಂಚ ಸೊ ಅಕಲಿಗೆ ದಾದ ಪನ್ಪೇರು ಮಸ್ತ್ ಜನ ಕಲಾವಿದರನ್ನ ಅವ್ರು ಇರೇನು ಮಸ್ತ್ ಪ್ರೀತಿ ಮಲ್ಪೇರು ಖಂಡಿತ ಪಂಡ ಯಾನ್ ಅಕ್ಲೆ ನಾತ್ಮೋಕೆ ಅಂತ ಹೊಸ ಕಲಾವಿದರು ಏರು ಬತ್ತನಲ್ಲ ಹಿಂಗೆ ಬಾರಿ ಕೊಂಡಾಟ ಬೊಕ್ಕ ಆ ತಂಡ ಈ ತಂಡ ಆ ತಂಡ ಯಾನು ಹೋಲದು ಯಾನ್ ಏರ್ ಪೂರೆಲ್ಲ ಅರದು ಬರ್ತೇನೆ ಇಟ್ಟು ಭೇದ ಮಲ್ಪೇರೆ ಬಲ್ಲಿ ನಾವು ಬೊಕ್ಕ ಅವ್ರು ಎಡ್ಡೆ ನಂಗೆ ಸಂತೋಷ ಪಡಪನೊಂಜಿನ ಗುಣಗಳು ಒಂಜಿ ಕಲಾವಿದೆ ಇತ್ತೆ ಪ್ರಸನ್ನೆ ಎಂಕ ಗುರ್ತಜ್ಜನೆ ತೂದೆ ಗುರ್ತಾದ ಯಾನೇ ಬೋದು ಪಾತಿದ್ದೆ ಪ್ರಸನ್ನ ಎಂಕ ಆ ಟ್ಯಾಲೆಂಟ್ ಹಾಕ್ಲನ ರಡ್ಜ ಅಂತಲ್ಲ ತೂದು ನಮ್ಮ ಪ್ರಸನ್ನೆಲ್ಲ ಸಂದೀಪ್ನ ಪುದರ್ವರ್ಪ ಜೊತೆಲಿ ಸಂದೀಪ್ಲ ಏನು ರಡ್ಡು ಫಿಲ್ಮ್ ಮೂಜಿ ಫಿಲ್ಮ್ ಅದನ್ನು ಹಾಕ್ಲಿನ ಪಾಡ್ದೆ ಒಂದಿದ್ದಾದ್ರೂ ಮೋಕೆ ಆಗಲ್ಡ ಬಾರಿ ಮೋಕೆ ಬೊಕ್ಕ ಬಾರಿ ಇನ್ನೋಸೆಂಟ್ ಕಲಾವಿದರು ಬೊಕ್ಕ ಸ್ವಾರ್ಥ ಅಜ್ಜಿ ಒಂಜಿ ಎಡ್ಡೆ ಮನಸ್ಸುಂಡು ಅಕ್ಲ ತೂನಾನೆ ಗೊತ್ತ ಅಂಚೆ ಇಂಕ ರಪ್ಪ ಬರೆನಗನೆ ಸಂದೀಪಗ ಒಂದು ಪ್ರಸನ್ನಗ ಒಂದು ಅಂದ್ ಈತ ಏನು ಕನ್ನಡ ಫಿಲ್ಮ್ ಇರ್ಲಿರ ರಜನೆಲ್ಲ ಬರುತ್ತೆ ಸೊ ಈತ ಪುರಾಂಡ್ ನನ್ನ ಪಕ್ಕ ಫಿಲ್ಮ್ಸಿಗೆ ಬರ್ತಾರೆ ಫಿಲ್ಮ್ಸ್ ಬಂದಾಗಿತ್ತ ಮಸ್ತ್ ಜನ ಏನು ಇಂಚೆ ಮೇಂಟೈನ್ ಮಲ್ಪೇರು ಮರ ನಾಟಕ ಫಿಲ್ಮ್ ಪುರ ಸೊ ಇಂಚೆ ಕೆಲವು ಪ್ರಶ್ನೆ ಐಕೊಂಜಿ ಒಂಜಿ ಎಂಕಲ್ನ ಒಂಜಿ ತಂಡ ಒಂಜಿ ಟೀಮ್ ಬೊಳ್ಳಿ ಮೂವಿಸ್ದ ಒಂಜಿ ಟೀಮ್ ವರ್ಕ್ ಯಾನ್ ಮಲ್ಪುನಿಂದ ಪನ್ಪುಜಾರ
ಅಟ್ಟಿ ಮಂಚ ಉಂಡು ಎಂಕು ಜಾಸ್ತಿ ಬೇಲೆ ಕೊರೆ ಬಿಡ್ಪು ಜರಾಕಿ ಓಕೆ ಅಂದು ಯಾನು ಸುರುಕು ಸ್ಕ್ರಿಪ್ಟ್ ಮಲ್ಪೆ ಬೊಕ್ಕ ಶಾರ್ಟ್ಸ್ ಡಿವೈಡ್ ಮಲ್ತು ಬರೆಪೆ ಬೊಕ್ಕ ಶಾರ್ಟ್ಸ್ ಎಂಚ ಮಲ್ಪೊಡು ಮನ್ಪೆ ಕ್ಯಾಮರಾಮ್ಯಾನ್ ಕುಲ್ಲವೆ ಎಂಕ್ ಇಂಚ ಈ ಶಾರ್ಟ್ ಇಂಚ ಬರೋಡು ಈ ಶಾರ್ಟ್ ನೆಟ್ ದೆಪ್ಪೊಡು ಈ ಶಾರ್ಟ್ ನೆಟ್ ದೆಪ್ಪೊಡು ಮತ್ತೆ ಈತ್ ಸೀನುಡು ಈತ್ ಶಾರ್ಟ್ ಹೆಂಗೆ ಬರೆದಿಪ್ಪೆ ಶಾರ್ಟ್ ಬುಕ್ನೇ ಮಲ್ಪ ಹೆಂಗೆ ಸ್ಟಾರ್ಟಿಂಗ್ ಎಂಕ್ಲಿಗೆ 5 ಬೊಕ್ಕ ಅವಳು ಪೋದು ನಾಡರೆಜ್ಜಿ ಓದಿ ಅಂದು ಅವು ಇತ್ತೆ ಎಂಕ್ಲ ಪ್ರತಿ ಸಿನಿಮಾದಲ್ಲಿ ಅವೇ ಯಾನ್ ಬೊಕ್ಕ ಪೋಪುಜಿ ಕಾಯ್ತಲ್ಲ ಯಾನು ಆರ್ಟಿಸ್ಟ್ ನಕ್ಲ ಡೈಲಾಗ್ ಟೈಮಿಂಗ್ ತುಪ್ಪೆ ಅಕ್ಲಡ ಪನ್ಪವೆ ಕೌಂಟಿಂಗ್ ಮಲ್ತು ಪನ್ಪವೆ ಈ ಟೈಮಿಂಗ್ ಅಂತ ಆಯ್ತಾ ಅಲ್ಲಿಂದ ತಯಾರು ಮಾಡ್ತಾರೆ ಕೊನೋದು ಯಾನು ಕ್ಯಾಮ್ರಾದಲ್ಲಿ ಪಿರಾಡುಪ್ಪೆ ಅಕ್ಲು ಮಲ್ಪೇರು ಜೋಕ್ಲು ಮಾತ ಇತ್ತದ ಪೂರಾ ಜನ್ರೇಷನ್ ಇತ್ತೆ ಬತ್ತಿನ ಪೂರಾ ಕಾಮಿಡಿಯನ್ ಅಕ್ಲು ಮುಕ್ಳು ಮಾತ ಭಾರಿ ರೆಸ್ಪೆಕ್ಟ್ ಕೊಡ್ಪೇರು ಭಾರಿ ಪ್ರೀತಿ ಮಲ್ಪೇರು ಒಂಜಿ ಆ ಸ್ಥಾನಗೂ ನಮ್ಮನ್ನು ಕೊನ್ಪೇರು ಓಲ್ ಬಂಡಲ್ಲಿ ಅವ್ನು ಸ್ವಾಮಿಲ್ ಬೈಲಕ ಎಂಕೆ ನಾಚಿಗೆ ಹಾಪಿನ ಏನಾತ ಪ್ರಯಾಣ ಹೆಂಗೆ ಪೂರಾ ಕಾರ್ ಬತ್ತು ಅಂಚ ಅದು ನಮ್ಮ ಪ್ರೀತಿ ಮಲ್ತಿನೇಡು ಮಾತ್ರ ಬರ್ತೀನಿ ನಮ್ಮ ಮಲ್ಲ ಜಂತಲೆಗ ಇರು ಈ ಕಲಾವಿದಾಗ ಯಾನೂರಿ ಮಲ್ಲ ಕಲಾವಿದೆ ಅಂತ ಬಂದ್ಬಿಟ್ಟು ಮಂಡೇಡೆ ಪೆರೆ ಅಲ್ಲಿ ಅವು ಯಾಪ್ಪಲವಲ್ಲಿ ಅನ್ ಪ್ರತಿ ಬರ್ಪಿನ ಪೂರ್ವಗಳ ಬಂದ್ಬಿಟ್ಟು ಅವು ಕುಲೋರ್ನು ಅವು ಯಾಪಲವಲ್ಲಿ ಏನು ಹತ್ತಂದೆ ಏನು ಹಾಕಲೇಕನೆ ಯಾನ್ಲವರಿ ಅವು ತರೆಟು ತಿಂಡ ಆಯ್ತು ಭವಿಷ್ಯ ಯಾಪ್ಪಲ ಉಂಡು ಒಂದು ಒಂಜೆಟ್ಟು ಎಡ್ಡೆ ಹನ್ನೊಂದು ಆಯನ ಮಂಡೇಡಿ ಉಪ್ಪುಂಡು 5 ಬೊಕ್ಕ ಪಾತಿರ್ನ ಕಮ್ಮಿ ಅನ್ಪಿ 4 ಜನ ಬತ್ತು ಪುಗಾರ್ನ ಗ್ರೀನ್ ರೂಮ್ಗೂ 5 ಬೊಕ್ಕ ಅಂದೆ ನಾವು ವೇಟ್ ಚೇಂಜ್ ಲ್ಯಾಂಗ್ವೇಜ್ ಚೇಂಜ್ ಆಚಾ ಬೊಕ್ಕ ವಿಮರ್ಶೆ ಬಂದ್ರೆ ಮಲ್ಪಿ ಕುಡೋರಿಯಾನ ಆಯ್ಡಾತು ಆರ್ನ ಇಂಚಿನ 6 ಎಂಜಾಯ್ ಲೈಕ್ ನಾವು ಅದು ವಿಮರ್ಶೆ ಸ್ಟಾರ್ಟ್ ಮಲ್ಪೆ ಅಕ್ಲೇ ಬರೋ ಭವಿಷ್ಯ ಹೆಚ್ಚು ಆಯನ ತಿದ್ದೊಂದು ಬೋಡು ಆ್ಯಡ್ ಕೂಡ ಒಂದು ಈತೆಲ್ಲ ಕಲಾವಿದರಲ್ಲಿ ಹೆಂಗೆ ಕಲ್ಪರೆಂಡು ಅವಡು ಖಂಡಿತ ಅವು ಈತ ಎಲ್ಲಿಯವರಿಗೆ ಕಲಾವಿದ ಇತ್ತು ಆ್ಯಕ್ಟ್ ಮಲ್ತಿಂದಂಡ ಎಲ್ಲಿ ಬಲೆ ಇಂಚಿನ ಅದ್ಭುತವಾದ ಮಲ್ತೆ ಬಂದಾಗ ಆ್ಯಡ್ ನಮ್ಮ ಕಲ್ತಂದ ಲೆಕ್ಕ ಆಯ್ನ ಟೈಮಿಂಗ್ ಆಯ್ನ ಲುಕ್ ತೂಪಿನ ಒಂದು ಆ ಭಾವನೆಲು ಮೊನ್ನೆಡು ಕನಪಿನ ಆ ಗರ್ವ ಹಠ ಅವು ನಂಗೆ ತೋರಣೆ ಮಲ್ಪೆರ ಒಂದು ಅವು ಆಯ್ನ ಗಿಫ್ಟು ಐದು ನಮ್ಮ ತೂದು ಕಲ್ಪೋಡು ಅವು ಕಲಾವಿದೆ ಯಾಪಲ ಕಲಾವಿದರನ್ನ ಕಲೆಗೆ ಕೆಲವ್ರಿಗೆ ಆಸೆ ಉಂಡು ಬಲೆ ಚಾಪರ್ಕ ತಂಡೋಡು ಆಕ್ಟ್ ಮಲ್ಪರಿಗೆ ಚಾನ್ಸ್ ಒಂದೊಂಚೂರು ಮಸ್ತ್ ಜನ ಕೆಲವರು ಮಸ್ತ್ ಆಸೆ ಪಡ ಮಸ್ತ್ ಆಸೆ ಉಂಡು ಮಸ್ತ್ ಕಲಾವಿದರು ಎನ್ನೊಟ್ಟುಗುಲ್ಲ ಇರುತ್ತೆ ಕನೆಕ್ಷನ್ ಉಳ್ಳೇದು ಮಸ್ತ್ ಉಂಡ ಚಾನ್ಸ್ ಉಂಡ ಎಂಕ್ಲೆ ದಾದ ಇತ್ತಿನಕ್ಲು ಬಂಗಾರು ಜೋಕುಲು ಪೂರ ಬಂಗಾರ ಮತ್ತೆ ಇಡೀ ತಂಡ ಒಂಜಿ ಓವುಲೆ ಒಂಜಿ ದುರಭ್ಯಾಸ ಇಜ್ಜಿ ಎಂಕ್ಲೆಂಟ್ ಅವು ಒಂಜಿ ಡಿಸಿಪ್ಲಿನ್ ಈ ಓವುಲ ದುರಭ್ಯಾಸ ಇಜ್ಜಿ ಸಿಗರೇಟ್ ಇಜ್ಜಿ ಬೀಡಿ ಇಜ್ಜಿ ಸಿಗರೇಟ್ ಇಜ್ಜಿ ಪರ್ಪಿನ ಇಜ್ಜಿ ಶುದ್ಧವಾಯಿನ ತಂಡ ನಿಕ್ಲು ಗ್ರೀನ್ ರೂಮ್ ಬತ್ತಂಡ ಒಂಜಿ ಪರಿಶುದ್ಧವಾಯಿನ ವಾತಾವರಣ ಸುತ್ತ ಇಜ್ಜಿ ವಾತಾವರಣ ನೆಂಚಿನುಂಡು ಸುತ್ತ ಎಂಗ್ಲಿಗೆ ಅನ್ನಟ್ಟುಗುಲ್ಲೆ ಸುತ್ತಲ ಬುರುಕುಲು ಒಂದು ತಮಾಷೆ ಮಕ್ಕರು ಪೂರ ಉಂಡು ಎಂಗ್ಲೆಂಟ್ ಡ್ರಿಂಕ್ಸ್ ಇಜ್ಜಿ ಅವು ಕಡ್ಡಾಯವಾದಿಜ್ಜಿ ಎಂಕ್ಲೆಂಟ್ ಬರೀ ಬಕ್ಕ ಬೊಂಡ ಹಾಕಲ್ನ ಇಂಚಿನ ಫಂಕ್ಷನ್ ಉಂಟು ಅವು ಏರ ನಮ್ಮ ಐನು ಮಲ್ಪೆರೆ ಬಲ್ಲೆ ಡಿಸ್ಟ್ರಿಕ್ಟ್ ಮಲ್ಪೆರೆ ಅಂಚೆ ಪಿದಾಯಿ ಊರಿಗೆ ಓಡೆ ಪೊಂಡಲ್ಲ ಈ ಸ್ಕಾಚ್ ಗೀಚ್ ಕಂತು ತಿಂಡಲ್ಲ ನಮ್ಮ ಮಕ್ಳು ಮುಟ್ಟಿಜೇರು ಅಕ್ಲಿಗೆ ಆಶ್ಚರ್ಯ ಇರು ನೆರ್ಪರ ಕೇರು ನೆಂಡ ನೆರ್ಪರ ಇರು ಬಕ್ಕದಾನೆ ಇಜ್ಜಿ ಸರ್ ಅಕ್ಲು ಪರ ಇಚ್ಚಿ ಅಕ್ಲೆ ಅಭ್ಯಾಸ ಇಜ್ಜಿ ಹೊರಿ ಆಗ್ಲ ಅಟ್ ಹೊರಿ ಒಂಜಿ 2 ಜನದ ಒಂಜಿ ಅಪ್ರೂವ್ ಪರ್ಪೇರು ಅವು ಈಜಿನ ಫ್ಯಾಕ್ಟ್ ಅವು ಸೊ ಒಂದು ಡಿಸಿಪ್ಲಿನ್ ಬೋರ್ಡ್ 100% ಡಿಸಿಪ್ಲಿನ್ ಇತ್ತು ಅವು ಒರಿ ಉಂಡು ಪ್ರತಿಯೊಂದು ಬೇಸಿಕ್ ಪೋಂದುಪ್ಪ ಬಕ್ಕ ನಮ್ಮ ಮಲ್ಪವನಕ್ಲೆ ಡ್ರಾಮಾ ಮಲ್ಪವನಕ್ಲೆ ಅಕ್ಲೆ ಒಂಜಿ ಸ್ಪೆಷಲ್ ರೆಸ್ಪೆಕ್ಟ್ ಕೊರಡು ನಮ್ಮ ದಯಪಂಡು ಅಕ್ಲೆ ಅನ್ನದಾತಿರು ಅನ್ಪರತೆ ಒಂಜಿ ಸಂಸ್ಥೆ ಆವಡು ಒಂಜಿ ತಂಡ ಆವಡು ಒಂಜಿ ಚರ್ಚ್ ಆವಡು ಅಕ್ಲೆ ನಮ್ಮ ದಾಲ ಬೇಜಾರು ಕೊರ್ರಬಲ್ಲಿ ಅಕ್ಲೆ ಮನಸ್ಸಿಗೆ ನಮ್ಮ ಪಾತೆರೊಡ್ಲು ಅಕ್ಲೆ ದಾಲ ಬೇನಾಯರಬಲ್ಲಿ ಅವು ಮುಖ್ಯ ಈಚಿನ ಇರು ಒಂಚೂರು ವ್ಯತ್ಯಾಸ ಮಲ್ತಾರೆ ಅವಳು ಮನದನಿ ಮೀಟಿಂಗ್ ಇಡಾಂಡು ಆಯ್ದಲ್ಲ ಮಾಯನ ಸ್ಟೈಲ್ ಉಂಡು ಮಾರ ಈ ಲೋಕದ ಆಗ ಬರ್ಪೇಶ ಬರ್ಚಿ ಒಂದು ಎಂಕ್ಲನ ಇತ್ತೆ ಊರಿಗೂ ತುಂಬ ಬುಕ್ ಮಾಡ್ಕೊಂಡು ಒಂದು 25-30 ವರ್ಷದ నుంచి ಮಲ್ತಿನ ಸಂಸ್ಥೆಯಲ್ಲಿ ಇತ್ತೆಲ್ಲ ಮಲ್ತದಲ್ಲಿ ನಮ್ಮ ಅವು ಎಂಕ್ಲೆ ಕಾರಣನೇ ನೋಡು ಬಕ್ಕ ಒಂಜಿ ಊರುಡು ರಡ್ಡು ತಂಡ ಇತ್ತು ರಡ್ಡು ಸಂಸ್ಥೆ ಇತ್ತು ನಾಂಡ
ಅಕ್ಕಲು ರೆಡಿ ಈ ವರ್ಷ ಎಂಕ್ಲೆಗೆ ಚರ್ಚ್ ಇಟ್ಲ ಹಂಚಿನಿ ಬರೀ ಮಾರಿ ಚರ್ಚ್ ದಾರ ಬಂದ್ಪುನಿ ಅವು ನಾವು ಬುಕ್ ಮಾಡಿದ್ದೇವೆ ಕಾಪಿಕಾಡ್ರನ್ನು ನೀವು ಈ ಸಲ ಒಂದು ಬೇರೆ ಮಾಡ್ಬೋದಾ ನಮಗೆ ಕೊಡ್ಬೋದಾ ಅದು ಇಂಚ ಅಂಡರ್ಸ್ಟ್ಯಾಂಡಿಂಗ್ ಮ್ಯೂಚುವಲ್ ಅಂಡರ್ಸ್ಟ್ಯಾಂಡಿಂಗ್ ಅಂಚ ಮಾತ್ರ ಉಂಡಿತ್ತೆ ಅದು ಕ್ರಿಸ್ಮಸ್ಗೆ ಈ ಸಲ ಬರೀ ಮಾರಿಗೆ ಅಲ್ಲ ಸರ್ ಅವರು ಅಲ್ಲಿ ಬಾದಿ ಚರ್ಚ್ ಅದು ಅವ್ರ ಹತ್ರ ಹೇಳ್ತೇನೆ ನಾನು ಫಾದರ್ ಹತ್ರ ನಾನು ನೀವೇನು ತಲೆಬಿಸಿ ಮಾಡಬೇಡಿ ಇಂಜ ಮಾತಾಡು ಒಂಜಿ ಫಾದರ್ ಟ್ರಾನ್ಸ್ಫರ್ ಆದ ಬಂದಾಗ ಆರು ಕುಡೊಂಜಿ ಲೆತ ಮಾರ್ಪೇರು ಇವರು ನಮ್ಮ ಹಾಗೆ ಇವರನ್ನು ಸಹ ಅಂಚೆ ఒక ಧರ್ಮಗುರುಕುಲ್ ನಾಕ್ಲು ಒಂಜಿ ನಮ್ಮ ತುಳು ನಾಟಕದ ಒಂಜಿ ಬುಳೆಚಿಲ್ಗೆ ಹಾಕಲು ಮೇಯ್ನ್ ಕಾರಣ ಅಲ್ಲೇರು ಚರ್ಚ್ ಇಟ್ಟು ಬರೋ ತುಳು ನಾಟಕ ದಯ ಮಲ್ಪೋಟ ಕ್ರಿಶ್ಚಿಯನ್ ನಾಟಕ ಮಲ್ಪೋ ಕಡ್ಡಾಯವಾದ ಫಂಡ್ ರೈಸಿಂಗ್ ಎಂಚಿನ ಎತ್ತನಲ್ಲ ಅಂಚೆ ದೇವದಾಸ ಸನಾಯ ಅಲ್ಪ ನಾಟಕ ಮಲ್ಪನಾಗಲ್ಲ ಕೊಂಕಣಿಲ್ಲ ಬರ್ಪಣ ಅಯ್ಯೋ ಯಾನು 25% ಬಾಡು ಆಗ್ಲಿ ಭಾರಿ ಖುಷಿ ಬಟ್ ಹಿಂಗೆ ಒಂದೇ ಬರ್ಪುಂಡು ಅದೇ ಅಂಚೆ ಆಗ್ಲಿ ಭಾರಿ ಖುಷಿ ಬಟ್ ಇನ್ನು ಈ ಕುಜಲು ಇರಿಗೆ ಮಸ್ತ್ ಪ್ಲಸ್ ಪಾಯಿಂಟ್ ಅಂತ 100% ಏನಾರು ಗುರ್ತಾವತ್ತೀನಿ ಕುಜಲ್ ಯಾರು ಕಾರ್ಡ್ ಬಂದಾಗ ಏನು ಪಿರೋದ ಮೀದುದೇ ಎದುರು ಉಂತಾವೇರು ಅವನು ಎಂಚ ಗೊತ್ತಾಗ್ಬಿಡು ನಿಜ್ಜಿ ಕಲ್ವ ಬೇರೆ ಒಂದು ಪೆಲ್ಲ ಚಾನ್ಸ್ ಇಜ್ಜಿ ಅಂದ್ರೆ ಗೊತ್ತಾಗ ಪಕ್ಕಿ ಮೀನು ತೆಗಿಬೂರ್ಣ ಇತ್ತೆ ಒಂದು ದುಂಬು ನೆಡ್ದಲು ಮಸ್ತ್ ಇತ್ತು ನಾನು ಕಟ್ ಮಲ್ಪಂದಿತ್ತೆ ಕಿರಿಕಿರಿ ಹಾಕೊಂಡು ಅವು ಇಲ್ಲಿ ಡ್ರಾಮಾದ ಬಗ್ಗೆ ಚಂಡೆ ಹಾಕೊಂಡು ಫುಲ್ ಶೀತ ಹಾಕೊಂಡು ಐಕ್ ಪಡೋದು ಇದನ್ನ ಮಸ್ತು ಅದು ಅವೇ ಆಯ್ತು ಯಾವ ಕಾಡ್ನಿಂದ ಬಂದದ್ದು ಕೆನರಾ ಸ್ಕೂಲ್ದ ಮಾಸ್ಟರ್ ಕೂಂಗರು ಅಪಗನಿ ಎಲ್ಲಿ ಪುನಗನಿ ಅವ ಸಪರ ಐತೆ ಕುಜಲ್ ಮಾತ್ರ ಇಂಚಿನಿ ಒಂಜಿ ಕಟ್ ಮಲ್ಪೆರೆ ಒಂಜಿ ಎನ್ನ ಪಪ್ಪ ಪೋ ಆಡೆ ಮಾರಪಣ್ಣನ ಆಡೆ ಕಟ್ ಮಲ್ಪೆರೆ ಅವರು ತರ್ತದೆಪ್ಪಲೆ ಬಂದುಪ್ಪೇರಾರು ತಾರ್ತದೆಪ್ಪಲು ಊಂದು ದೆಪ್ಪನು ತಾರ್ತದು ಆ ಮಿಷನ್ ಮಾತ ಬಿಡ್ತೀನಿ ಗುಟ್ಟು ಆ ಬಡ್ ಮಿಷನ್ ಅಂಚೆ ವೈಪನಾಗ ಕುಜಾಲು ಪೂರ ಅಂದಪ್ಪ ಕಣ್ಣು ನೀರು ಬರ್ಪಲೇಕ ಪನ್ನರೆ ಉಂಡ ಪಪ್ಪಡ ಅನ್ಪೆ ಅಂದು ಕೂಡ ಬಸ್ ಬಣ್ಣಗಿಂಚ ತಿರುಗಿ ಓಡ್ಡೆ ನಿನ್ನ ಹಾಂ ಮಾರ್ಗದ ಬರಿಟ್ಟದೆ ಬಸ್ ಬಂದಾಗ ಅವ್ರ ರಪ್ಪರ್ ತಿರುಗಿದ್ವು ಜನಂಗೆ ಅದೇ ಲಾಸ್ಟ್ ನೆಟ್ಟೆ ಒಂಚೂರು ದಿಯರ ಬಂಡೆ ನೆಟ್ಟೆ ಒಂಚೂರು ಉಪ್ಪಾಡೋದು ఆయన తీవందు పోయించ తీయరు పో దెప్పదల్ల కూడా అంచిడైంది ಒಂದು ಬರ್ತದೆ ಕುಡಗುಲ್ದಿ ನಿಂಚ ಅದೇ ಮೆರ್ನ ವಾನೆರಡೆ ಪಂಡೆ ದೆಪ್ಪನಿ ನಮ್ಮೆ ಬುಡ್ಪುಜಿ ಪಂಡೆ ಅನ್ನು ಪೂರ ದೆತ್ತದ ದಾಲೇಜಿ ಈ ಜೈಲು ಹಿಡ್ದು ಬಂದಾಗ ನಾನು ಬರೆಯರ್ನೇ ಅಲ್ಲಿ ದೆತ್ತು ಗಡಪಡಿದ್ರೆ ಅಂಚೆ ಆಯ್ತು ತುಂಬ ದಾನ್ಲ ಎಡ್ಡೆತ್ತು ಓಕೆ ಸರ್ ಎರಡು ಒಂದು ಪ್ರಶ್ನೆ ಇದ್ದದ ಬಂದಾಗ ಇದು ಪಪ್ಪ ಆತ ಸ್ಟ್ರಿಕ್ಟ್ ಇರ್ತಾರೆ ಈ ಮಗ ಆತ ಸ್ಟ್ರಿಕ್ಟ್ ಉಳ್ಳರ ಎಂಕ್ಲು ಫ್ರೆಂಡ್ಸ್ ಫ್ರೆಂಡ್ಸ್ ಒಲ್ಲ ಜೆತ್ತಂಡ ನಮ್ಮ ಮೇಲ್ಗೆ ಬತ್ತು ಬರುವೆ ಡಬ್ಬ ಅಂತ ಜೆಪ್ಪುಲ್ ಎಂಕ್ಲವ್ರ ಮಧ್ಯಾಹ್ನ ಒಟ್ಟು ಓಕೆ ಅವು ದಾದ ಬಂದು ಬರುತ್ತೆ ನಮ್ಮ ಕೆಲವೊಂದು ಪೇರೆಂಟ್ಸ್ ಮಸ್ತ್ ಸ್ಟ್ರಿಕ್ಟ್ ಇರ್ತಾರೆ ಜೋಕುಲು ಪಾತಿರ್ನಿ ಅವು ಪೆರಬಲ್ಲೆ ಸೊ ಸ್ಟ್ರಿಕ್ಟ್ ಬೋಡು ಬಕ್ಕ ಭಯ ಬೋಡು ಇದು ಭಯ ಬಂಡ ಅಂಚ ಪೆರಬಲ್ಲಿ ಪಂಜಿ ಅಮ್ಮೇರು ಮನಪಿನ ಒಂಜಿ ರೆಸ್ಪೆಕ್ಟ್ ನನ್ನ ಪಪ್ಪಗೆ ಬೇಜಾರವ ಅಂಚ ಅವು ಪುರ ಬೋಡು ಆ ಭಾವನೆ ಬೋಡು ಬಟ್ ಅಕ್ಲೇದು ಏಕ್ದಮ್ ಓಡಿ ಆ ಇನಿಮಿಟ ಅಂಚಿನ ತಪ್ಪು ಮಲ್ದಿಜಿ ಆ ಕಾಲೇಜಿಗೆ ದಿನಕ್ಕೂ 200 ರೂಪಾಯಿ ಕೊರ್ನಲ್ಲ ಐಟ್ 140 ರೂಪಾಯಿಗೆ ಅಂತ ಇಂಚ ದೀಪೆ ಎಂಕ ಈತೆ ಖರ್ಚಾಯ್ತೀನಿ ಅಂಚಿನ ಒಂದು ಸಿಸ್ಟಮ್ ಇತ್ತು ನಾನು ಬಕ್ಕ ಸ್ಕೂಟರ್ ಬೈಕ್ ಎತ್ತುಕೊಡ್ತೀನಿ ಯಾಕೆ ಕಾರ್ ಎತ್ತುಕೊಡ್ತೀನಿ ನಾನು ಫಸ್ಟಿಗೆ ಕಾಲೇಜ್ ಬಂದಾಗ ಅಂತ ಅವು ಬಕ್ಕ ಎಂಕ್ಲಿತ್ತು ಎಲ್ಲಲ್ಲಿ ಅವು ಅಮ್ಮೆ ಮಗೆಲ್ಲಕ್ಕೆ ಇಜ್ಜ ಫ್ರೆಂಡ್ಸ್ ಎಲ್ಲ ಇತ್ತು ಪರ್ಸ್ನಲ್ ಬರೋ ಮಕ್ಕಳು ಅಂದಪ್ಪ ಎಂಕ್ಲು ಭಾರಿ ಜಾಲಿ ಬಟ್ ಬೇತಕಲೆ ಇರೇನು ನಿಕ್ಲೆ ಆಸೆ ಖಂಡಿತ ಏರ್ಲ ಎನ್ನು ಜರು ಯಾನ್ ಅರ್ಜುನ್ ಅಂಚಪ್ಪ ಅದೇ ಏರೆಲ್ಲ ಗೊತ್ತಾಗ್ಜು ಆನಿ ಅರ್ಜುನ್ ಸರ್ಲ ಪಂತೇರಿ ವಿ ಆರ್ ಫ್ರೆಂಡ್ಸ್ ಎಂದು ಪಂಡೇರಿ ಮಸ್ತ್ ಜಾಲಿ ಎಂಕ್ಲು ಮಕ್ಕರು ಬಾತೇರು ಅದೇ ಓಕೆ ಇತ್ತೆ ಅರ್ಜುನಿಗೆ ಇತ್ತ ಮದ್ಮೆ ಅಂಡಿ ಸೊ ಅರ್ನ ವೈಫ್ ಬಗ್ಗೆ ಅಯ್ಯೋ ಎಂಕ್ಲಿಗೆ ಒಂಜಿ ದೇವೇರು ಒಂಜಿ ಗಿಫ್ಟ್ ಕೊಡ್ಪಾರ ಅದೇ ಶೀ ಗಿಫ್ಟ್ ಅಲ್ಲ ಎಂಕ್ಲಿಗೆ ಒಂಜಿ ಬಂಗಾರದಂಚಿನ ಒಂಜಿ ಬಾಲೆ ನೋಡಿ ಎಂಕ್ಲಿ ಪೊಣ್ಣು ಬಾಲೆ ಇಚ್ಚಿ ಅವೊಂಜಿ ಕೊರಗಿತ್ತು ಎಂಕ್ ಮಗಳಿಜ್ಜತ್ತ ಅಂದು ಅವಾಗ ಎಂಕ್ಲಿ ಒಂದು ದೇವರು ಕೊರ್ಲೆಗೆ ಆತಂಡ ಅಲ್ನ ಬಗ್ಗೆ ಕಾವ್ಯನ ಬಗ್ಗೆ ಪಾನೇರೆ ನೋ ವರ್ಡ್ಸ್ ಅಂಚಿನ ಗುಣ
ಬಹುಶಃ ಅವು ಬಾರಿ ರೇರ್ ಅಂಚತ್ ಇರ್ತಿತ್ತು ಇಡೀ ಇಲ್ಲನು ಆಲಿಜ್ಜಿನ ಮೂಲ ಒಂಜಿ ನಮ್ಮನೆಂದು ಆಗ್ಬಿಡುತ್ತೆ ಅಲೆಗ್ಲೋ ಕಾವ್ಯ ದಾಯಪೋತಿಂದ ಅಡಿ ಆಪೆಲ್ ಪೋಂಡ ಪೋಂಡ ಮೂಲೆ ಐತಲ್ಲ ಪೋಂಡಲ್ ರಪ್ಪ ಬರ್ಬಲ್ಲ ಅಲೆಗ್ಲ ಆಪ್ ಜೋಲ್ ಕುಲ್ಲೇರ ಮದ್ಮೆ ಆಯ್ಬೇಕಲ್ಲ ಒಲ್ಬೋದು ಕುಲ್ದಿನ ಹೆಜ್ಜಿ ಮೊನ್ನೆ ಅಣ್ಣನ ಮದ್ಮೆದ ಪಕ್ಕ ಒಲ್ಲ ಒಂಜಿ 2 ದಿನ ಕುಲ್ದಲ್ಲ ಅಂದ ಪಕ್ಕ ಹೆಚ್ಚಿ ಅರ್ಜುನ್ ಶೂಟಿಂಗ್ ಪೋಂಡಲ್ಲ ಮೂಲೆ ಉಪ್ಪುನ ಇನ್ ಫ್ಯೂಚರ್ ಅರನೆ ಹೀರೋಯಿನ್ ಮಲ್ಪನ ಅಲ್ಲೊಂಜಿ ಅರೆ ಮರ್ಲ ಒಂಜಿ ಸೀನ್ ಮಲ್ದ ಓಕೆ ಲಾಸ್ಟ್ ಕಮರ್ಷಿಯಲ್ ಬಡದ್ ಮಲ್ದಿನ ಓಕೆ ಸೊ ಇನ್ ಬರ್ಪಿನ ಫಿಲ್ಮ್ಸ್ ಹೋಗ್ಬಿಡು ಸರ್ ನೆಕ್ಸ್ಟ್ ಬರ್ಪಿನ ಫಿಲ್ಮ್ಸ್ ನೆಕ್ಸ್ಟ್ ಐತೆ ಕನ್ನಡ ಮಲ್ತೊಂದಿಲ್ಲ ಓಕೆ ಒಂಜಿ ಕನ್ನಡ ಸೆಪ್ಟೆಂಬರ್ ಶೂಟಿಂಗ್ ಸ್ಟಾರ್ಟ್ ಆಪುಂಡು ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ಒಂಜಿ ಲೈವ್ ಸ್ಕ್ರಿಪ್ಟ್ ಪ್ಲಸ್ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನಿಂಗ್ ಮೂವಿ ಅವು ಒಂಜಿ ಸ್ಪೆಷಲ್ ಮೂವಿ ಮನಲ್ಲಿ ಮತ್ತು ಕನ್ನಡಗೂ ಎಂಟ್ರಿ ಆನಾಗ ನಿಜವಾದ ಅರ್ಜುನ್ ಒಂಜಿ ಮಾಸ್ ಸಿನಿಮಾಡು ಎಂಟ್ರಿ ಮಲ್ಪಡೋದು ಎನ್ನ ಒಂಜಿ ಆಸೆ ಆಯ್ತಾನೆ ಮಾಸ್ ಸಿನಿಮಾ ಕೂಡ ಒಂಜಿ ಮಲ್ತೊಂದಿಲ್ಲ ಹಾಗೆ ಒಂಜಿ ಮಲ್ಲ ಬಜೆಟ್ ಸಿನಿಮಾ ತಯಾರವನು ಅಂದು ಮುಂದೇನು ಒಂಜಿ ಎಕ್ಸ್ಟ್ರಾ ಟ್ಯಾಲೆಂಟ್ ಒಂಜಿ ಕ್ಯಾರೆಕ್ಟರ್ ಪುರುಷೋತ್ತಮನ ಪ್ರಸಂಗ ಅಂದು ಆ ಕ್ಯಾರೆಕ್ಟ್ರ್ ಇಡೀ ನಿಜವಾದ ಯೂನಿವರ್ಸಲ್ ಕ್ಯಾರೆಕ್ಟ್ರು ಅವು ಏರೆಗ್ಲ ಲೈಕ್ ಆವಡಿ ಆ ಟೈಪ್ದು ಒಂಜಿ ಕ್ಯಾರೆಕ್ಟ್ರು ತೆಲಿಪೌಂಡು ನಿಕ್ಲೇನು ಅವ ಅವತಾರಗೆ ತೆಲಿಪೌಂಡು ಹೆಚ್ಚು ಅವತಾರ ಅಜ್ಜಿ ಖಾಲಿ ನೆಕ್ಕೆ ತೆಲಿಪೌಂಡು ಬೊಕ ಕ್ಯಾರೆಕ್ಟ್ರದ್ದು ಒಂಜಿ ಆಸೆ ಐನು ಈ ಎಕ್ದಮ್ ಪಕ್ಕ ಒಂಜಿ ಫ್ಯಾಮಿಲಿಡ್ ಆಪಿನ ಮ್ಯಾಟ್ರ್ ಅವು ವಿಷಯ ಮಲ್ಲ ವಿಷಯ ಲತ್ತು ವೆರಿ ಲೈವ್ ಆಪಿನ ಅವು ತೂನಗ ಪ್ರತಿ ಇಲ್ಲಲ್ಲ ಆ ಘಟನೆ ಆತದು ಆ ಬೇನೆ ತಿಂತೀರು ಮಾತಿರ್ಲ ಅಂಚಿನ ಒಂಜಿ ಸ್ಟೋರಿ ಮಲ್ಲ ಬೊಕ್ಕ ನಮ್ಮ ಭಾರತ ಪಂಡ ಒಂಜಿ ಸಮೃದ್ಧವಾಯಿನ ಒಂಜಿ ಸಂಸ್ಕಾರ ಇತ್ತಿನ ಒಂಜಿ ಇಂಜಿನಾನ್ ಪೆರೈಕ್ ಪೂರಾ ಆರ್ಥಿಕ ಗಟ್ಟಿ ಇತ್ತಿನ ಊರುಂಡು ಬೆನ್ನೆನ ಮನಸ್ಸಿತ್ತಿನಕ್ಲಿ ಮೂಲೆ ಬೆನಲ್ಲಿ ಮೂಲೆ ಉಂಡು ನಮ್ಮ ವಜ್ರ ನಮ್ಮ ದಾಯಿಗೆ ಓಲೋಲು ನಾಡೊಂದು ಬೋಡು ಅಂಚಿನ ಒಂಜಿ ಮೆಸೇಜ್ ಕೊಡ್ತಾ ಭಾರಿ ಟಚ್ ಆಪ್ ಮೆಸೇಜ್ ಭಾರಿ ಟಚ್ ಆಪ್ ಲಾಸ್ಟ್ ಅಂಚಿನ ಒಂದು ಸಿನಿಮಾ ಮಾಡ್ತಂದಲ್ಲ ಜಬರ್ದಸ್ತ್ ಶಂಕರ್ ರಿಲೀಸ್ ಎಂಕ್ಲಿತ್ತೆ ಅಕ್ಟೋಬರ್ ಇತ್ತೀನಿ ತೂನಗ ಅಕ್ಟೋಬರ್ 11 ಎಂಕ್ಲನೇ ಫಿಲ್ಮ್ ಅವಲ ಯಾರನ್ನ ಮುಖೇಶ್ ಹೆಗ್ಡೆನ ಮಗನ ಎಂಕ್ಲನೇ ಫಿಲ್ಮ್ ಅವು ಲುಂಗಿ ಆರು ಅನೌನ್ಸ್ ಮಾಡ್ತಾರೆ ಅದನ್ನ ಆಯ್ ಬೊಕ್ಕ ಅಲ್ಲ ಏನಂತ ಒಂಚೂರು ಪಿರಪಾಡ್ನೆಟ್ಟುಲ್ಲೆ ಒಂಜಿ ಡಿಸೆಂಬರ್ ಅಂದಾಜು ಮಲ್ಪಗ ಪಂಡ ನವಂಬರ್ ಸರಿ ಸಮಯ ಟೈಮು ಈರ್ನ ದೀಪಾವಳಿ ಪಕ್ಕ ಜನವರಿ ಪೂಜೆರು ಒಂಜಿ ಬ್ಯೂಸಿ ಪೇರು ಬೊಕ್ಕ ಈ ಡ್ರೆಸ್ ತೆತ್ತೊಂಡು ನಾವು ತೆತ್ತೊಂಡು ಕಾಸು ಪೂರ ಶಾರ್ಟೇಜ್ ಉಪ್ಪುಂಡು ಐನ್ ಪೂರ ನಮ್ಮ ಈ ಸಿನಿಮಾ ರಿಲೀಸ್ ಆನಾಗ ತೂಡ ಗೆಲ್ಲದೈತಿ ಅಂಚ ಡಿಸೆಂಬರ್ ಆರಾಮಡು ಮಲ್ಪಗ ಮೇಬಿ ಆ ಫಿಲ್ಮ್ ಮಸ್ತ್ ಹಿಟ್ ಅವು ಎನ್ನ ಪ್ರಕಾರ ದಾಪನಾಗ ಒಂಜಿ ಟೀಸರ್ ನಿಕ್ಲು ಆಲ್ರೆಡಿ ಬಿಡ್ತಾರೆ ಅರ್ಜುನ್ ಬರ್ತ್ಡೇ ದಾನೆ ನಿಕ್ಲು ಬಟ್ ವೆರಿ ಸೂಪರ್ ಎಂಟರ್ಟೈನಿಂಗ್ ಮೂವಿ ದಿಸ್ ಇಸ್ ದ ಮಾಸ್ ಮೂವಿ ಓಕೆ ಇರೆಗ್ ಕನ್ನಡಡು ಇಂಚಿನ ಮೂವಿ ತೀರ್ತಿಕ್ಕು ದರ್ಶನ ಗಿರ್ಶನ ಮತ್ತು ತೀರ್ತಿಕ್ಕು ಒಂದು ತುಳುಟು ಏರ್ಲ ಮಲ್ದಿಜೇರು ಒಂಜಿ ಐನ್ ಫೈಟ್ ಪಾಡ್ದು ಅವಳು ಮಸ್ತ್ ಬಂಗ ದೊಂಬುದ ಬೆಟ್ಟು ಒಂಜಿ 13-14 ದಿನ ಫೈಟ್ಸ್ ಗೇರು ಮಲ್ಪೇರು ತುಳುಕು 4 ಕ್ಯಾಮರಾ ಯೂಸ್ ಮಲ್ದ ಬೊಕ್ಕ ಅರ್ಜುನ್ ಮಸ್ತ್ ಎಫರ್ಟ್ ಪಾಡ್ದೆ ಆ ಫೈಟ್ ಕಂಟಿನ್ಯೂಸ್ ಫೈಟ್ ಪಂಡ ಇಂಚಿನಕ ಆ ರೋಪ್ ಆ ಒಂದು ತರೆದಿರ್ಗಲು ಬುಡ್ದೆ ಮಧ್ಯಾಹ್ನ ತರೆದಿರ್ಗದು ಬೂರ್ನಿ ಒಂಜಿ ಗಂಟೆ ಒಂದು ಕ್ಯಾನ್ಸಲ್ ಆತನು ಸ್ಟಾಪ್ ಮಾಡ್ದ ಮಸ್ತ್ ಬಂಗವಾಯ್ದ ಬಟ್ ಒಂಜಿ ಮಾಸ್ ಪ್ರಾಡಕ್ಟ್ ಬಟ್ ಟೋಟಲ್ ಇರಗೆ ಒಂಜಿ 2.5 ಗಂಟೆ ಫುಲ್ ಎಂಟರ್ಟೈನ್ಮೆಂಟ್ ಆರಾಮ್ಸೆ ತೋರಿ ಕೆಲಪೆರ್ಲುಂಡು ಬಟ್ ಸಬ್ಜೆಕ್ಟ್ ಭಾರಿ ಶೋ ಕೊಡ್ತಾ ಸೊ ಸರ್ ಇತ್ತೆ ಮಕ್ಕಳ 4 ಜನದ ಬಗ್ಗೆ ಪನ್ನಡೆ ವಾಮಂಜೂರ್ ಸರ್ ಬೊಕ್ಕ ಪಡೀಲ್ ಸರ್ ಅರವಿಂದ್ ಸರ್ ಸೊ ಅಕಲ ಬಗ್ಗೆ ಪಂಪಿನಾಂಡ ನಮ್ಮ ಟೀಮ್ ಇಡೇ ಇರ್ತೇವೆ ಅಂದು ತುಳುನಾಡದ ಒಂಜಿ ಬೆಸ್ಟ್ ಕಲಾವಿದರು ನಮ್ಮೊಟ್ಟಿಗೆ ಇತ್ತೀನಿ ಆಕಲಿ ಎಂಚಿನ ಅಂದು ಎನ್ನ ಒಟ್ಟಿಗೆ ಇತ್ತೀನಿ ಅಂಚಾದ ಆಕಲಿ ಒಂಜಿ ಬಂದಾಗ ಒಂಜಿ ಫಿಲ್ಮ್ ಸ್ಕ್ರೀನ್ ಬಂದಾಗ ಮಸ್ತ್ ಜನಕ್ಕೆ ಮಸ್ತ್ ಖುಷಿ ಆಗ್ತದೆ ಒಂದೇ ಸ್ಕ್ರೀನ್ ತೂನಾಗ ನಿಕಲ ಕಾಮಿಡಿ ಸ್ಪೆಷಲ್ ಯಾನ್ಲ ನಾವಿಲ್ಲಿ ಒಟ್ಟು ಉಪ್ಪು ನಿಂತಿದ್ದಾರೆ ಇಡೀ ತುಳುನಾಡು ಬಾರಿ ಪೋಯಿನವಲ್ ಪೂರ ಅವೇನೇ ಅನ್ಬೋದು ನಿಕ್ಲೆ ಒಟ್ಟಿಗೆ ತೋಡು ನೆಕ್ಸ್ಟ್ ಒಂಜಿ ಸಿನಿಮಾ ಯಾನ್ಲ ಒಟ್ಟಿಗೆ ಮಲ್ತೊಂದಲ್ಲ ಮಲ್ಪ ಪುರುಷೋತ್ತಮ ಆಯ್ಕುಡ್ಲೆ
ತುಳು ಮಲ್ಪುಜಿಂದಿತ್ತೆ ಅಂಡ್ ಒಂಜಿ ಪ್ರೊಡ್ಯೂಸರ್ ಬರ್ತದೆ ಎಂಕೊಂಜಿ ತುಳು ಮಲ್ಪೊಡು ಬನ್ನೇಕ್ ಒಂಜಿ ಫುಲ್ ಎಂಟರ್ಟೈನ್ಮೆಂಟ್ ಮೂವಿ ಯಾನ್ಲ ನವೀನೆಲ್ಲ ಮೇನ್ ಅರ್ಜುನಲ್ಲೇ ಯಾನ್ಲ ನವೀನೆಲ್ಲ ಒಂಜಿ ಕಾಂಬಿನೇಷನ್ ಅವು ಭಾರಿ ಶೋದು ಟಗ ಫಾರ್ ಕಾಂಬಿನೇಷನ್ ಸ್ಟೋರಿ ಲಾಂಚಿನಂಡು ಇರೆಗ್ ಫುಲ್ಲು ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ್ಟಲ್ಲ ಎಂಟರ್ಟೈನ್ಮೆಂಟ್ ಕ್ರಿಯೇಷನ್ ಅಂಚ ಮಲ್ದ ಸ್ಕ್ರೀನ್ ಪ್ಲೇನ್ ಅಂಚ ಉಂಡು ಅವು ಬಹುಶಃ ಒಂಜಿ ರಸದವತಣ ಅನ್ಪೇರದೆ ಒಂಜಿ ಜನಕ್ಕಲು ಒಂಜಿ ಕಾಪಲೆವು ಆಯ್ತ ಅಂದುಲ ರಿಜಿಸ್ಟ್ರೇಷನ್ ಮಲ್ತ ಕುಲ್ಲೆ ಬತ್ತೆ ಆವಾ ಫಿಲ್ಮ್ ಅಂದ ಅಂದ ಹಿಟ್ ಈಗ ಅವು ಇಲ್ಲ ಕಾಮಿಡಿ ಎಂಕ್ಲು ರಡ್ಜನ ಇತ್ತನು ಸಾಧಾರಣ ಒಂಜಿ ಪೊಡಿ ಮಾಡ್ಪೊಲಿ ಅವರು ಓಕೆ ಸೊ ಸರ್ ನಮ್ಮ ಇನಿ ಚೌತಿದ ಈ ಪರ್ವದ ಕಾರ್ಯಕ್ರಮನೇ ದಾದ ಸ್ಪೆಷಲ್ ಮಲ್ದೇರು ಚೌತಿಂದು ಪಂಡಿ ಕೂಡಲೇ ವಿಘ್ನ ವಿನಾಶಕ್ಕೆ ಮಾತಿರಲ್ಲ ಎಡ್ಡೆ ಮಲ್ಪಡು ಮಾತಿರಗಲ ಫ್ಯಾಮಿಲಿಗಳ ಈ ಸರ್ತಿ ಪ್ರಕೃತಿ ವಿಕೋಪ ಅಂಡು ದೇವರು ಏತೋ ಜನ ಬೇನೆ ತಿಂತೇರು ಅಕ್ಲನ ಬೇನೆನು ಶಮನ ಮಲ್ಪಡು ದೇವರು ಒಂಜಿ ಬೊಕ್ಕ ಚೌತಿ ಪಂಡಿ ಕೂಡಲೇ ನಂಗೆ ನೆನಪಾಪಿನಿ ದ್ವಾದಶಿ ದಯಬಣ್ಣ ಎಂಕ್ಲೆಗೆ ಅಪ್ಪಗ ದ್ವಾದಶಿನ ಕಾಪುನು ದಯಬಣ್ಣಗೆ ಅಪ್ಪಗ ಮಾತ್ರ ಕೋರಿ ಮಾಸ ಕನಪಿನಿಲ್ಲ ಅದು ಐದು ದುಂಬಿಜ್ಜಿ ಡೈಲಿ ಐತಾರಜ್ಜಿ ಡೈಲಿ ದುಮ್ಮಿ ಅಂಕಲ್ ಅವದಿನ ಒಂದು ಕಾಪುನು ಎಲ್ಲಿ ಪುನಾಗ ಇನಿ ಮಟನ್ ಚಿಕನ್ ಪನ್ನ ಪೇರು ಪಪ್ಪ ಅವನ್ ನೆನಪುಡುವರಿ ಅಂಚಿನ ದ್ವಾದಶಿ ಅವು ಆ ದ್ವಾದಶಿ ಅವು ಚೌತಿದ ಮನದಾನ್ಯ ಚೌತಿದ ಅವು ಅಷ್ಟೇ ವಿಧ ಮನದಾನ್ಯ ಅಂದು ದ್ವಾದಶಿ ಅವೇನು ಕಾಪುನು ಕೊಂಚ ಚೌತಿನ ಕಾಪು ಇಂದು ರಡ್ಡು ಮಲ್ಲ ಪರ್ಬಲು ಇತ್ತೆ ಗಣೇಶೋತ್ಸವ ಬಂಡ ಒಂಜಿ ವಿಜೃಂಭದ ಆಚರಣೆ ಒಂಜಿ ಜವಣೆರೆಗಂತೂ ಭಯಂಕರ ಉತ್ಸವ ಇವತ್ತು ಪೋಯ್ನಲ್ಪೈತೆ ಎಂಕ್ ಮಾತ್ರ ಆಚರಣೆಯಲ್ಲಿ ಜಂಕ್ಲಿ ಒಂಜಿ ತಾರೀಕಿಗೆ ಶೋ ಶುರು ಆಂಡ 7 ತಾರೀಕು ಬಿಟ್ಟು ಕಂಟಿನ್ಯೂಸ್ ಶೋ ಉಂಡು ಗಣೇಶೋತ್ಸವ ಬಾಳೆಹೊನ್ನೂರು ಮುಟ್ಟಲ್ಲ ಹೋಗ ಅಂದೆ ಆ ಸ್ಟೇಜ್ ಪೋಲಂಡಲ್ಲ ಆಚರಣೆ ಮಲ್ಪ ಎಂಕ್ಲು ಭಾರಿ ಶೋಕ್ ಎಂಕ್ಲಿಗೆ ಫುಲ್ ಫ್ಯಾಮಿಲಿ ಒಟ್ಟಪ್ಪ ಎನ್ನ ಅಣ್ಣನ ಎಲ್ಲ ಅವ್ಳು ಗಣಪತಿ ಪಪ್ಪದಿ ಒಂದು ಬೈದಿನ ಅವ್ಳು ದೀಪ ಒಂದು ದೀಪಿನತ್ತು ಈ ಕರ್ಮುಡಿಂಚ ಅಟ್ಟಿ ಏತ್ ವರ್ಷ ಅನ್ನೊಂದು ಆಯ್ತು ಆ ತಟ್ಟಿ ಮಿತ್ತು ಹೋಗ ಅಂದು ಅವು ಬಳಸದು ಪೂಜೆ ಅದು ಅಮ್ಮ ಅವರ ಮಾತೆಲ್ಲ ಒಟ್ಟಿಗೆ ಒಣಸ್ ಮಾಡ್ತದೆ ಫ್ಯಾಮಿಲಿ ಒಂಜಿ ಆಚರಣೆ ಭಾರಿ ಶೋಕದ ಆಚರಣೆ ಸೊ ನಮ್ಮ ವೀಕ್ಷಕರು ಈತ ನಟ ತುಳು ರಂಗಭೂಮಿ ತುಳು ಚಿತ್ರರಂಗನು ಸಾಂಕಿನ ಅಕ್ಲು ನಿಜವಾದ ಅಕ್ಲು ఒక ಮಾಧ್ಯಮಲು ಎಂಕ್ಲೆಗು ಒಂಜಿ ಇತ್ತ ನಿಕ್ಲು ಬತ್ತಾರೆ ನಿಕ್ಲು ಇತ್ತ ಎನ್ನ ಮನಸ್ಸದ ಬೇನೆ ನಿಕ್ಲು ತೆರಪಾಯಿನಿಟ್ಟು ಜನಕ್ಲಿಗೆ ಗೊತ್ತಾಗ್ತದೆ ಅಂಚ ಅದು ಪ್ರತಿಯೊಂದು ಕಲಾವಿದನ ಒಂಜಿ ಬದುಕಿಡ್ಲ ಆಯನ ಬೆಳವಣಿಗೆಗೆ ಮಾಧ್ಯಮ ಭಾರಿ ಅಗತ್ಯ ಇವನು ದೃಶ್ಯ ಮಾಧ್ಯಮ ಆವಡು ಪೇಪರ್ ಆವಡು ಅವು ಆವಡು ಎಂಕಲ್ ನಾವು ಉಲಾಯ್ದ ಬಂಗುನು ಏರ್ಲ ಗೊತ್ತು ಪುಚ್ಚಿ ಆಗ ಭಾರಿ ಅಹಂಕಾರ ಉಂಡು ಮಾರೆ ಆಯನ ಮಂಡೇಡ್ದಲ್ಲ ಉಂಡು ಕೆಲವರು ಅಂಚೆ ಮೇರು ಬಟ್ ಎಂಕಲ್ನ ಉಲಾಯ್ ಅಂಚೆ ಪೂಜಿ ಇತ್ತೆ ಯಾನೊಂಜಿ ಫೇಮಸ್ ಆಗಿ ಕೂಡಲೇ ಯಾನೊಂಜಿ ತೂ ಅಂದೆ ಪೋಂಡಲ್ಲ ಆಯ್ ಪೋಯೆ ಮಾರೆ ಒಂಜಿ ಆಯನ ಕಾಂಡು ಬಿಡೋದಿನ ಮಾರೆ ಅಂಚೆ ಬಂದು ನಿಜವಾದ ಸತ್ಯ ತೂದು ಪೂಜೆ ನಮ್ಮ ಉಂಡ ನಮ್ಮ ಪಾತ್ರ ಅಂಚ ಐನು ಎಂಕ್ಲ ಉಲಾಯ್ ಎಂಚಪ್ಪ ಎಂಕ್ಲ ಮನಸ್ಸು ಎಂಚ ಎಂಕ್ಲ ಫ್ಯಾಮಿಲಿ ಎಂಚ ಐನು ಪೂರ ತೆರಿಪವನು ಮಾಧ್ಯಮ ಗೊಂಜಿ ಥ್ಯಾಂಕ್ಸ್ ಈ ರಂಗಭೂಮಿದ ಬಳಿಚಲಿ ಬೊಕ್ಕ ಈ ಹೆಜ್ಜೆಯನ್ನು ಪಾಡುಗೊಡ್ತೀನಿ ಹಾಕಲು ರಂಗಭೂಮಿಗೆ ದುಂಬದ ಹಿರಿಯಾಕಲು ಕೇಂಟೆಲ್ಲರ್ ಅವಾರ್ಡು ಮಚ್ಚನಾಥ್ ಪಾಂಡೇಶ್ವರ ಅವಾರ್ಡು ರಾಮಕಿರೋಡಿಯನ್ ಅವಾರ್ಡು ಮಕ್ಕಳೇ ನಮ್ಮ ನೆನಪು ಕೊಡೆ ದಯವಂಡ ಐನು ಅವು ಒಂಜಿ ತೋಚ್ಪದಿನ ಸಾಧಿ ಹಾಕಲು ಎಂಕ್ಲಿದ್ದ ಬದಲಾವಣೆ ಮಲ್ತದ್ದು ಪೆರೆ ಅವು ಬಟ್ ಆಯ್ತ ಮೂಲ ಹಾಕಲು ಕೆಂಪುತ್ತೂರು ದೊಡ್ಡನ್ ಶೆಟ್ರು ರಂಗಭೂಮಿದ ಪ್ರತಿ ಒರಿಯನೆಲ್ಲ ಪಾಲುಂಡು ನೆಟ್ಟು ಇತ್ತು ಒಂಚೂರು ಬದಲಾವಣೆ ಮಲ್ತದ್ದು ಎಂಕಲ್ ಮಲ್ದ ಬಟ್ ಸಿನಿಮಾ ಲಂಚಿನೇ ಕೇಂಟೆಲ್ಲರ್ ಅವಾರ್ಡು ನಂಗೆ ತೋಜಾಯಿನಿ ತುಳುಟು ಕೇಂಟೆಲ್ಲರ್ ಸಿನಿಮಾ ಬಣ್ಣ ಕೇಂಟೆಲ್ಲರ್ನ ಸಿನಿಮಾ ರಾಜ್ಕುಮಾರ್ನ ಸಿನಿಮಾದಲ್ಲ ಅಂದು ಡಾಕ್ಟರ್ ರಾಜ್ಕುಮಾರೇ ಬಂತೇರು ತುಳುವಿನ ರಾಜ್ಕುಮಾರ ಬಂದು ಏರಿ ಕೇಂಟೆಲ್ಲರ್ಲಿ ಅದು ನಮಿತ್ತು ಭಯಂಕರ ಭಕ್ತಿ ದಯವನ್ನಾಗ ಒಂಜಿ 6 ರಂಗಭೂಮಿ ಪಕ್ಕ ಸಿನಿಮಾ ಒಂಜಿ ಟೈಲರ್ ಅದು
ಏತು ಬೇಲೆ ಮಲ್ತು ಪೋಡೋರು ಆ ಟೈಮ್ ಉಡಾರು ಓಕೆ ಓಕೆ ಅರೆಗೊಂಜಿ ಸೆಲ್ಯೂಟ್ ವ್ಯಾಪಲ ಮಚ್ಚಿನಾಥ್ ಪಾಂಡೇಶ್ವರ ರಾಮ್ ಕಿರೋಡಿಯಾನು ಅರ್ನ ಸಾಹಿತ್ಯ ಸೀತಾರಾಮ್ ಕುಲಾಲ್ ಮನೆ ತೀರ್ಪೋಯರು ಆ ಸಾಹಿತ್ಯಲು ಅವು ಪೂರ ಗತ ವೈಭವ ಅನ್ಪೇರದೆ ರಂಗಭೂಮಿದ ವೈಭವನ ಮಲ್ತಿನ ಹಾಕ್ಲಾಕ್ಲು ಎಂಕ್ಲು ದಾದನ ಬೇಲೆ ಮಲ್ತ ಬಟ್ ಜನಕ್ಲಿಗೆ ಇಷ್ಟ ಅಂಡ್ ಅದು ನೆಕ್ಕು ಮೂಲ ರಂಗಭೂಮಿ ಆವಡು ಚಿತ್ರರಂಗ ಆವಡು ಐನು ಐತ ಮೂಲ ಅಭಿಮಾನಿಗಳು ನಮ್ಮೆಟ್ಟು ಖಾಲಿ ನಮ್ಮ ಮಕ್ಕಳು ಮಾತ್ರ ತೂಪಿನಿಂದತ್ತು ಮುಸ್ಲಿಂ ಹೈಯೆಸ್ಟ್ ಅಭಿಮಾನಿಗಳು ತುಳು ನಾಟಕ ಮಕ್ಕ ಸಿನಿಮಾದ ಸುರುತ್ತಾನೆ ಒಪ್ಪೇರು ಕ್ರಿಶ್ಚಿಯನ್ಸ್ ನಾಟಕ ಪಂಡ ಜೀವದ ಗಂಟವು ತುಳು ಬಂದು ಬೇದಜ್ಜಾಗ್ಲಿ ಇದು వాళ్ళొంచి ಫಂಡ್ ರೈಸಿಂಗ್ ಆಗಿ ಕೂಡಲೇ ದಾದ ಮಲ್ಪನ ಬಂದಾಗ ಫಾದರ್ನ ಬಾಯ್ಡ್ ಬರ್ತಾನೆ ಬುದಾರ आमचे देवदास असं नाही म्हणजे फोन कर हां ಅಂಜೆ ಬರೋದು ಅವು ದಾದ ಬಂದಾಗ ಒಂಜಿ ಒಂಜಿ ಅವಿನಹ ಭಾವ ಸಂಬಂಧ ಚರ್ಚ್ ಬಕ್ಕ ರಂಗಭೂಮಿ ಬೆಳವಣಿಗೆ ದಾಖಲೆ ಇರೋದು ಬಕ್ಕ ಹಿರಿಯಕಲ ಆಶೀರ್ವಾದ ದುಂಬುದ ಹಿರಿಯ ಕಲಾವಿದರ ನಕಲು ಮಸ್ತು ಭಂಗಮಂದಿರು ಬೆಂದರೆ ಅಕ್ಲಿಗೆ ರೆಕಾಗ್ನೈಸ್ ತಿಕ್ಕಿದ್ದೀಚಿ ಎಂಕ್ಲಿಗೆ ತಿಕ್ಕಿದ್ದೀಚಿ ಅಕ್ಲಿಗೆ ಅವು ಬೇಜಾರುಂಡು ಅಕ್ಲೇನು ಇತ್ತೆ ರೆಕಾಗ್ನೈಸ್ ಮಲ್ಪೋಡು ನಮ್ಮ ನೆನಪೋಡು ನೆನಪೋಡು ಅವು ಧರ್ಮ ನಮ್ಮ ಒಂಜಿ ಒಕ್ಕೈತೆ ನಾನು ಬರ್ಪಿನ ಸಿನಿಮಾಲ್ಲ ಅಂಚಿನಿ ಸಿನಿಮಾಡು ಇತ್ತೆ ಮಸ್ತ್ ಬದಲಾವಣೆ ಆಂಡು ಚೇಂಜಸ್ ಆಂಡು ಬಟ್ ಈ ಸೋಲ್ ಉಂಡತ್ತೆ ಸಿನಿಮಾದ ಒಂದು ಹೊರವರ ಭಾರಿ ಬೇನೆ ಹಾಪುಂಡು ಬೇನೆ ಹಾಪುಂಡು ಬಂದಾಗ ಪಾಪ ಆತು ಕಾಸು ಪಾಡ್ದು ತುಳು ಭಾಷೆಗೆ ಬಡೋದು ಮಲ್ತೇರು ಸಿನಿಮಾ ಫೇಲ್ ಆಂಡತ್ತ ಅಂತ ಅವು ನಂಕ್ಲೆ ಬೇಜಾರಪ್ಪ ಅಪ್ಪ ನಮ್ಮ ಮಕ್ಕಳೇ ಪಾಡ್ದಿನ ಕಾಸು ಯಾರೋ ಫಾರಿನ್ ಮಕ್ಕಳು ಬತ್ತು ಪಾಡ್ದಿನತ್ತು ನಮ್ಮ ಮಕ್ಕಳೇ ಪಾಡ್ದಿನ ಕಾಸು ಫೇಲ್ ಆಂಡತ್ತ ಅಂತ ಬೇಜಾರಪ್ಪ ಗೆಂದನಾಗ ಖುಷಿ ಆಗ್ಲಿಕ್ಕೆ ತುಳು ಸಿನಿಮಾ ಗೆಂದನು ಒಂಜಿ ಏತು ಖುಷಿ ಆಪ್ ನಂಗೆ ನಮ್ಮ ಹುಡುಗಿ ಅವಲೊಂಜಿ ಸಂತೋಷ ಅಂಚ ಪ್ರತಿಯವರಿಲ್ಲ ಈ ಪ್ರೊಡ್ಯೂಸರ್ ನಕ್ಲು ಮಸ್ತು ಜನ ಬರ್ತಾರೆ ಕಾಸು ಮಲ್ಪೇರೆ ಬೈದಿನ ತೀರ್ಲ ತುಳು ಭಾಷೆ ಪ್ರೀತಿ 100% ಅಕ್ಲಿಗೆ ಗೊತ್ತು ನೆಟ್ಟು ಕಾಸು ಆಪುಜಿದ್ ಬಟ್ ಎಲ್ಲೊಂಜಿ ಸೇವೆ ಉಪ್ಪಡು ಬೈದಿನಕ್ಲಿ ಹೆಚ್ಚಿನಕ್ಲು ಐಟ್ ರಡ್ಡು ಗೋಟಿ ಮಲ್ತೊಂದು ಬೋಪೆ ಅಂದು ಏರ್ಲ ಬೈತೇರು ಕನ್ನಡ ಆಂಡ ಇರು ಮಲ್ತಂಡ ಐಟ್ ನೆಕ್ಕು ಹಿಟ್ ಆಂಡ ಒಂಜಿ ಅತ್ತ 10 ಗೋಟಿ ಆಪುಂಡು ಇನ್ನು ವರ್ಲ್ಡ್ ವೈಡ್ ಪೋನಾಗ ಹಿಟ್ ಆಂಡ ಅವಣ ಕಾಸು ಮಲ್ಪೇರೆ ತುಳು ಭಾಷಾಭಿಮಾನ ಆ ಪ್ರೀತಿ ಬೈದಿ ನಕ್ಲು ಮಾತ ಎಡ್ಡೆ ಮನಸ್ಸದ ಪ್ರೊಡ್ಯೂಸರ್ ನಕ್ಲಿ ಈತು ಸಿನಿಮಾ ಆಂಡ ನೂದು ಸಿನಿಮಾ ಇಂಚೊಪ್ಪ ಹೋಗಿತ್ತು ಒಂಜಿ ಫಾಸ್ಟ್ ಸಿನಿಮಾ ಆಂಡು ಕ್ರಾಸ್ ಆಂಡು ಬರ್ರೆಂಡು ಬರ್ಪಿನ ಸಿನಿಮಾಗ್ಲ ಅದೇ ನಮ್ಮನೆ ಪ್ರೋತ್ಸಾಹ ತಿಕ್ಕಾಡು ಎನ್ನೊಂಜಿ ಆಸೆ ಬೊಕ್ಕ ಹೊಸ ಕಲಾವಿದರು ಅಕ್ಲಿಗೆ ಅವಕಾಶ ತಿಕ್ಕಾಡು ಎಂಕ್ಲೇಂದತ್ತು ಅಕ್ಲೇಲಿ ಅವಕಾಶ ತಿಕ್ಕೊಡು ಆ ಪ್ರತಿಭೆ ಜಗತ್ತಿಗೆ ತೊಚ್ಪವನ ಅಂಚಿನ ನಿರ್ದೇಶಕರು ಬರೋಡು ಮೇಯ್ನು ಪುನಕಲ್ಡ ಅಂಚಿನ ನಿರ್ದೇಶಕ ಬತ್ತನ ಇರೆಗ್ ಸಿನಿಮಾ ಕಲಾವಿದರ್ಲ ಹಿಟ್ಟ ಪೇರು ಅಂತ ಅವು ಬರೋಡು ಸಂಗೀತ ನಿರ್ದೇಶಕರ ನಕ್ಲು ಬರೋಡು ಇತ್ತನೆಕ್ ಗಿರಿಗಿಟ್ಗೆ ಸಂಗೀತ ಎನ್ನ ಫ್ರೆಂಡ್ ಜಾಯಲ್ ಹೆಂಗೆ ಬಾರಿ ಖುಷಿ ಡಾರಲ್ ಬಕ್ಕ ಜಾಯಲ್ ಎನ್ನ ಒಟ್ಟಿಗಿತ್ತಿ ನೋಡಿಗೆ ಇಂಕಿಯೋ ತೆಮ್ಮೆ ಆಪು ಅವನು ಏಜೆಂಟ್ ಬಂಡೆ ಎಂಗ್ಲ ಜಾಯಲ್ ಮಲ್ದಿನಿ ಎಂಗ್ಲ ಬಿಗ್ಗೆ ಫ್ಯಾಮಿಲಿ ಒಟ್ಟಿಗಿತ್ತ ಏತು ಶೋಕ್ ಮಲ್ದೇರು ಆರ್ ಬರೋ ಸೂಪರ್ ಮಲ್ದೇರು ಪಕ್ಕ ನಮ್ಮ ಊರುಡೆ ಬೋಡಾಯಿನಾತ್ ಸವಲತ್ತುಲು ಉಂಡು ಇತ್ತೆ ಉಂಡು ಇರ್ನ ಇಕ್ವಿಪ್ಮೆಂಟ್ಸ್ ಉಂಡು ಬೊಕ್ಕ ಸ್ಟುಡಿಯೋಸ್ ಆಂಡು ಇದು ಎಡ್ಡೆ ಬೆಳವಣಿಗೆ ಐಕೆ ತಕ್ಕ ಸಿನಿಮಲ್ಲ ಪ್ರತಿಯೊಂದು ಸಿನಿಮಲ್ಲ ಇಂಚಿನ ದಮ್ಮುಡು ಬತ್ತದ ಬಂಡ ನಮ್ಮ ಇಂಡಸ್ಟ್ರಿ ಬಾಕಿದ ಇಂಡಸ್ಟ್ರಿ ಲೆಕ್ಕನೆ ಹಾಪುಂಡು ನಿರ್ಮಾಪಕರು ಬರ್ಪೇರು ಎಂತೂದು ನಿರ್ಮಾಪಕರು ಬರ್ಪೇರು ಹಾಪುಂಡು ದಾಯಗ ಹಾಪುಜಿ ಕನ್ನಡ ಪ್ರೊಡ್ಯೂಸರ್ಸ್ 100% ತುಳು ಫಿಲ್ಮ್ ನಿಂಚೆ ತೂಪಿಲಕ ಆತನು ಹೊರ ಹಾದಿತ್ತನು 5 ಬಕ್ಕ ಚಪ್ಪೆ ಮಿಡಲ್ ಬಟ್ ಇತ್ತೆ ಕೂಡ ಅವೈಲೇಬಲ್ ಬರು ಬರೋಡು ಓಕೆ ಅವಾಗ ಮಾತ್ರ ಒಂದು ಸಮೃದ್ಧವಾದ ಒಂದು ಚಿತ್ರರಂಗ ಒಂದು ಬ್ರೇಕ್ ಇದೆ ನಂಗೆ ಓಕೆ ಬ್ರೇಕ್ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್ ಕೂಡ ಸ್ವಾಗತ ಸರ್ ಇತ್ತೆ ಮದ್ಮೆ ಆಯ್ಬಕ್ಕ ಸುರುತ ಫಿಲ್ಮ್
ತುಯಿನಿ ಓ ಸರ್ ಮತ್ಮೇಲೆ ದುಮ್ಮಿಂಗ್ಲು ಕಂಡಬಟ್ಟೆ ಫಿಲ್ಮ್ ಬರ್ತಾ ಬಂದು ಡುಂಗು ಓಕೆ ಮತ್ತೆ ಯಾವಾಗ ಕಂಡು ಸಿನಿಮಾನೈತೆ ಪಾತ್ರ ಚಾನ್ಸ್ ಸಿಕ್ಕನು ಸಿನಿಮಾ ಹುಡ್ಕೊಂಡು ಮಾತ್ರ ಓಕೆ ಮತ್ತು ಆಯ್ವಕ್ಕ ಕೆಲವು ಸಿನಿಮಾ ಹೋತ ಫಸ್ಟು ಬತ್ತಿ ನಿಂಗೆ ನೆನಪು ಬರ್ಬಿಡುತ್ತೆ ರಾಮಾಚಾರ್ಯ ರಾಮಾಚಾರ್ಯ ಬೆಸ್ಟ್ ಅದೇ ಬೆಸ್ಟ್ ಓಕೆ ಸೊ ಒಬ್ಬನ ಸುರತ್ ಪದ್ಯ ಕೆಲವು ಬಂದೆ ಲವ್ ಆತಿನೇ ಪದ್ಯ ಹೊಡೆ ಓ ಅವು ಅರ್ಪಣೆ ಆ ಸಾಂಗ್ ಸ್ವಪ್ನ ಚಿತ್ರದ ವೈಫಿಗೋಸ್ಕರ ಪನಂದಿತ್ತಾರ ಯಾಕೆ ಅವು ಸಾಂಗಡೇ ಲವ್ ಆಯ್ತು ನಿಂಗ್ಲಿ ಅರ್ಪಣೆ ಅರ್ಪಣೆ ನಿನಗೆ ಅರ್ಪಣೆ ಈ ಬಾಳ ಆರಾಧನೆ ಸಾಂಗ್ ಉಂಟದೆ ಎಸ್ ಪಿನ ಆ ಸಾಂಗಡೇ ವಾಯಿನಿ ಪಕ್ಕ ಒಂಜಿ ಬೆಳದಿಂಗಳೊಂದು ಹೆಣ್ಣಾಗಿ ಬಂದಂತೆ ಕಂಡೆ ಅವು ತೂದೆ ಬಂತೀನಿ ಅಂದು ಅವು ಮಾತ್ರೆಲ್ಲ ಗೊತ್ತಾದ ಸರ್ ಇದು ಕೊಡೆಂಜಿ ಪ್ರಪೋಸಿಂಗ್ ಎಂಚ ಮಾಡ್ತಾರೆ ಸರ್ ಅವಂಜಿ ಕಾಲೇಜ್ ಫಸ್ಟ್ ಇಯರ್ಡೆ ಪದ್ಯ ಮಂಡದೆ ಯಾನ್ ಮಲ್ದಿನತ್ತು ಓಕೆ ಅವು ಇಡೀ ಸುದ್ದಿ ಅಂಡ್ ಕಾಲೇಜ್ ಬಕ್ಕ ಅಕ್ಲೆ ದೇವ್ನ ಲವ್ ಇಡೀ ಸುದ್ದಿ ಅದ ಬಕ್ಕ ಅಕ್ಲೆ ಎಂಕ್ಲೆ ಅಂದ್ ಬಂಡ ಈಸಿ ಅನ್ನುವಂತೆ ಅಂಜು ಬಕ್ಕ ಬರ ಸಾಂಗ್ ಬರ ಪಾಸ್ ಆನಾಗ ಜನಕ್ಕೆ ಗೊತ್ತಾಗ್ಬಿಡು ಅಲ್ಲಿ ಕುಲ್ದಿ ಇಡೀ ಕಾಲೇಜ್ ಇನಾಗ್ರೇಷನ್ ಇಂಚಿನ ಪೂರ್ಣದ ಫೈನಾನ್ಸ್ ಇನಾಗ್ರೇಷನ್ ಆಯ್ತು ಅವು ಸಾಂಗ್ ಪನ್ನಾಗನೇ ತೂದೇವನು ಬಿನ್ ಯಾರೇ ನೀನು ಚೆಲುವೆ ನಿನ್ನಷ್ಟಕ್ಕೆ ನೀನೇಕೆ ನಗುವೆ ಅಪ್ಪ ಇಡೀ ಕಾಲೇಜಿಗೆ ಗೊತ್ತಾಗ ಒಂದಕ್ಕೆ ಅದೇ ಓಕೆ ಸೊ ಪದ್ಯ ಅವನಿ ಫಸ್ಟ್ ಯಾರಿಗೆ ಬಂತಿ ಇಂಚಿನ ಯಾರಿಗೆ ಬೋರ್ ನನಗೆ ಪದ್ಯ ಪನೊಂದು ಉಪ್ಪಾರ ಅದು ಯಾರು ಒಂಚೂರು ಟೆನ್ಷನ್ ಸುರು ಏರ್ಲ ಪನ್ಪೇರು ಸುರು ಬಕ್ಕ ಇವರು ಮನ್ಪನ್ನುಲು ಬಕ್ಕ ಅದೇ ಅವು ಮಾತಾವು ಪ್ರಸಾದ್ಲ ಅಂಚೆ ಆತಿ ಅವು ಕಾರ್ತಿಕ್ಲ ಆತ ಎಲ್ಲ ಸುರು ಭಯಂಕರ ಅದು ಬೇಡ ಇದು ಬೇಡ ಕೇರ್ನು ನೀವು ವರ್ಕ ದೇಯಿ ಓಕೆ ಪಂಜನ ಮತ್ತು ಫನಂತ ಎಂಚಿನ ದೇವಸಣ್ಣ ಒಂಜಿ ಮದ್ಮೆ ದೇವರ ದಯಟು ಒಂಜಿ ದೇವಿ ಓ ದೇವ ನಮ್ಮಗಂತೂ ಹಾಲು ಬಣ್ಣ ಎಂಚಿನೇ ಲಕ್ಕೆರೆ ಬಿಡ್ಸೋದು ಇಚ್ಚು ಮಾರ ಕಾಂಡೆ ಕಾರ್ ಬತ್ತು ಪೋಪಿನ ಒಂದು ಎಂಕೆ ಕಂಡು ನೀರು ಬರ್ಕೊಂಡು ನಮ್ಮ ಓಡೋಡಿ ಗೊತ್ತಿನ ಕಾರತಿ ಆಯಿಲ್ಲ ಬತ್ತೋಲ್ಲ ಕೊಂಚ ನೀರು ದೋಸೆ ಮಲ್ತು ಕೊರ್ಪಲ್ದೆ ದೋಸೆ ರೇ ಬಾಯಿ ಕಂತ ದೀಪಿನಿ ಬೊಚ್ಚಿ ಬಣ್ಣಗಲ್ಲ ಐದು ತಿಂಗಳದು ಒಕ್ಕ ಎಂಚ ಇತ್ತೆ ಎಂಚಂಡ್ ಇತ್ತೆ ಲೈಫ್ ಅಲ್ಲ ಸಾವಲ್ಲ ಅಂಚವು ಅಡಿಮುಟ್ಟ ಬರ್ಕೊಂಡು ಬಕ್ಕ ಸಸರಂಡ ಜಾಸ್ತಿ ಕೆಲವರ್ನ ದೇವ್ರ ಅದೊಂದು ಆತಿನ ಬರೀ ಬಾತ್ ಪಂತೀನಿ ಒಂದು ಡೈಲಾಗ್ಸ್ ನಾಟಕ ಮೀನು ಪಾಡ್ದಾರ ಓಕೆ ಸೂಪರ್ ಆ್ಯಂಡ್ ಪದ್ಯ ಆಯ್ತು ನಂಗೆ ಕೆಲವರು ಟೆನ್ಷನ್ ಉಪ್ಪನಾಗ ನಮಗೆ ಕೆಲವರು ಅಕ್ಕನ ಸಮಾಧಾನ ಮಾಡ್ತಾರೆ ಎಂಚಿನ ಪದ್ಯ ಅಂಡಲ್ಲ ಪನೋಡು ಆಪುಂಡು ಅಂಚಿನ ಪದ್ಯ ಮೀನು ಬಂತಾರ ವೈಫ್ನ ಯಾನ್ ಪನೊಂದು ಸಾಂಗ್ ಅದೇ ಜನ ಬಾಯ್ಡಿ ಆಪಲ್ ಪದ್ಯ ಬರೊಂದು ಒಂಜಿ ಪದ್ಯ ಇಷ್ಟಾಂಡ್ ಅವು ಎಪ್ಪುಂಡು ಬಾಯ್ ಅವು ಓಕೆ ಐನೇ ಏತ್ ಪನ್ಪರಿ ಅದೇ ಅವಲ ವೆಚ್ಚ ಬೇತೆಜ್ಜ ಓಕೆ ಸೊ ಪದ್ಯ ಅವರವರ ಈ ವಾಯ್ಸ್ ಓಪನ್ ಅಪ್ ಆಯ್ರೆ ಯಾನು ಈ ರೆಕಾರ್ಡಿಂಗ್ ದಾಲ ಇತ್ತು ನಾಂಡ ಯಾನು ಮುಲ್ ಜೋರು ಬಂತು ಮರ ರೆಕಾರ್ಡಿಂಗ್ ಇತ್ತು ಜಬರ್ದಸ್ತ್ ಶಂಕರದ ಬ್ಯಾಂಗ್ಳೂರ್ ಹೋದು ಶಂಕರ ಶಿವ ಐದು ಯಾನು ಮುಲ್ ಜೋರು ಬಂದಂತೆ ಮುಲ್ ಭಜನೆ ಸಂಘದಲ್ಲ ಕಾದು ಒಬ್ಬಂಡ ಓಪನ್ ಆನೆ ರೆಕಾರ್ಡಿಂಗ್ ಓಪನ್ ಅಪ್ಪ ವಾಯ್ಸ್ ನೆಕ್ ಪನೊಂದುಪ್ಪೆ ಬೊಕ್ಕ ಜಾಸ್ತಿ ತುಯಿರೇ ಪನೊಂದುಪ್ಪೆ ತುಯಿರೇ ಒಂದು ನೋಡು ಕಳಂದು ಮಿಡು ಅವು ದಯಬನ್ನಾಗ ಅವು ವಾಯ್ಸ್ ಓಪನ್ ಅಪ್ ಅವು ಅವು ಎಡ್ಡೆ ಸಾಂಗ್ ಅವು ಎನ್ ಶ್ವಾಸ ಕಾತು ಅವು ಹೈ ಪೋನಾಗ ಇಡೀ ಹೊರ ಓಪನ್ ಆಗ ಲಾ ಲಾ ಅವು ಎನ್ನ ಬಾರಿ ಫೇವ್ರೇಟ್ ಸಾಂಗ್ಲ ಐನು ಜೋರು ಪನ್ಪೆ ಸಾಧಾರಣ ಪಿ ಜಿದ ಜೋಕುಲ್ಲ ಪಿರ ಪೋರ
ಓಕೆ ಅದೇ ಸೂಪರ್. ಆ್ಯಂಡ್ ಸರ್ ಒಂಜಿ ಫಿಲ್ಮ್ ಒಂದು ಪದ್ಯ ಪಂತಾರೆ ತಾಸದ ಪೆಟ್ಟೆ ಅವು ಭಾರಿ ಫೇಮಸ್ ಆಯ್ತು ಓಲ್ಪುಂಡು ವಾ ಮೇಂದಿ ದೊಂಪಡಲ್ಲ ಅವೇ ಎಂಡಕ್ಕೆ ತಾಸದ ಪೆಟ್ಟು ಬೋಡಿ ಬೋಡಿ. ಸೊ ಒಂದ್ಸತಿ ಪನುಲೆ ಸರ್ ಅವು ಮೂಲೆ ಆಯ್ತು ಸಾಹಿತ್ಯ ಆತ ಒಂದೇ ಜಾಗ ಪಿಲಿತಾಯ ಸಭೆ ತಿರ್ತು ಆಮೇಲೆ ಪೀಜಿದ ಜೋಕುಲು ಒಂದು ಈ ತಾಸದ ಪೆಟ್ಟಿಗೆ ಊರದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯಾನ ಒಂಜಿ ಆಸೆದ ಕಣ್ಣಡು ಊರದ ಪೊಣ್ಣುಲು ತೆಲಿಪುನ ಮರಳು ತುಯ್ಯಾನ ಕಂಡಿಡವಲು ತಿಳ್ತೊಂದಿರು ಅವು ಲಿರಿಕ್ಸ್ ಅಪಕನೇ ಅದೀನಿ. ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯ್ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರಳು ತುಯ್ಯಾನ. ಓಕೆ. ಸೊ ಒಂದು ಮಸ್ತ್ ಜನಕ್ಕೆ ಗೊತ್ತಿಪ್ಪನ ಒಂಜಿ ವಿಷಯ ಆತ್ತೆ ಬಟ್ ಇರೋ ಒಂಜಿ ಸ್ಟೋರಿ ರಿವೀಲ್ ಮಾಡ್ತಾರೆ ಎಂಚ ಕ್ರಿಯೇಟ್ ಆಣು ಅಂತ. ಓಕೆ ಸೂಪರ್. ಆ್ಯಂಡ್ ಸರ್ ಇತ್ತೆ ಸಾಂಗ್ಸ್ ಆಂಡ್ ಪೂರ ಆಂಡ್ ಇನ್ನ ಫೇವ್ರೆಟ್ ಐತೆ ಒಂಜಿ ಮಸ್ತ್ ಡ್ರಾಮಾಸ್ ಮಾಡಿರ್ತ ಆಲ್ರೆಡಿ 50 ಕ್ರಾಸ್ ಆಣದೆ ಎತ್ತನೇ ನಾಟಕ ಸರ್ 53 ಆಂಡ್ 54 ಎಲ್ಲ 54. ಸೊ 54 ನಾಟಕ ಆಂಡ್ ಓನಲ್ ಒಂಜಿ ನಾಟಕ ಮಂದಿನೇಟು ಓನಲ್ ಇಷ್ಟ ಆಯ್ನ ಒಂಜಿ ಕಾಮಿಡಿ ಸೀನ್ ಅವ್ರ ಡೈಲಾಗ್ಸ್ ಅವ್ರ ನೆನಪುಂಡ ಸರ್ ಇದು ಮಸ್ತ್ ಇಷ್ಟ ಆಯ್ತು ಮಸ್ತ್ ಅವು ರಡ್ ಜೊತೆ ಕಾಂಬಿನೇಷನ್ ಮಲ್ಪುನಿ ಅಪ್ಪ ಒಂಜಿ ಕೆಮಿಸ್ಟ್ರಿ ವರ್ಕ್ ಅಂತಾರೆ ಅವು 2 ಜನ ಇತ್ತನ ಮಾತ್ರ ಕಾಮಿಡಿ ಎದುರು ಜನ ಬೋಡೈಕ್ ಒಕ್ಕ ಒರಿಯೇ ಪಾತ್ರನ ಬನ್ನಾಗ ಕೆಲವು ಈರ್ದೂರ ಒಂಜಿ ಡ್ರಾಮಡು ನಾನು ಸುಬ್ಬಣ್ಣ ಶೆಟ್ಟಿನ ಒಂಜಿ ರೋಲ್ ಅನ್ನು ಜೀವಂತ ರೋಲ್ ಒಂಜಿ ಎಡ್ಡೆ ಬೆಸ್ಟ್ ಪಾತ್ರ ಐಟ್ ಸುಬ್ಬಣ್ಣ ಶೆಟ್ಟರು ಬತ್ತು ರಟ್ಟು ಪಾತೆರೋಡು ಅವಲೇನೋ ಒಂದು ಸಾಪುಂಡು ಸಭಾ ಕಾರ್ಯಕ್ರಮ ಅಪ್ಪಾಗ ನಾನು ಬರ್ಪೆ ರಡ್ಡು ಪಾತೆರೋಡು ಬಂದಾಗ ಹಿಂಗೆ ಪಾತೆರ ಬರ್ಬೋದು ಇನ್ನು ಹಿಂಗೆ ಎಡ್ಡೆ ಬಗ್ಲು ಅಜ್ಜಾನ್ ಕೋಡೆ ಇದ್ದಾನೆ ಅನು ಕೋಡೆ ಅನು ಒಂಜಿ ಮಹಿಳಾ ಸಮಾಜದ ಮೀಟಿಂಗ್ ಹೋದ ಬಿರವನ್ನಾಗ ಮೇರು ದೊಡ್ಡ ಶೆಟ್ಟರು ಕಾಡಬಿಡ್ತೇರು ಮುಖ್ಯ ಅತಿಥಿ ಅದು ಬರೋಡಿಗೆ ನಾನು ಗೋಪಾಲನ್ಲ ಮೇಲೆ ಪಾಂಡೂರ್ನ ಕಾಡಬಿಡ್ತೇರು ಅಂಚ ಮೀಟಿಂಗ್ ಅಂತ ವಿದಾಯ ಬಂದಾಗ ಇನ್ನು ಬಿಡ್ದು ಒಣ್ಣಲ್ಲಿಂದು ಅದು ಎಲ್ಲ ಸುವರ್ಣ ಮಹೋತ್ಸವ ಸಮಾರಂಭ ಆಗೈತೆ ಅಲ್ಲಿ ఆయన ಕಾಡಬಿಡ್ತಿತ್ತು ವಿದಾಯ ಬಂದಾಗ ಗೋಪಾಲಿ ಅಂತ ಒಂದು ಪಾಂಡು ನಾಯ್ಡುಗೆ ಬಂದುಲೆ ನಾಯಿ ಅಂಡೆ ಬಕ್ಕೆ ಅಂಡೆ ದಾದಮ್ಮ ಅದು ಆಯ್ಕೆ ಬಂದಿರು ಸುವರ್ಣ ಮಹೋತ್ಸವಕ್ಕೆ ಇರು ಮುಖ್ಯ ಅತಿಥಿ ಆದ ಬರೋಡಿಗೆ ನಂಚ ಬತ್ತೆ ಬತ್ತೆ ಜನ ಮೂಲಿ ಅನ್ಬಗ್ಲಿರುಂಡ ಒಂಜಿ ಸಂಸ್ಥೆಯನ್ನು ಕಟ್ಟುಂಡು ಮಂಡವು ಎಲ್ಲೇ ವಿಷಯ ಆಯ್ತು ಇನ್ನು ಒಂಜಿ ಸಂಸ್ಥೆಗೆ ಇನ್ನು 5 ವರ್ಷ ಬರೋಡುಂದಾಂಡ ಈಗ ಮಂದಿರ ಬೋದಿತ್ತು ಆ ಜನ ಕುಲೊಂದು ಒಲೆ ದೊಡ್ಡ ಶೆಟ್ರು ಆ ಜನ ಏತು ಬಂಗ ವೈದ್ಯರಿಂದ ಆ ಜನ ಕೇಂದ್ರ ಮಾತ್ರ ಗೊತ್ತಾವು ಈ ಮಾರ್ಲು ಮಾತ್ರ ಏತು ಉಪಾದ್ರ ಕೊಟ್ಟು ಒಂಜಿ 50 ವರ್ಷ ಬಿಟ್ಟು ಬರೋಡುಂದಾಂಡ ಈ ಸಂಸ್ಥೆಯನ್ನು ಕಟ್ಟುಂಡ್ಲ ಒಂಜಿ 2 ಪುಂಜೋಕ್ಲೆ ಮದ್ಮೆ ಅನ್ಕೊಂಡು ಒಂಜಿ ದಯಬಣ್ಣೆ 2 ಪುಂಜೋಕ್ಲೆ ಮದ್ಮೆ ಅಲ್ತೆ ನನ್ನ ಮಲ್ಲ ಮಗಲೇ ಪೊದು ಬರ್ತನೆ ಕೀರ್ತಿನಿ ಅಲ್ಲ ಎಲ್ಲ ಕನಂತ ಪುರ್ಲಾಲು ಎಲಿಪುನಾಗ ಎಲ್ಲ ಕನಿ ನೆಟ್ಟೆ ಗುರಿ ಬಿಟ್ಟು ಅవి ಕೊಡ್ದ ಇಲ್ದ ನಾರಾಯಣ ಶೆಟ್ಟಿ ನಮಗೆ ಅದೆತ್ತಿ ಬಾಯಿಗೆ ಆಚಿಪಾಗಿ ಎಂಡೆ ತೂಲಿ ಒಂಜೊಂಜಿ ಕೇಳನ್ನ ಪೆಟ್ಟು ತೂಲಿ ನನ್ನ ಪುಣ್ಯೋಕ್ಲಿ ನಮ್ಮ ಕಲ್ಲುಗಡ್ದು ಗುಂಡಿಗೆ ಮಾಡೋದಂತ ಅದೇ ಆಯ್ತು ಚೋರೆ ಮಲ್ಪೆರೆ ಮೇಲೆ ಎಡಬುಂಡು ಮಂದಿರ ಪದ್ಧತಿ ಕುಲ್ಲೊಂದು ನಾವು ಆ ಜನ ಉಂಟು ಚೋರೆ ಮಲ್ತದ ಬಕ್ಕಾಯಿನ 45 ಉಂತಂಡು ಆ ಜನ ಅಡೆ ಆಯ್ತು ಬೆರೀಕ್ ಎಲ್ಲೆಲ್ಲೇ ಪೊದು ಬರ್ತನ ನಾಗಿನಿ ಅಲ್ಲೊಂದು ಅಪ್ಪೆಲ್ಲ ಕಪ್ಪಲ್ ಮಸ್ಕ್ ಅవి ಕೂಲಿದ ಡಾಕ್ಟ್ರೇ ಅದು ಎತ್ತಿ ಬಾಯಿಗೆ 32 ಎಂಡಿ ಬರ್ತಿ ಕೂಲಿದಾತಿ ಒಲ್ಲ ಕಡಂಪರ್ ರಡ್ಡು ಪೋತನ ಒಲ್ಲ 30 ಅಡೆ ಸಾವು ಮದ್ಮೆಗೆ ಕಾರ್ತಿಕ್ ಬೈದಾರ ಅಂತ ಬೈದಾರ ಬಂಜಾರ ಉಣ್ಣೊಂದು ಪೋತ ಅಡೆ ಎನ್ನ ಕುಟುಂಬ ಇಜ್ಜಿನಲ್ಲ ಮಲ್ಲ 40 ಜನ ಡಾಕ್ಟರ್ ನಕ್ಲು ಉಳ್ಳೇರು ಎನ್ನ ಕುಟುಂಬ 28 ಜನ ಇನ್ಸ್ಪೆಕ್ಟರ್ ನಕ್ಲು ಉಳ್ಳೇರು ಕೋಡೆ ಎನ್ನ ಬಡಿದಿನ ಮೆಗ್ಗಾಗ ಸುಳ್ಳ್ಯಾಡು ಕೋಡೆನ ಕೈക്ക് ಇನ್ಸ್ಪೆಕ್ಟರ್ನ ಕೋಲ್ ಕೊಟ್ನಿ ಕೋಡೆ ಅದು ಎನ್ನ ಕುಟುಂಬ ಹೋಗಲಟ್ರೆ ಅಂಡಲ್ಲ ಪೊಲೀಸ್ ನಕ್ಲು ರೆಡಿ ಹಾಗೆ ಮಾಡ್ರಾಡು ನಾನು ಹೇಳಿದ್ದೀನಿ ಓಕೆ ನ್ಯಾಚುರಲ್ ಒಂಜಿ ಸ್ಪೀಚ್ ಅವು ಸಭಾಕಾರ್ಯಕ್ರಮ ನೀರೇನು ಗೆಸ್ಟ್ ಆದ್ಲೇ ಇದ್ದೀರಿ ಬೇತನೆ ಅಂದ್ ಎನ್ನ ಕುಟುಂಬದ ವಿಷಯ ವಿಷಯ ಅಂದ್
ಮತ್ತೆ ಹಾಂ ಮಸ್ತ್ ಹಿಟ್ ಆಡೋ ಮಸ್ತ್ ಫಸ್ಟ್ ಕ್ಲಾಸ್ ಅವು ಕ್ಯಾರೆಕ್ಟರ್ ಅಂಚಿನ ಸುಬನ್ ಶೆಟ್ಟಿ ಬಂಡ ಐಟು ಒಂಜಿ ನವೀನಾಗ ಒಂಜಿ ಕಾಸು ಕೊರ್ಪಿನ ಸೀನ್ ಉಂಡು ಬಯಕೆಗೆ ₹500 ಕೇಂದುಪ್ಪಿ ಒಂಜಿ ಭಾರಿ ಶೋಕದ ಕಾಂಬಿನೇಷನು ಒಂಚಿ ಕಿಸೆಡ್ದು ಕಾಸು ದೆತ್ತದು ಚಪಾತ ಒಂದು ಪೊಯ್ಕ ಬಲೆ ಅನ್ ಈ ಕೋಡೆ ಕಾಸ್ಗೆ ಅವು ಬಯಕೆಗೆ ಸೆಟ್ ಎಂಕ ನಿಂಡು ಒಂಜಿ ಬಾರಿ ಮೋಕೆ ಸತ್ತಿ ಮನ್ಪೆ ಎಂಕ ಆಡಂಡಲ್ಲ ಆಡ ರೈಟೆಡ್ ಆನ್ಲ ಆತು ಮನಸ್ಸು ಈ ಬಂಡ ಹೆಂಗೆ ಬಾರಿ ಅಂಜನಿಕ್ಕೆ ಅವ್ನು ಮುರಾಣಿ ₹500 ಈ ಸಂತೆ ದಿಕ್ಕಿನಪ್ಪಾಗ ಯಾನು 500 ಕೊರಡೊಂದು ನೀ ಆಲೋಚನೆ ಮಲ್ಪನಾಗ ಏರ ಪಾತೆರು ಹೋಯರು ಇಂದು ಈ ಓಡಿ ಓಡಿ ಹೋಗ್ಪು ನಾನು ಮಂಡೆ ಅಡೆ ಮುಟ್ಟ ಹೋಗ್ಪು 500 ಕೈಟ್ ಉಂಡು ಅಂಚ ఆయన ಪಾತೆರು ಮಿತ್ತು ಹೋಯ್ನಿ ఆయన ಮಂಡೆ ಮಿತ್ತೋರು ಅಂಚ ಮುರಾಣಿ ಒಂಜಿ ಪ್ರಾರ್ಥನೆ ಮಲ್ತ ಹಿಂಗೆ ಭಾರಿ ಖುಷಿ ನಿನ್ನು ಓಮೇವ ಪ್ರಾರ್ಥನೆ ನಿನ್ನೋಲು ಮೇವನ್ಪೇ ಪಂಡ ಒಟ್ಟಾರೆ ಕಲ್ಕದಿರಕ್ಲ ಪ್ರಾರ್ಥನೆ ಸಂಗೀತೋಡು ಆತ ಮಿತ್ತು ಪೋಯರ ಬಲ್ಲಿ ಸಂಗೀತ ಪಂಡ ಒಂಜಿ ನಾನು ಮಂಡೆಲ್ಲ ತಿರ್ಗೊಂಡು ಹಾಂ ಒಂಜಿ ಸಾಗರ ಮಗ ಸಂಗೀತ ಇಮ್ರಾಣಿ ಪಂಡ ಈ ಕಂಡಬಟ್ಟೆ ಮಿತ್ತು ಹೋತ ಅವು ಮಿತ್ತಿ ಹೋತುಂಡ ಆಲೋಚನೆ ಮಾಡ್ಕೊಡು ಸಂಗೀತ ಬಂದಾಗ ಸಂಗೀತ ಒಂಜಿ ಕಡಲು ನೀನು ಎಂಬುವನಿಲ್ಲಿ ನಾದವಾಗಿರುವಾಗ ನಾನೇನು ಹಾಡಲಯ್ಯ ದಾಸಾನು ದಾಸ ಇಡವತ್ತನ ಮಂಡ್ಯನ ನೀನು ನೀನೇ ಇಲ್ಲಿ ನಾನು ನಾನೇ ನೀನು ನೀನೇ ಇಲ್ಲಿ ಮಂಡ್ಯನು ತಿರ್ಗೊಂಡಿ ಹಾಂ ಅದು ಒಂಥರ ಈ ವೈಕ್ಯನಿ ಬಯಕೆಗೆ ಹಾಂ ಅಂಚ ನಿಕ್ಕೆ ₹500 ಕೊಡ್ತು ಜಿಂದಿ ಅಂಕು ಮನಸ್ಸಿಗೆ ಬೇಜಾರಾದು ಯಾವನು ಅಪ್ಪಗನೆ ಬಿದ್ದಾಡ್ದು ನಿನ್ನ ಇಲ್ಲ ಬಂದಾಗ ಒಯ್ತಿ ಒಂದು ಕೊನದ ಆಪುಂಡು ಇನ್ನು ಸಾವ ಕಾಂಬಿನೇಷನ್ ಏನಲ್ಲ ಅವನ್ ಈ ಕೆಮಿಸ್ಟ್ರಿ ವರ್ಕ್ ಅವು ಜನಕ್ಲೇನು ಕುಡ ತೂಕ ಅಂದು ಬಾಬುಡು ಆಮೇಲೆ ಮಗೆಲ್ಲ ಬುಲ್ಲೆ ಅಂಚೆ ಸರ್ ಮಸ್ತ್ ಖುಷಿ ಆಂಡಿ ಸರ್ ಎರಡು ಪಾತ್ರದ ಚೌತಿದ ಪರ್ಬ ಮಸ್ತ್ ಗಮ್ಮತ್ತಾಂಡಿ ಆ್ಯಂಡ್ ಇನ್ನೊಂದು ಲೈಫ್ ಜರ್ನಿ ಬಗ್ಗೆ ನಮ್ಮ ವೀಕ್ಷಕರಿಗೋಸ್ಕರ ಪಂಡ್ರೆ ಮಸ್ತ್ ಪಂಡ್ರೆ ಕಾಬ್ಜಿದೆ ಒಂಜಿ ಗಂಟೆದ ಕಾರ್ಯಕ್ರಮ ಕುಡಂಜಿ ಪಂಡಲ ಬೇತೆ ಸ್ಪೆಷಲ್ ಪ್ರೋಗ್ರಾಮ್ ಕೂಡ ವರ ತಿಕ್ಕಗ ಖಂಡಿತ ಹೆಂಗೆ ಭಾರಿ ಖುಷಿ ಆಂಡು ಕಾರ್ತಿಕ್ ಇರ್ಲ ಒಂಜಿ ಕಲಾವಿದೆ ಇರೆಗ್ಲ ಹೀರೋ ಮಲ್ಪಲ್ಲಿ ಅಂಚನ ಥ್ಯಾಂಕ್ ಯು ಸರ್ ಇರ್ನ ಫಿಲ್ಮ್ ತೂಕ ನೆಕ್ಸ್ಟ್ ಖಂಡಿತ ತೂಕ ಅವಕಾಶ ಖಂಡಿತ ಪಂಡ್ಪೇರೆಗೆ ಸ್ಪಂದನ ವಾಹಿನಿ ಸ್ಟಾರ್ಟ್ ಆನಗನೆ ಪ್ರಸಾದ್ ಕ್ಯಾಮರಾ ಬತ್ತೊಂದು ಬೈದೇರಿಲ್ಲ ಅವಿನಾಶ್ಲ ಪ್ರಸಾದ್ಲ ನಾನು ಮಂಚೋಡು ಜಪಡ ಸಣ್ಣ ಸ್ಕ್ರಿಪ್ಟ್ ಯಾನು ಅಂಚೋಲ್ಲ ಬರೇಪನ ಉಂಡ ಅಂದ ನೀನು ಜತದ ಬರೆಯಲೇವ ಅಂತಾರೆ ಅಂಡ ಅವೇ ಒಂದು ಪ್ರಶ್ನೆ ಸ್ಕ್ರಿಪ್ಟ್ ಬರೀ ಅಂಚ ಬರ ಮಲ್ತದ್ದು ಪ್ರಸಾದ್ ನಕ್ಲಿ ಅಣ್ಣಲ್ಲ ಬತ್ತರು ಸ್ಪಂದನ ಎನ್ನ ವಾಲಿ ಪ್ರೀತಿದ ವಾಹಿನಿ ನೆಕ್ ದುಮ್ಮಲ ಏನಾರ ಪಾಕಸತಿ ಬತ್ತಿತ್ತೆ ಇಡೀ ಎನ್ನ ಜೀವನದ ಜರ್ನಿನ್ ನಿಕ್ಲು ತೊಚ್ಪಾಯ್ನೆಕ್ ಸ್ಪಂದನಗೂ ಎನ್ನ ಹೃದಯ ಸ್ಪಂದನ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ವೀಕ್ಷಕರೇ ನೀವು ನೋಡಿದ್ರಲ್ವಾ ದೇವದಾಸ್ ಕಾಪಿಕಾಡ್ ಅವರು ಅವರ ಒಂದು ಲೈಫ್ ಜರ್ನಿ ಬಗ್ಗೆ ಹೇಳಿದರು ಆ್ಯಂಡ್ 1 ಗಂಟೆಯಲ್ಲಿ ಅವ್ರ ಲೈಫ್ ಜರ್ನಿ ಬಗ್ಗೆ ಹೇಳಲಿಕ್ಕೆ ತುಂಬಾ ಕಷ್ಟ ಆದರೆ ಮತ್ತೊಂದು ಸತಿ ಪ್ರಾಮಿಸ್ ಮಾಡಿದ್ದಾರೆ ಮತ್ತೊಂದು ಕಾರ್ಯಕ್ರಮದಲ್ಲಿ ಮತ್ತೊಂದು ಸತಿ ಮಾತಾಡೋಣ ಅಂತ ಓಕೆ ಮತ್ತೊಮ್ಮೆ ಚೌತಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳನ್ನು ಹೇಳ್ತಾ ನಿರಂತರ ಸುದ್ದಿಗಾಗಿ ನೋಡ್ತೀರಿ ಸ್ಪಂದನ.